ಅವೇ ರೀತಿ ಈ ಉದ್ಘಾಟನಾ ಕಾರ್ಯಕ್ರಮನ ಚೆನ್ನಿಲ ತಿಮ್ಮಪ್ಪ ಶೆಟ್ಟಿ ಮುಕ್ಕಲು ನೆರವೇರಿಸೋಂದುಲ್ಲೇರು. ಈ ನಮ್ಮ ಕಾರ್ಯಕ್ರಮಕ್ಕೆ ಪುತ್ತೂರ್ದ ಅಧಿದೇವತೆಯಾಯಿನ ಮಹಾಲಿಂಗೇಶ್ವರನ ಕೃಪಾಶೀರ್ವಾದನೂ ಬೇಡೊಂದು. ಉದ್ಘಾಟನೆ ನೆರವೇರಿಸೈನಂಚಿನ ಗೌರವಾನ್ವಿತರಾಯಿನ ಚೆನ್ನಿಲ ತಿಮ್ಮಪ್ಪ ಶೆಟ್ಟರ್ ರಡ್ಡು ಎಡ್ಡೆಂತಿನ ಪಾತಿರನು ಪನಡು ಬಂದಕೇನೊಂದುಲ್ಲೆ. ಚೆಂಡೆ ಬೊಟ್ಟುನ ಮೂಲಕವಾದ ನಮ್ಮ ತುಳುನಾಡದ ಒಂಜಿ ಸಂಸ್ಕೃತಿನ ಬಿಂಬಿಸೋನಂಚಿನ ಚೆಂಡೆನ ಬೊಟ್ಟುನ ಮೂಲಕವಾದ ಚೆನ್ನಿಲ ತಿಮ್ಮಪ್ಪಣ್ಣೆ ಉದ್ಘಾಟನೆ ಮಲ್ತೊಂದುಲ್ಲೆರು. ಈ ಕಾರ್ಯಕ್ರಮವು ಮಾತೆರ್ಲ ಕೈ ಸೇರ್ಸೋನೋಡು ಬಂದಕೇನೊಂದುಲ್ಲ. ಚೆನ್ನಿಲ ತಿಮ್ಮಪ್ಪಣ್ಣೆ ಉದಿಪನದ ಎಡ್ಡೆಪ್ಪುದ ಮದಿಪುನ ಪನಡು ಬಂದು ಕೇನೊಂದುಲ್ಲೆ. ಸೀಮೆ ದೇವರಾಯನ ಮತ್ತೊಬ್ಬರ ಶ್ರೀ ಮಹಾಲಿಂಗೇಶ್ವರ ದೇವರಿಗೆ ಶಿರಸ ವಂದಿಸ ಒಂದು, ಶ್ರೀ ದಂಡನಾಯಕ ಉಳ್ಳಾಲ್ತಿ ದೇವರಿಗೆ ಶಿರಸ ವಂದಿಸ ಒಂದು, ಮಾತಾ ನಮ್ಮೊಂದು ಬರ್ಪುನ ದೈವ ದೇವರಿಗೆ ಶಿರಸ ವಂದಿಸ ಒಂದು, ಬಂಟರಾಯನೆ ನಾಡವರ ಮಾತೃ ಸಂಘ ರಿಜಿಸ್ಟರ್ಡ್ ಮಂಗಳೂರು ಪುತ್ತೂರು ತಾಲೂಕು ಸಮಿತಿ ನಿನ್ನ ಮಾರ್ಗದರ್ಶನಡು ಬಂಟರ ಸಂಘ ಪುತ್ತೂರು ತಾಲೂಕು ರಿಜಿಸ್ಟರ್ಡ್ ನಿನ್ನ ಆಶ್ರಯಡು ಮಹಿಳಾ ಬಂಟರ ಸಂಘ, ಯುವ ಬಂಟರ ಸಂಘ, ವಿದ್ಯಾರ್ಥಿ ಬಂಟರ ಸಂಘದ ಸಹಯೋಗಡು ನಡಪುನಂಚಿನ ಇನ್ನಿತ್ತ ಈ ಒಂಜಿ ಕಾರ್ಯಕ್ರಮಡು ನೂತನವಾದ ಶಾಸಕರಾದ ಆಯ್ಕೆಯಾಯಿನ ಶ್ರೀ ಅಶೋಕ್ ಕುಮಾರ್ ರೈ ಕೋಡಿಂಬಾಡಿ ಮೇರಿನ ಅಭಿನಂದನಾ ಸಮಾರಂಭ ಅಂಚನೆ ವಿದ್ಯಾರ್ಥಿ ವೇತನ ಅಂಚನೆ ಪ್ರತಿಭಾ ಪುರಸ್ಕಾರ ಈ ಕಾರ್ಯಕ್ರಮದ ಆರಂಭಡು ನೃತ್ಯ ವೈಭವ ಈ ಒಂದು ಕಾರ್ಯಕ್ರಮನು
ಉದ್ಘಾಟನೆ ಮಲ್ಪುನಂಜಿ ಮಲ್ಲ ಅವಕಾಶ ಸಂಘದ ಅಧ್ಯಕ್ಷರು ಪದಾಧಿಕಾರಿನಗಳು ಎಂಕ್ ಕೊರ್ದು ಈ ಒಂಜಿ ನೃತ್ಯ ವೈಭವ ಕಾರ್ಯಕ್ರಮ ವಿದ್ಯುಕ್ತವಾದ ಉದ್ಘಾಟನೆ ಆತನು ಇನಿ ಈ ಒಂಜಿ ಸಮಾರಂಭಡು ವೇದಿಕೆಡು ಈ ಕಾರ್ಯಕ್ರಮದ ಉದ್ಘಾಟನಾ ಸಮಾರಂಭಡು ಉಪಸ್ಥಿತರಿತ್ತಿನ ಸನ್ಮಾನ್ಯ ಅಧ್ಯಕ್ಷರಾಯನ ಶ್ರೀ ಶಶಿಕುಮಾರ್ ರೈ ಬಾಲೋಟ್ರವರೇ, ಅಂಚನೆ ಮಾತೃ ಸಂಘದ ಉಪಾಧ್ಯಕ್ಷರಾಯನ ಕಾವು ಶ್ರೀ ಹೇಮನಾಥ್ ಶೆಟ್ರೆ, ಪ್ರಧಾನ ಕಾರ್ಯದರ್ಶಿಯಾಯನ ರಮೇಶ್ ರೈ ಡಿಮ್ರೆ ಇಮೆರೆ, ಕೋಶಾಧಿಕಾರಿಯಾಯನ ಕೃಷ್ಣಪ್ರಸಾದ್ ಆಳ್ವರೆ, ಹಿರಿಯರಾಯನ ಹರಿಯಡ್ಕ ಚಿಕ್ಕಪ್ಪ ನಾಯ್ಕರೆ, ಮಾಜಿ ಬಂಟರ ಸಂಘದ ಅಧ್ಯಕ್ಷರಾಯನ ಶ್ರೀ ಹರಿಯಡ್ಕ ಲಕ್ಷ್ಮೀನಾರಾಯಣ ಶೆಟ್ರೆ, ಮಾತಾ ಸಂಘದ ಪದಾಧಿಕಾರಿನಕ್ಲೆ ಮುಲ್ ಸೇರ್ನ ಎನ್ನ ಮಾತಾ ಬಂಟ ಬಂದುಲೆ, ಪುತ್ತೂರು ಬಂಟರ ಸಂಘದ್ದು ವಿಶೇಷವಾದ ನಮ್ಮ ಪುತ್ತೂರದು ಏರು ಒಂಜಿ ಸಾಧನೆ ಮಲ್ತೆರ ಏರೊಂಜಿ ಮಲ್ಲ ಒಂಜಿ ಹುದ್ದೆಗೆ ಪೋಯರ ಏರು ಒಂಜಿ ಜನಪ್ರತಿನಿಧಿಯಾದ ಆಯ್ಕೆ ಆಯರ ಆ ಸಂದರ್ಭಡು ಅಕ್ಲಿಗೆ ಸನ್ಮಾನ ಮಲ್ಪುನಂಚಿನ ನಮ್ಮ ಸಂಘದ ಒಂಜಿ ಜವಾಬ್ದಾರಿಲ್ಲ ಕರ್ತವ್ಯಲ್ಲ. ಆ ಒಂಜಿ ನಿಟ್ಟಿಡು ಇನಿ ಪುತ್ತೂರು ಕ್ಷೇತ್ರದ ಶಾಸಕರಾಯನ ಅಶೋಕ್ ಕುಮಾರ್ ರೈ ಕೋಡಿಂಬಾಡಿ ಮೇರೆಗೆ ಸನ್ಮಾನ ಕಾರ್ಯಕ್ರಮ ಅಂಚನೆ ನಮ್ಮ ವಿದ್ಯಾರ್ಥಿಗಳು ಇನಿ ಏರು ಆರ್ಥಿಕವಾದ ಸಂಕಷ್ಟಡುಲ್ಲೆರ ಅಕ್ಲೆಗೆ ಒಂಜಿ ಆರ್ಥಿಕವಾದ ಸಹಕಾರ ಆಪನ ದೃಷ್ಟಿಡು ಕರೆನ ಹಲವಾರು ವರ್ಷಡು ವಿದ್ಯಾರ್ಥಿ ವೇತನ ಕೊರ್ಪುನಂಚಿನ ಒಂಜಿ ಕಾರ್ಯಕ್ರಮ ಅಂಚನೆ ನಮ್ಮ ಸಮಾಜಡು ಏರು ಪ್ರತಿಭೆಲು ಉಲ್ಲೆರ ಅಕ್ಲೆಗೆ ಪುರಸ್ಕಾರ ಮಲ್ಪುನಂಚಿನ ಅಂಚನೆ ಇನಿ ಆ ಪ್ರತಿಭೆಲೆಗೆ ಒಂಜಿ ಅವಕಾಶ ಕೊರ್ಪುನಂಚಿನ ಕಾರ್ಯಕ್ರಮ ನೃತ್ಯ ವೈಭವ ಈ ಒಂಜಿ ಕಾರ್ಯಕ್ರಮಡು ನಮ್ಮ ಮಾತೆಲ್ಲ ಸೇರಿದ ಸಮಾಜಡು ಇನಿ ಆರ್ಥಿಕವಾದ ಅತ್ತಂಡ ಶೈಕ್ಷಣಿಕವಾದ ಇನಿ ಮಾತೆರ್ಲ ಬಲಿಷ್ಠರಾದ ಉಳ್ಳೇರಿಂದ ದಲ ಇದ್ದಿ ಆ ಸಂದರ್ಭಡು ಅಕ್ಲ ಆ ಒಂಜಿ ಆರ್ಥಿಕವಾದ ಅತ್ತಣ ಶೈಕ್ಷಣಿಕವಾದ ಅತ್ತಣ ಅಕ್ಲೆಗೆ ವಾರೀತಿದ ಒಂಜಿ ಸಮಸ್ಯೆ ಬನ್ನಗಲ ಸಂಘ ಅಕ್ಲನ ಪಿರಾವಡು ಉಂತದು ಸಂಘದ ಸದಸ್ಯರನ ಮುಖಾಂತರ ಇನಿ ಸಹಕಾರ ಮಲ್ಪುನಂಚಿನ ಕರಿನ ಹಲವಾರು ವರ್ಷಡು ನಡೆದು ಬತ್ತುಂಡು. ಕೇವಲ ನಮ್ಮ ಸಮಾಜದ ಬಂಧುಲೆಗೆ ಮಾತ್ರ ಕೋವಿಡ್ದ ಸಂದರ್ಭಡು ನಮ್ಮ ಸಂಘದ ಮುಖಾಂತರ ಮಾತೆರೆಗ್ಲ ಏರೆಗೆ ಸಹಕಾರ ಬೋರ್ಡು ಅತ್ತಂಡ ಏರೆಗೆ ಆ ಒಂಜಿ ಸಂದರ್ಭಡು ಬೇತೆ ಬೇತೆ ರೀತಿದ ಅವಶ್ಯಕತೆಯಲ್ಲಿ ಇತ್ತನ ಐನು ಈಡೇರಿಸೋನಂಚಿನ ಪೂರೈಸೋನಂಚಿನ ಕೆಲಸ ನಮ್ಮ ಸಂಘದ ಮುಖಾಂತರ ಇನ್ಯಾತನು ಖಂಡಿತ ಇನಿ ಶಶಿಕುಮಾರ್ ರೈ ಬಾಲಿಯೊಟ್ಟು ಕಾರಣ ತಂಡ ಅಂಜನಾಯ್ಕ ದುಂಬು ಬೊಡಿಯಾರ್ ರಾಧಾಕೃಷ್ಣ ಯಾರನ ತಂಡ ಅವೇ ರೀತಿ ಲಕ್ಷ್ಮೀನಾರಾಯಣ ಶೆಟ್ಟಿ ಯಾರನ ತಂಡ ಇಂಚನೆ ಐಕ ದುಂಬುದ ಮಾತಾ ಅಧ್ಯಕ್ಷನಕ್ಲು ಮಾದೋಡಿ ಜಗನ್ನಾಥ್ ರೈ ಕ್ಲಿಪ್ಪು ಸಿದ್ದರಾಮ್ ರೈ ಕ್ಲಿಪ್ಪು ಐದು ದುಂಬು ಅಧ್ಯಕ್ಷನಕ್ಲ ಈ ರೀತಿದ ನಮ್ಮ ಸಮಾಜದ ಬಂಧುಲೆ ಏರು ಸಹಕಾರ ಇನಿ ಕೇನ್ಬೇರ ತಂಡ ಏರು ಒಂಜಿ ಕಷ್ಟಡುಲ್ಲೇರ ಅಕ್ಲಿಗೆ ಸ್ಪಂದಿಸವನಂಚಿನ ಕೆಲಸ ಇನಿ ಮಲ್ತೊಂದು ಬತ್ತುಂಡು. ಇನಿ ಸೀತಾರಾಮ್ ರೈಕ್ಲ ಕಾಲಡು ನಮ್ಮ ಈ ಒಂಜಿ ಜಾಗೆಡು ಭಾರಿ ವರ್ಷೋಡ್ದಿಂಚಿ ನಮ್ಮ ಅಪೇಕ್ಷಿತನಂಚಿನ ಒಂಜಿ ಭವ್ಯನ ಹಾಲ್ ಇನಿ ನಿರ್ಮಾಣ ಆಪನ ಮೂಲಕ ಇನಿ ಇಡೀ ಪುತ್ತೂರದ ಜನತೆಗೆ ಅವೊಂಜಿ ಪ್ರಯೋಜನ ಆತಂಡು. ಅವೇ ರೀತಿ ಬನ್ಸ್ ಹಾಸ್ಟೆಲ್ ಇತ್ತು ನಾವು ಇನಿ ರಾಮಕೃಷ್ಣ ವಿದ್ಯಾರ್ಥಿ
ಶಾಲೆ ಆದ ಇನಿ ಕಾವು ಹೇಮನಾಥ್ ಶೆಟ್ಟರ್ನ ಒಂಜಿ ನೇತೃತ್ವಡು ಎಡ್ಡೆ ಒಂಜಿ ಅಭಿಪ್ರಾಯನು ಇಡೀ ಪುತ್ತೂರು ತಾಲೂಕುಡು ಪಡೆಯೊಂದು ಇನಿ ಅಲ್ಪ ಶ್ರೀಧರ್ ರೈಕ್ಲು ಮುಖ್ಯೋಪಾಧ್ಯಾಯರನ್ನ ಅಲ್ಪಡ್ದು ಇನಿ ಮುಟ್ಟಾಗ ಆ ಶಾಲೆಗೆ ಇಡೀ ನಮ್ಮ ಪುತ್ತೂರುಡು ಎಡ್ಡೆ ಒಂಜಿ ಪುದರುಂಡು ಮಸ್ತ್ ಜನ ನಮ್ಮ ಸಮಾಜದ ಜೋಕುಲತ್ತಂದೆ ಬೇತೆ ಸಮಾಜದ ಜೋಕುಲ್ಲ ಇನಿ ವಿಶೇಷವಾದ ಅಲ್ಪ ಆ ಒಂಜಿ ಎಜುಕೇಷನ್ಗೆ ಕೊರ್ಪುನಂಚಿನ ಆ ಒಂಜಿ ಮಹತ್ವವನ್ನು ತೆರೆಯೊಂದು ಇನಿ ಅಲ್ಪದ ರಿಸಲ್ಟ್ನ ತೂವೊಂದು ಮಸ್ತ್ ಜೋಕ್ಲೆ ನಾಡೆ ಕಡಪುಂಡಂಚಿನ ಒಂಜಿ ವ್ಯವಸ್ಥೆಲ್ಲ ತೂತೇನೆ. ಆ ರೀತಿ ಸಮಾಜಕ್ಕೂ ಈ ಒಂಜಿ ಸಂಘಟನೆ ಹಿಡ್ದು ವಿಶೇಷವಾದ ನಮ್ಮ ಜಾತಿ ಬಾಂಧವರಿಗತ್ತಂದೆ ಮಾತೆರೆಗಳ ಬಾಕಿದಕ್ಲೆಗಳ ವಿಶೇಷವಾದ ಕೊಡುಗೆಯನ್ನು ಕೊರ್ಪುನಂಚಿನ ಕೆಲಸ ನಮ್ಮ ಸಂಘಟನೆ ಹಿಡ್ದು ಆತನು ಬಂಟ್ರ ಸಂಘಟದ್ದು ಇನಿ ಈ ಸಂದರ್ಭಡು ಎಂಕಲ ಒಂಜಿ ಅವಕಾಶ ಕೊರ್ದು ಯಾನು ಕರಾವಳಿ ಅಭಿವೃದ್ಧಿ ಪ್ರಾಧಿಕಾರದ ಅಧ್ಯಕ್ಷನಾಯಿನ ಸಂದರ್ಭಡು ಎಂಕಲ ಲೆತ್ತದ ಮೂಲ ಸನ್ಮಾನ ಮಲ್ಪನಂಚಿನ ಒಂಜಿ ಕಾರ್ಯಕ್ರಮ ಪಡೆದಿತ್ತೇರು. ಈ ರೀತಿ ನಮ್ಮ ಸಮಾಜಡು ಏರು ಒಂಜಿ ಉನ್ನತ ಸ್ಥಾನಗೂ ಪೋಯ್ನಂಚಿನ ಸಂದರ್ಭಡು ಅಕ್ಲೆಗೆ ಸನ್ಮಾನ ಮಾಲ್ಪುನ ಮುಖಾಂತರ ನಮ್ಮ ಸಮಾಜದ ನಮ್ಮ ಕಾರ್ಯಕ್ರಮ ಪಾಡಲ್ಲ ಐಕ್ಯ ಅಕಲ್ನ ಒಂಜಿ ಸಹಕಾರ ತೊನ್ನಂಚಿನ ಕೆಲಸ ನಮ್ಮ ಕಡೆ ಹಿಡ್ದು ಖಂಡಿತ ಆಯರ ಸಾಧ್ಯ ಉಂಡು. ವಿಶೇಷವಾದ ಯಾನು ಶಶಿಕುಮಾರ್ ಬಾಲಿಯೊಟ್ಟು ನಮ್ಮ ಅಧ್ಯಕ್ಷರೆಡ ಪಣದಿತ್ತೆ ಈ ಕಾರ್ಯಕ್ರಮದ ಒಟ್ಟಿಗೆ ನನಾತ್ ನಮ್ಮ ಬಂಟ ಬಂಧುಲು ಬೆಳ್ತಂಗಡಿ ಬಂಟ್ವಾಳ ಮಂಗಳೂರು ಉತ್ತರೊಡ್ಲ ಶಾಸಕರಾತೇರು ಅಂಚನೆ ಉಡುಪಿ ಜಿಲ್ಲೆಡು ಇಲ್ಲ ನಮ್ಮ ಬಂಧುಲು ಶಾಸಕರಾತೇರು ಅಕ್ಲೆಲ್ನ ಲೆತ್ತದು ಒಟ್ಟಿಗೆ ಒಂಜಿ ಸನ್ಮಾನ ಮಲ್ಪುಗ ಅಂತ ಬಂಡದು ದುಂಬದ ದಿನುಟ್ಟಾಂಡ್ಲ ಅಕ್ಲೆಲ್ನ ಲೆತ್ತದು ನಮ್ಮ ಬಂಧುಲೇನು ಬಂಟ ಬಂಧುಲು ಏರು ಶಾಸಕರಾತರ ಅಕ್ಲೆಲ್ನ ಲೆತ್ತದು ಒಂಜಿ ಸನ್ಮಾನ ಮಲ್ಪಡೋದು ಮಾಡೋದು ಅನ್ನೋ ಒಂಜಿ ವಿನಂತಿ ಐನ ಮುಖಾಂತರ ಇನಿ ಶಶಿಕುಮಾರ್ ಬಾಲಿಟ್ನ ನೇತೃತ್ವಡು ದುಂಬದ ದಿನಟ್ಟು ಮಲ್ಲ ಒಂಜಿ ಕಾರ್ಯವನ್ನು ಕೈಗೆ ತೊಂದರು ಆ ಒಂಜಿ ಕಾರ್ಯ ಆಯ್ನಾತ್ ಬೇಕಾ ಅವು ಕೈಗೂಡಾಡು ಅಂಚನೆ ಐಕೆ ವಿಶೇಷವಾದ ನಮ್ಮ ಬಂಟ ಶಾಸಕರು ಏರುಳ್ಳಾರೆ ಅಕ್ಲಿನ ಪೂರಲ್ಲಿ ಎತ್ತದ ಅಕ್ಲಿನ ಒಂಜಿ ಸಹಕಾರನ ದೆತ್ತು ನೋಡು ಅಂಚನೆ ಸಾಕಷ್ಟು ಉದ್ಯಮಿಲು ಬೇತೆ ಬೇತೆ ಕ್ಷೇತ್ರಡು ಸಾಧನೆ ಮಲ್ತನಂಚಿನ ನಮ್ಮ ಬಂಟ ಬಂಧುಲ್ಲ ಅಕ್ಲೆಲ್ಲ ಎತ್ತದು ನಮ್ಮ ಸನ್ಮಾನ ಮಲ್ಪನ ಮುಖಾಂತರ ನಮ್ಮ ದುಂಬುದ ಕಾರ್ಯಯೋಜನೆಗೆ ಅಕ್ಲೆಲ್ಲ ಸಹಕಾರ ದೆತ್ತು ನೋಡು ಖಂಡಿತ ಅಕ್ಲೆಲ್ಲ ಸಹಕಾರ ಕೊರುವೆರದು ಮನ್ಪುನ ಒಂಜಿ ವಿಚಾರನು ಪಂಡೊಂದು ಇನಿ ಈ ಒಂಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಒಂಜಿ ಉದ್ಘಾಟನೆಯನ್ನು ಮಲ್ಪನೊಂಜಿ ಅವಕಾಶ ಕೊರ್ನ ನಿಗ್ಲೆ ಮಾತೆರೆಗಳ ಏನು ಶಿರಸ ಒಂದಿಸ ಒಂದು ಎನ್ನ ರಡ್ಡು ಪಾತ್ರೆನು ಅಂತಬೆ ಜೈ ಹಿಂದ್ ಜೈ ಕನ್ನಡ. ಎನಿತ ಪೊರ್ಲುದ ಕಾರ್ಯಕ್ರಮದ ಉದ್ದೀಪನಡು ಬತ್ತದು ಎಡ್ಡೆ ಪಾತ್ರ ಪಂಡದು ಈ ಬಂಡ ಸಮಾಜ ಎಡ್ಡೆಡ್ಡೆ ಜನಕ್ಕುಲೇನು ಎಡ್ಡೆಡ್ಡೆ ಶಾಸಕರಾದ ಆಯ್ಕೆಯನಗಲೇನು ಒವೇ ರೀತಿಯ ಉತ್ತುಂಗ ಶ್ರೇಣಿಯ ಬತ್ತನಗಲೇನು ಸಮಾಜ ಗುರುತಿಸವನ ಭಾರಿ ಎಡ್ಡೆ ಕಾರ್ಯಕ್ರಮ ಅಂಜನೆ ಶಶಿಕುಮಾರ್ ಬಾಲಿಯೊಟ್ಟು ಹೇಮನತನ್ನೆ ನಮ್ಮ ಬಂಟ ಸಮಾಜೋಡು ನಡಪುನಂಜಿನ ವಾ ಕಾರ್ಯಕ್ರಮಗಳ ಎಂಗ್ಲ ಬೇರೆ ಸಾಯದು ಉಲ್ಲೋಪನ್ಪುಣ ಪಾತೆರ ಹೊಂಡದು ನೃತ್ಯ ವೈಭವ ಕಾರ್ಯಕ್ರಮದ ಉದ್ದೀಪನ ಮಲ್ತನಂಜಿನ ಕರಾವಳಿ ಪ್ರಾಧಿಕಾರದ ಕರ್ನಾಟಕ ಸರ್ಕಾರದ ಮಾಜಿ ನಿಕಟಪೂರ್ವ ಅಧ್ಯಕ್ಷರಾಯಿನ ಚನಿಲ ತಿಮ್ಮಪ್ಪ ಶೆಟ್ಟರಿಗೆ ಹೃದಯಾಂತರಾಲದ ಉಡಲದಿಂಜಿನ ಸೊಲ್ಮೆಲೆನ ಸಂಧಾನ ಮಲ್ತದಲ್ಲೋ ನನತ ಕಾರ್ಯಕ್ರಮ ಈ ಒಂಜಿ ನೃತ್ಯ ವೈಭವ ಕಾರ್ಯಕ್ರಮನು ನಡಪೆರುಳ್ಳರು ನಮ್ಮ ನ್ಯಾಯವಾದಿಲು ಒವೇ ರೀತಿಡು ಬಾರಿ ಪಾದರಸದ ಚಲನಟು ಒವೇ ಕಾರ್ಯಕ್ರಮನು ಯಶಸ್ವಿಯಾತ್ ನೆರವೇರಿಸದ ಕೊರಪುನಂಜಿನ ಉತ್ತಮ ಒಂಜಿ ವಾಗ್ಮೀಲ ನ್ಯಾಯವಾದಿಲ ಐನ ಶ್ರೀಮತಿ ಅರಿಣಾಕ್ಷಿ ಜಯಶೆಟ್ಟಿ ಇತ್ತೆ ಕಾರ್ಯಕ್ರಮ ಹರಣ ಪರ್ವತ ನೃತ್ಯ ವೈಭವ ಕಾರ್ಯಕ್ರಮ ಇತ್ತೆ ಶುರುವಾಪುಂಡು ನಿಕ್ಲ ಮಾತೆರ್ಲ ರಡ್ಡು ಕೈಟ್ ಚಪ್ಪಾಳೆದ ಮೂಲಕ ಈ ಕಾರ್ಯಕ್ರಮಕ್ಕೆ ನಿಕ್ಲ ಸಾಕಾರ ಕೊರಡು ಪಂಡೊಂದು ಸುರು ಕಾತ್ರ ಶ್ರೇಷ್ಠ ಆಳ್ವ ಆಲ್ಬಮ್ ಸಾಂಗ್ ಬೊಕ್ಕ ಫೇಸ್ಬುಕ್ ಲೆಡ್ ತನ್ನದೇ ಆಯ್ನ ರೀತಿಡ್ ಬಾರಿಯಾತು ಪುಗರ್ತೆಯನ್ನು ಪಡೆಯನಂಚಿನ ಬಾಲೆ ಶ್ರೇಷ್ಠ ಆಳ್ವ ನಿಕ್ಲನ ದುಂಬುಂಜಿ ಪದ್ಯಗೋಸ್ಕರ.
कृष्णा स्वागतं कृष्णा शरणागतं कृष्णा स्वागतं कृष्णा शरणागतं कृष्णा स्वागतं कृष्णा शरणागतं कृष्णा स्वागतं कृष्णा शरणागतं कृष्णा मधुरापुरीसधना मृदुवदना मधुसूदनैः स्वागतं कृष्णा शरणागतं कृष्णा मधुरापुरीसदना मृदुवदना मधुसूदनैः स्वागतं कृष्णा शरणागतं कृष्णा मधुरापुरीसदना मृदुवदना मधुसूदनैः स्वागतं कृष्णा शरणागतं कृष्णा मधुरापुरीसधना मृदुवदना मधुसूदनैः स्वागतं कृष्णा शरणागतं कृष्णा मधुरापुरीसदना मृदुवदना मधुसूदनैः स्वागतं कृष्णा शरणागतं कृष्णा भोगदाप्तसुलभा सुपुष्पगन्धकळभा भोगदाप्तसुलभा सुपुष्पगन्धकळभा भोगदाप्तसुलभा सुपुष्पगन्धकळभा भोगदाप्तसुलभा सुपुष्पगन्धकळभा कस्तूरितिलकमहिपा मम कान्तनन्द गोपनन्द स्वागतं कृष्णा भोगदाप्तसुलभा सुपुष्पगन्धकळभा कस्तूरितिलकमहिपा मम कान्तनन्द गोपकन्द स्वागतं कृष्णा शरणागतं कृष्णा स्वागतं कृष्णा शरणागतं कृष्णा मुष्टिकासुरचाणूरमल्ल मल्लविशारद मधुसूदना मुष्टिकासुरचाणूरमल्ल मल्लविशारद कुवलयदीप मर्दन कलिङ्गनर्तन गोकुलरक्षण सकलसुलक्षण देव मर्दन कलिङ्गनर्तन गोकुलरक्षण सकलसुलक्षण देव शिष्टजनपाल सङ्कल्प कल्प कल्प शतकोटि असमपराभ शिष्टजनपाल सङ्कल्प कल्प कल्प शतकोटि असमपराभ धीरमुनिजन विहार मदन सुकुमार दैत्य संहार देवा धीरमुनिजन विहार मदन सुकुमार दैत्य संहार देवा मधुर मधुर रतिहास साहस व्रज युवती जन मानस पूजित सा दप गरि पगरि सदसा सरि ग पद सा सा द प प गरि रे पगरि सदसा सरि ग रि ग प ग द द सा सा द प प गरि रे पगरि सदसा सा सा द प प गरि रे पगरि सदसा
ತಕತರಿ ಕುಕುಂದಣ ಕಿಟ ತಕಧೀಂ ತಕತರಿ ಕುಕುಂದಣ ಕಿಟ ತಕಧೀಂ ತಕತರಿ ಕುಕುಂದಣ ಕಿಟ ತಕಧೀಂ ತಕತರಿ ಕುಕುಂದಣ ಕಿಟ ತಕಧೀಂ ಸ್ವಾಗತಂ ಕೃಷ್ಣ ಶರಣಾಗತಂ ಕೃಷ್ಣ ಮಧುರಾಪುರಿ ಸಧನಾ ಮೃದುವದನಾ ಮಧುಸೂದನೈಃ ಸ್ವಾಗತಂ ಕೃಷ್ಣ ಶರಣಾಗತಂ ಕೃಷ್ಣ ಸ್ವಾಗತಂ ಕೃಷ್ಣ ಶರಣಾಗತಂ ಕೃಷ್ಣ ಶರಣಾಗತಂ ಕೃಷ್ಣ ಶರಣಾಗತಂ ಕೃಷ್ಣ. ಥ್ಯಾಂಕ್ ಯು. ನಿಖಿಲ್ನ ದುಂಬುಗು ಪಂಡದತೋ ಜೈನಂಚಿನ ಶ್ರೇಷ್ಠ ಆಳುವಂಬೆರೆಗೆ ಕೃತಜ್ಞತೆಯನ್ನು ಅರ್ಪಿಸ ಒಂದು ನನ್ನ ದುಂಬುಗು ಒಂಜಿ ಭರತನಾಟ್ಯ ಮಲ್ಪೆರೆ ಬರೊಂದೆಲ್ಲರೂ ಶರಣ್ಯ ರೈ. ಭಕ್ತರ ಮನೆಗೀಗ ಕೃಷ್ಣಯ್ಯ ಬಾರೋ ಕೃಷ್ಣಯ್ಯ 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 ಗಂದುಗೆ ಪಾಡಗ ಗಂದುಗೆ ಕಿರುಗತೆ ಹಿಂದಿಮಿ ಹಿರಿದಿಮಿ ಧಿಮಿರಂತ ಗಂದುಗೆ ಪಾಡಗ ಕಿರುಗತೆ ಹಿಂದಿಮಿ ಹಿರಿದಿಮಿ ಧಿಮಿರಂತ ಗಂದುಗೆ ಪಾಡಗವು ಕಂದುಗೆ ಕಿರುಗಜೆ ಧಿಮಿ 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 ಧಿಮಿರನುತ ಪೊಂಗೊಳಲ ನೋದುತ ಬಾರಿಯ ಪೊಂಗೊಳಲ ನೋದುತ ಬಾರಿಯ ಪೊಂಗೊಳಲ ನೋದುತ
ನನದುಂಬುಗು ತಿಲ್ಲಾನ ರೆಮಿಕ್ಸ್ ಓ ಮೇಘವೇ ಪನ್ಪನ ನೃತ್ಯಗೂ ಸಮೃದ್ಧಿ ಜೆ ಶೆಟ್ಟಿ ಬಳಗ. ಜನನ ಜನನ ತನನ ತನನ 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 ಗೀತದಲ್ಲಿ ಗುತ ಕಧಿ ನದ ಕೆಟ ತೋ ನಾಚ ರಹಿ ಗೋರಿ ತಾಯಿ ಗೀತದಲ್ಲಿ ಗುತ ಕಧಿ ನದ ಕೆಟ ತೋ ನಾಚ ರಹಿ ಗೋರಿ ತಾಯಿ ಗೀತದಲ್ಲಿ ಗುತ ಕಧಿ ನದ ಕೆಟ ತೋ
ನನ್ನದುಂಬೊಂಜಿ ಸೆಮಿ ಕ್ಲಾಸಿಕಲ್ ನೃತ್ಯಗು ವೈಷ್ಣವಿ ಆಳ್ವ ಸಾನ್ಮಿಕಾ ಬುಕ ಶಾರ್ವಿ.
ನನ್ನ ದುಂಬುಗು ಜ್ಞಾನ ರೈ ಕುರಿಯ 16 ವರ್ಷದ ಬೆರು ಜಯರಾಮ್ ರೈ ಬುಕ ಹೇಮಾ ಜಯರಾಮ್ ಮುಕಲ್ನ ಮಗಳು ಯೋಗ ಕರಾಟೆ ಭರತನಾಟ್ಯ ಸಂಗೀತ ಯಕ್ಷಗಾನ ಭಾಷಣ ಅಭಿನಯ ಕ್ಷೇತ್ರಡು ತನ್ನದೇ ಐನಂಚಿನ ರೀತಿ ಹಲವಾರು ಸಂಘ ಸಂಸ್ಥೆಲೆಡೆದು ಪ್ರಶಸ್ತಿನ ಪಡೆಯುವನ್ನಂಚಿನ ಅವೇ ರೀತಿ ಕಿರುಚಿತ್ರ ಆಲ್ಬಮ್ ಸಾಂಗ್ ಕನ್ನಡ ತುಳು ತೆಲುಗು ಸಿನಿಮೆಲೋಡು ಬಾಲನಟಿಯಾದ ನೃತ್ಯ ಅಥವಾ ಬಾಲನಟಿಯಾದ ಅಭಿನಯ ಮಲ್ತಿನಂಚಿನ ಈ ಜ್ಞಾನ ರೈ ಕುರಿಯ ದೇಶ ಭಕ್ತಿನ ಸಾರು ನಂಚಿನ ಒಂಜಿ ಪದ್ಯ ನೃತ್ಯ ಮಲ್ಪೆರ ನಿಖಿಲ್ನ ದುಂಬು. ಮಹಾಭಾರತ ಯುದ್ಧದ ಕುರುಕ್ಷೇತ್ರದ 13ನೇ ದಿವಸ ದ್ರೋಣಾಚಾರ್ಯರಿಂದ ರಚಿಸಲ್ಪಟ್ಟಂತಹ ಚಕ್ರವ್ಯೂಹವನ್ನು ಭೇದಿಸಲು ಹೊರಟು ನಿಂತಹ ಅಭಿಮನ್ಯುವಿನ ಕಥೆಯ ಸಂಕ್ಷಿಪ್ತ ಯಕ್ಷಗಾನ ರೂಪಕ ಕೇವಲ 15 ನಿಮಿಷ. ನಿರ್ದೇಶನ ವಾಸುದೇವರ ಯಕ್ಷರಂಗ ಬೆಳ್ಳಾರೆ. ಹಿಮ್ಮೇಳದಲ್ಲಿ ಅಭಿಮನ್ಯುವಾಗಿ ಮಾಸ್ಟರ್ ಧ್ಯಾನ್ ರೈ ಗೋಳ್ತಳ, ಸುಭದ್ರೆಯಾಗಿ ಕುಮಾರಿ ಜ್ಞಾನ ಆಳ್ವ ಕೈಕರ.
ಇಲ್ಲ. ಅಜ್ಜನ ನಂತರ ಗುರುಗಳಾದ ದ್ರೋಣಾಚಾರ್ಯರು ಸೇನಾಧಿಪತ್ಯವನ್ನು ವಹಿಸಿ ಇಂದಿಗೆ 3ನೇ ದಿವಸ. ತಂದೆಯವರಾದ ಅರ್ಜುನ ಮಹರ್ಷಿಯರು ಸಮಸಪ್ತಕರೊಡನೆ ಹೋರಾಡಲು ಮಾವ ಕೃಷ್ಣನ ಜೊತೆ ಪಾತಾಳ ಲೋಕಕ್ಕೆ ಹೋಗಿದ್ದಾರೆ. ದ್ರೋಣಾಚಾರ್ಯರಿಂದ ಚಕ್ರವ್ಯೂಹವನ್ನು ಪಡೆದು ಯುದ್ಧಕ್ಕೆ ಆಹ್ವಾನ ನೀಡಿದ್ದಾರೆ. ಚಕ್ರವ್ಯೂಹವನ್ನು ಭೇದಿಸಲು ನಮ್ಮ ತಂಡದಲ್ಲಿ ಯಾರೂ ಇಲ್ಲ ಎಂಬ ದೊಡ್ಡಪ್ಪನವರ ಚಿಂತೆಗೆ ಸಮಾಧಾನದ ಮಾತುಗಳನ್ನು ಹೇಳಿ ಅವರ ಆಶೀರ್ವಾದವನ್ನು ಪಡೆದು ಬಂದಿದ್ದೇನೆ. ರಣರಂಗಕ್ಕೆ ಹೋರಾಡುವ ಮೊದಲು ಹೆತ್ತವೆಯ ಆಶೀರ್ವಾದವನ್ನು ಪಡೆಯಬೇಕು. ನೇರವಾಗಿ ಎನ್ನ ಅಮ್ಮನ ಅಂತವರದ ಹತ್ರ ತೆರಳುತ್ತೇನೆ.
ಅದು ನಿನಗೇ ತಿಳಿದಿದೆ ತಾಯಿ. ದ್ರೋಣಾಚಾರ್ಯರಿಂದು ಚಕ್ರವ್ಯೂಹವನ್ನು ಬಡಿದು ಯುದ್ಧಕ್ಕೆ ಆಹ್ವಾನ ನೀಡಿದ್ದಾರೆ. ಚಕ್ರವ್ಯೂಹವನ್ನು ಭೇದಿಸಲು ಕೇವಲ ಬೆರಳೆಣಿಕೆಯ ಮಂದಿಗೆ ಮಾತ್ರ ತಿಳಿದಿದೆ. ಮಾವ ಕೃಷ್ಣ, ದೊಡ್ಡ ಮಾವನವರಾದ ಬಲರಾಮ, ತಂದೆಯವರಾದ ಪಾರ್ಥ ಮಾತ್ರವಲ್ಲ, ನನಗೂ ತಿಳಿದಿದೆ ತಾಯೇ. ನಾನು ಈ ದಿನ ಪಾಂಡವರ ಪ್ರತಿನಿಧಿಯಾಗಿ ರಣರಂಗಕ್ಕೆ ಹೊರಡುತ್ತೇನೆ. ಅಪ್ಪಣೆ ಕೊಡು ತಾಯೇ. ಮಗನೇ, ಏನಮ್ಮ? ನೀನಿನ್ನು ಎಳೆಯ ಕಂದ. ಹ, ಮಕ್ಕಳ ಜೊತೆ ಆಟವಾಡುತ್ತಿರಬೇಕಾದ ವಯಸ್ಸು ನಿನ್ನದು. ಹ, ಜೊತೆಗೆ ತಂದೆ ಹಾಗೂ ಮಾವನವರೂ ಇಲ್ಲಿಲ್ಲ. ಹ. ಒಂದು ವೇಳೆ ನೀನು ಎನಿಸಿದಂತೆ ಚಕ್ರವ್ಯೂಹವನ್ನು ಭೇದಿಸಲು 3 ಮೂರ್ತಿಗಳಿಂದಲೂ ಅಸಾಧ್ಯ. ಹ. ಬೇಡ ಮಗು, ಹೋಗಬೇಡ. ಹಾಗೆಯೂ ನೀನು ಹೋಗುವುದು ಹೌದಾದರೆ ಏನಮ್ಮ? ನಿನ್ನ ಈ ಕತ್ತಿಯಿಂದ ನನ್ನ ಶಿರಸ್ಸನ್ನು ಕತ್ತರಿಸಿ ಮುಂದೆ ಹೋಗು. ಏನಮ್ಮ ಇದು?
ನನದುಂಬುಗು ಶ್ರಾವಣ್ಯ ರೈ ಬೆರಡ್ದೊಂಜಿ ತುಳು ನೃತ್ಯ. ಗುಮಿಸುಂದು ಕಮ್ಮೆನ ಪಸಿರುಂದು ಊರೂರ್ ಮೇಡೆನನ ನನದುಂಬುಗು ಮಟ್ಟದ ಪೊಣ್ಣು ಪನ್ಪಿನ ನೃತ್ಯಗು ಬರೊಂದುಲ್ಲೆರು ನಿಧಿಲ ಸಮೃದ್ಧಿ.
ಡ್ಯಾನ್ಸ್ ಮಾಡ್ಯಾಲೆ ನನ್ನ ದುಂಬುಗು ಜ್ಞಾನ ಕುರಿಯಾಂಬೆರ್ನೊಂಜೆ ನೃತ್ಯ.
ನೆನದುಂಬುಗೊಂಜಿ ಪದ್ಯಲ ಒಂಜಿ ಡ್ಯಾನ್ಸ್ದೊಟ್ಟಿಗೆ ಎಂಕಲ್ನ ಕಾರ್ಯಕ್ರಮನ ಮುಗಿಪುವ ಶ್ರೇಷ್ಠ ಆಳ್ವ ಅಂಬೇರು ಒಂಜಿ ಪದ್ಯಗೋಸ್ಕರ. संग ढोल बाजे दाय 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 दम दाय नगाड़ संग ढोल बाजे दाय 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 दम दाय दी तड़ाक आजा उड़ के सरात पैरों से बीड़ी जरा खोल नगाड़ संग ढोल बाजे दाय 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 दम दाय नगाड़ संग ढोल बाजे दाय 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 दम दाय रे कट कट बाजे दस दस वो ना अब तक आया रे तब से आदे के राहे कि अब तू खोल बाहे आजा उमड़ गो मेरे मचले रे मोर मन गूंजे रे बालम के बोल नगाड़ संग ढोल बाजे दाय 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 दम दाय नगाड़ संग ढोल बाजे दाय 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 दम दाय हे दी तड़ाक आजा उड़ के सरात पैरों से बीड़ी जरा खोल
ಶೆಟ್ಟಿ ಅಂಕಲ್ನ ನೃತ್ಯ ವೈಭವ ಕಾರ್ಯಕ್ರಮನೂ ಉಂಟ ಒಂದುಲ್ಲ. शीशी है जहाँ भी खुल जाए वो बेबुझ जाए जो दीदार फनमाना हर फनमाना मैं तो कल की सुबह तक तेरा हुआ कटर आशिक हूँ नहीं कोई निकम्मा काजू कतली कमर खींचे सबकी नजर तेरे लटके झटके बोले रे छम्मा छम्मा कैसे पीऊंगा तुझे सूखा रकमा अनाड़ी नशेड़ी जुआरी है पीछे पड़े बड़ा तू खिलाड़ी जो सीधे ही हाथ पकड़े धोखे मिली हो मैं चले हाथ न लगा फिर कोई हो बात मौका दिल न जला रा अरे कसका ಈತು ಪೊರ್ತುಗು ನೃತ್ಯ ವೈಭವ ಕಾರ್ಯಕ್ರಮ ಮಲ್ಪಿರ ಅವಕಾಶ ಕೊರ್ನಂಚಿನ ಬಂಟ್ರ ಸಂಘದ ಸರ್ವ ಪದಾಧಿಕಾರಿಗಳ ಸೇರ್ದಿಂಚಿ ಬಂಟ ಬಂಧುಲೆಗ ಹೃದಯ ತುಂಬಿನ ಒಂಜಿ ಧನ್ಯವಾದಗಳನ್ನು ಅರ್ಪಣೆ ಮಲ್ತೊಂದು ಎಂಕ್ಲ ಈ ಕಾರ್ಯಕ್ರಮವನ್ನು ಮುಗಿಪಾವೊಂದುಲ್ಲ ನನ್ನ ದುಂಬುಗು ನೂತನ ಶಾಸಕರಾಯಿನ ಅಶೋಕ್ ಕುಮಾರ್ ರೈ ಬೆರೆಗ್ ಅಭಿನಂದನಾ ಕಾರ್ಯಕ್ರಮ ನಡೆಪೆರೊಂಡು.
ಪನ್ನಕ್ಲೆಗೆ ಸಂಭ್ರಮದ ದಿನ ಇನಿ ನೂತನ ಶಾಸಕರಾದ ಆಯ್ಕೆ ಆಯ್ನಾರು ನಮ್ಮೊಟ್ಟಿಗೆ ಇತ್ತೊಂದು ಈ ಸಂಘಟನೆಗೆ ಬಾರಿ ಬೆನ್ನಿ ಬೇಲೆ ಮಲ್ತನಚ್ಚಿನ ಅಶೋಕ್ ಕುಮಾರ್ ರೈಕ್ಲಿಗೆ ಬಂಟರ ಯಾನೆ ನಾಡವರೆ ಮಾತೃ ಸಂಘ ಕುಡ್ಲ ಪುತ್ತೂರು ತಾಲೂಕು ಸಮಿತಿದ ಮೆಕ್ಲ ಮಾರ್ಗದರ್ಶನಡು ಬಂಟ್ರ ಸಂಘ ಪುತ್ತೂರು ತಾಲೂಕು ಮೆಕ್ಲೆ ಮಲ್ಪುಣಂಚಿನ ಕಾರ್ಯಕ್ರಮ ಮಹಿಳಾ ಬಂಟ್ರ ಸಂಘ ಬುಕ್ಕ ಯುವ ಬಂಟ್ರ ಸಂಘ ವಿದ್ಯಾರ್ಥಿ ಬಂಟ್ರ ಸಂಘದ ಸಹಯೋಗದೊಟ್ಟಿಗೆ ನಡಪುನ ಕಾರ್ಯಕ್ರಮ ಅಶೋಕ್ ಕುಮಾರ್ ರೈ ಕೋಡಿಂಬಾರಿ ಮೇರೆಗೆ ಅಭಿನಂದನೆ ಬುಕ್ಕ ವಿದ್ಯಾರ್ಥಿ ವೇತನ ಪಟ್ಟುನ ಪ್ರತಿಭಾ ಪುರಸ್ಕಾರ ಬಂದ್ಪುಣ ಸಂಭ್ರಮದ ಸಡಗರದ ದಿನ ನಮ್ಮ ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ಶಶಿಕುಮಾರ್ ರೈ ಬಾಲ್ಯೊಟ್ಟು ನಮ್ಮ ಪುತ್ತೂರು ಬಂಟ್ರ ಸಂಘದ ಗುರುಕಾರು ವಹಿಸೊಂದಿರು ಈ ಅಭಿನಂದನೆ ಮಲ್ಪುನಾರು ನಮ್ಮ ಮಾತೃ ಸಂಘದ ಗುರುಕಾರ್ ಅಜಿತ್ ಕುಮಾರ್ ರೈ ಮಾಲಾಡಿ ಅಭಿನಂದನದ ಪಾತೆರ ಪನ್ಪುನಾರು ಕಾವು ಹೇಮನಾಥ ಶೆಟ್ರೆ ವಿದ್ಯಾರ್ಥಿ ವೇತನ ವಿತರಣೆ ಮಲ್ಪುನಾರು ನಮ್ಮ ಹಿರಿಯರಾಯನ ಸೌನೂರು ಸೀತಾರಾಮ ರೈಕ್ಲೆ ಪ್ರತಿಭಾ ಪುರಸ್ಕಾರ ಮಲ್ಪುನಾರು ಸಂಚಾಲಕಿಯರು ದಯಾನಂದ ರೈ ಮನವಲಿಕೆ ನಮ್ಮೊಟ್ಟಿಗೂ ಈ ನಮ್ಮ ಸಂಘಟನೆದ ಮಾಜಿ ಗುರುಕಾರ್ ನಕ್ಲು ಜಗನ್ನಾಥ ರೈ ಮಾದೋಡಿ ಅರಿಯಡ್ಕ ಲಕ್ಷ್ಮೀನಾರಾಯಣ ಶೆಟ್ರು ಬೂಡಿಯಾರಿ ರಾಧಾಕೃಷ್ಣ ರೈಕ್ಲನ ಒಟ್ಟಿಗೂ ಸಂಘಟನೆದ ಪೂರ ಅತಿಥಿಲು ನಮ್ಮೊಟ್ಟಿಗೆ ಇಪ್ಪುನವು ನಂಗೆ ಬಾರಿ ಖುಷಿತ ವಿಚಾರ ಅಂಚನೆ ಮಹಿಳಾ ಸಂಘಟನೆದ ಅಧ್ಯಕ್ಷರಾಯಿನ ಸಬಿತಾ ಬಂಡಾರ್ಲು ವಿದ್ಯಾರ್ಥಿ ಬಂಟ್ರ ಸಂಘದ ಅಧ್ಯಕ್ಷರು ಅಂಚನೆ ಯುವ ಬಂಟ್ರ ಸಂಘದ ಅಧ್ಯಕ್ಷರ ನಕ್ಲು ಬಾರಿ ಪ್ರೀತಿಪೂರ್ವಕವಾದ ವೇದಿಕೆಡು ಬತ್ತದ ಕುಲ್ಲುದು ಈ ಕಾರ್ಯಕ್ರಮ ಪೊರ್ಲು ಮಲ್ತು ಕೊರಡು ಒಂದು ವಿನಂತಿ ಮಲ್ತೋನುವ ಎಂಕ್ಲ ಸಂಘಟನೆದ ಕೋಶಾಧಿಕಾರ್ಲು ಕೃಷ್ಣಪ್ರಸಾದ್ ಆಳ್ವೇರು ರಮೇಶ್ ರೈ ಡಿಮ್ರಿ ಇತ್ತೇನೆ ನಮ್ಮೊಟ್ಟಿಗೆ ಇಪ್ಪು ನಂಗೆ ಖುಷಿತ ವಿಚಾರ ಅಂದು ಪಣ್ಣೊಂದು ಕಾರ್ಯಕ್ರಮನು ಇಂಚ ದುಂಬುಕೊಣಕ ನಮ್ಮನ್ನು ಕಾಪುನಾಯೇ ಮಹಾಲಿಂಗೇಶ್ವರ ದೇವರು ಉಲ್ಲಾಲ್ತಿ ಅಪ್ಪನ ನಟ್ ಆರ್ನ ಅಭಯನು ನಟ್ಟೊಂದು ನಮ್ಮನ ದೈವ ದೇವರನ್ನು ದುಂಬುದೀವೊಂದು ನಮ್ಮ ಹಿರಿಯರನ್ನು ಗುರುಕಾರ್ನವರನ್ನು ದುಂಬುದೀವೊಂದು ಕಾರ್ಯಕ್ರಮ ಇಂಚ ದುಂಬು ಪೋಪುಂಡು ನಮ್ಮ ಪೆರ್ಮೆದ ವಿದ್ಯಾಸಂಸ್ಥೆ ರಾಮಕೃಷ್ಣ ಶಾಲೆ ನೆತ್ತ ವಿದ್ಯಾರ್ಥಿನಿಲು ದೇವರನ್ನ ಸುಗಿಪಿದೊಟ್ಟಿಗೆ ಈ ಕಾರ್ಯಕ್ರಮವನ್ನು ಸುರು ಮಲ್ತೊಂದುಲ್ಲ ಸರ್ವ ಬಾಂಧವ್ಯರನ್ನ ಸಹಕಾರನ ಒಟ್ಟಿಗೆ ತಂದು ಈ ಕಾರ್ಯಕ್ರಮ ದುಂಬು ಪೋಪುಂಡು ರಾಮಕೃಷ್ಣ ಶಾಲೆದ ವಿದ್ಯಾರ್ಥಿಗಳನ್ನು ಬಾರಿ ಮೋಕಿಡು ಪ್ರೀತಿಡು ಅರ್ತಿಡು ವೇದಿಕೆಗಳೆತ್ತೊಂದುಲ್ಲೆ अजं निर्विकल्पम् अजं निर्विकल्पम् अजं निर्विकल्पं निराकारमेघम् अजं निर्विकल्पं निराकारमेघं निरानन्दमानन्दमद्वैतपूर्णम् निरानन्दमानन्दमद्वैतपूर्णम् मुनिध्येयमाकाशरूपं परेशम् मुनिध्येयमाकाशरूपं परेशम् परब्रह्मरूपं गणेशं भजेमा परब्रह्मरूपं गणेशं भजेमा गणेशं भजेमा गणेशं भजेमा ಸುತ್ತಿಡು ನೆಲೆಯಾಯಿನ ಸತ್ಯ ಮಹಾಗಣಪತಿನ ಪ್ರಾರ್ಥನೆ ಇತ್ತೆ ನನ್ನ ದುಮ್ಮುಗು ಕಾರ್ಯಕ್ರಮ ಇಂಚ ಪೋಪುಂಡು ಸಹಕಾರಿ ಕ್ಷೇತ್ರಡು ಇತ್ತೆ ஒரு ಯುವಕಿಯಾದ ಬಾರಿ ಪುದರ ಪಡೆ ಪುನಾರು ಪುತ್ತೂರದ ಬಂಟ್ರ ಸಂಘ ಕೊಂಚ ನೆಲೆ ಕೊರಡುವುದು ಪಂಡದು ನಿರಂತರವಾದ ಕೆಲಸ ಕಾರ್ಯಕ್ರಮ ಮಲ್ಪುನ ನಮ್ಮ ಸಂಘದ ಗುರುಕಾರೆ ಬೈಲುಗುತ್ತು ಶಶಿಕುಮಾರ್ ರೈ ಬಾಲ್ಯೊಟ್ಟು ಬೇರೆ ಬತ್ತಿನ ಬಿನ್ನೆರೆನೆ ಇತ್ತಿನ ಇಷ್ಟೇರೆನು ಬಾರಿ ಪ್ರೀತಿಡು ಎದ್ಕೊಂಡಿರಲ್ಲರೆ ಆರೆಗೆ ವೇದಿಕೆ ಕ್ಷೇತ್ರದ ಅಧಿಪತಿ ಮಹಾಲಿಂಗೇಶ್ವರ ದೇವರಿಗೆ ಶಿರಸ ವಂದಿಸ ಒಂದು ನಮ್ಮ ನಿಖಲ್ ನಂಬನ ದೈವ ದೇವರು ಗುರು ಹಿರಿಯರಿಗೆ ಆಶೀರ್ವಾದವನ್ನು ಬೇಡೊಂದು ಬಂಟರಯಾಣೆ ನಾಡವರ ಮಾತೃ ಸಂಘ ಮಂಗಳೂರು ಅಂಚನೆ ಪುತ್ತೂರು ತಾಲೂಕು ಸಮಿತಿ ದೆತ್ತ ಮಾರ್ಗದರ್ಶನಡು ಬಂಟರ ಸಂಘ ಪುತ್ತೂರು ತಾಲೂಕು ದೆತ್ತ ಆಶ್ರಯಡು
ಮಹಿಳಾ ಯುವ ವಿದ್ಯಾರ್ಥಿ ಬಂಟರ ಸಂಘದ ಸಹಯೋಗಗಳು ನಮ್ಮ ನೂತನ ಶಾಸಕರಾಯಿನಂಚಿನ ಅಶೋಕ್ ಕುಮಾರ್ ರೈ ಕೋಡಿಂಬಾಡಿ ಮೇರೆಗೆ ಅಭಿನಂದನಾ ಸಮಾರಂಭ ಅಂಚನೆ ವಿದ್ಯಾರ್ಥಿ ವೇತನ ಪ್ರತಿಭಾ ಪುರಸ್ಕಾರ ಕಾರ್ಯಕ್ರಮದ ವೇದಿಕೆಡ್ ಉಪಸ್ಥಿತರಿಪ್ಪಣಂಚಿನ ಮಾತ ಗಣ್ಯರೇ ನಮ್ಮದು ಇನಿ ಅಭಿನಂದನೆಯನ್ನು ಪಡೆಯರೆ ನಮ್ಮೊಟ್ಟುಗುಪ್ಪಣಂಚಿನ ಪುತ್ತೂರದ ಶಾಸಕರಾಯಿನಂಚಿನ ಅಶೋಕ್ ಕುಮಾರ್ ರೈಕಳೆ ಸೇರ್ದಿನ ಮಾತ ಬಂಧು ಭಗಿನಿಯರೇ ಪತ್ರಿಕಾ ಮಾಧ್ಯಮದ ಮಿತ್ರರೇ ಬಹುಶಃ ಭಾರಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮಡು ನಮ್ಮ ಮಾತ ಉಳ್ಳ ನಮ್ಮ ಮಾತ ಎನ್ನು ನೋಡು ಬಂಟ್ರ ನಕ್ಲು ಇನಿ ಸಮಾಜಡು ಓಲಾನ್ಲ ಇತ್ತಂದಿತ್ತಂಡ ಒವೇ ಒಂಜಿ ಸಂಘಟನೆಗೆ ಸಾಕಾರ ಆದ ಇಪ್ಪಣಂಚಿನ ವ್ಯಕ್ತಿಲು ಪನ್ಪಣೋ ನಂಗೆ ಗೊತ್ತುಂಡು ಕರಿನ ಮೂಜಿ ಅವಧಿಡು ನಮ್ಮ ಕ್ಷೇತ್ರದ ಆಯ್ಕೆ ಆಯ್ನಂಚಿನ ಮೂಜಿ ಶಾಸಕರೇ ನಮ್ಮ ಇಂದೇ ರೀತಿ ಅಭಿನಂದನೆ ಮಲ್ತದ ಪ್ರಥಮವಾದ ಶಕುಂತಲಾ ಟಿ ಶೆಟ್ರ್ ಶಾಸಕರಾದ ಪುತ್ತೂರು ತಾಲೂಕದ ಆಯ್ಕೆ ಆಪಣಂಚಿನ ಸಂದರ್ಭಡು ಆರೆಲ್ಲ ಇಂದೇ ರೀತಿಡು ನಮ್ಮ ತಾಲೂಕು ಬಂಟರ ಸಂಘದ ನೇತೃತ್ವಡು ಇಂದೇ ರೀತಿಯ ಅಭಿನಂದನೆ ಮಲ್ತ ರಡ್ನೇ ಬಾರಿಗೆ ಆಯ್ಕೆ ಆಯ್ನಂಚಿನ ಮಲ್ಲಿಕಾ ಪ್ರಸಾದರೇನು ನಮ್ಮ ರಡ್ನೇ ಬಾರಿಗೆ ಆರೇನು ಅಭಿನಂದನೆ ಮಲ್ದ ಮೂಜನೇ ಬಾರಿಗೆ ಕುಡೋರ ಶಕುಂತಲಾ ಶೆಟ್ರ್ ಆಯ್ಕೆ ಆನಾಗ ನಮ್ಮ ಮಾತೆಲ್ಲ ಸೇರಿದು ಒಂದೇ ರೀತಿಯ ಅಭಿನಂದನಾ ಕಾರ್ಯಕ್ರಮ ಮಲ್ತದ ಇನಿ ನಾಲ್ನೇ ಬಾರಿಗೆ ಒರಿ ಯುವಕೆ ಅಶೋಕ್ ಕುಮಾರ್ ರೈಕಲ್ ಸಮಾಜ ಸೇವೆಡು ತಾನನ್ನು ತಾನು ತೊಡಗಿಸಾಯಿ ನಂಚಿನ ವ್ಯಕ್ತಿ ಆರೇನೆ ನಮ್ಮ ಮಾತೆಲ್ಲ ಸೇರಿದು ಪೊರ್ಲುಡು ಅಭಿನಂದನೆ ಮಲ್ಪಡು ಪನ್ಪಂಚಿನ ಪೊರ್ತಡು ಕಾರ್ಯಕಾರಿ ಸಮಿತಿದ ಸಭೆ ಸೇರಿದು ಈ ದಿನನು ಗೊತ್ತುಪಡಿಸೋದು ಆರಿ ಕೋಡೆದ ಪೊರ್ತಡು ರಾತ್ರಿ ಬೊಂಬೈಡಿ ತಂದು ನಮ್ಮ ಈ ಕಾರ್ಯಕ್ರಮಗಾತ್ರ ಆರ್ನ ಕಾರ್ಯಕ್ರಮ ಮೊಟಕುಗೊಳಿಸೋದು ನಮ್ಮೊಟ್ಟಿಗೆ ಸೇರೊಂದೇರು ಪನ್ಪಣೋ ನಂಗೆ ಭಾರಿ ಸಂತೋಷದ ವಿಚಾರ ಬಹುಶಃ ಇನಿ ನಮ್ಮ ವಿದ್ಯಾರ್ಥಿ ವೇತನನು ಅಂಚನೆ ಪ್ರತಿಭಾ ಪುರಸ್ಕಾರನು ದೀವಂದ ನಮ್ಮಡ ಇನಿ ವಿದ್ಯಾರ್ಥಿ ವೇತನ ಸುಮಾರು ವರ್ಷದ ಬುಕ್ಕ ಜಿಲ್ಲಾ ಮಾತೃಬಂಡ್ ಸಂಘದ ಮೂಲಕ ನಡತೊಂದಿತ್ತನು ಐದು ಬುಕ್ಕ ನಮ್ಮ ಅಧ್ಯಕ್ಷರನಗಳು ಗಟ್ಟಿಗಟ್ಟಿದಗಳು ತಾಲೂಕದ ಅಧ್ಯಕ್ಷರನಕ್ಲ ಒಂದು ಅಕಲ್ನ ಅವಧಿಡು ಅವೇನು ಪೂರ ನಮ್ಮ ಪುತ್ತೂರು ತಾಲೂಕದಕ್ಲೆ ಮಲ್ಪಡು ಪನ್ಪಣಂಚಿನ ಒಂಜಿ ದೃಷ್ಟಿಡು ಈ ಒಂಜಿ ಕಾರ್ಯಕಾರಿ ಸಮಿತಿ ನಮ್ಮ ನಿರ್ಣಯ ಮಲ್ತಿಲೆಕೊಣಿ ಸುಮಾರು ಲಕ್ಷ ರೂಪಾಯಿನ ಠೇವಣಿ ಇದು ಐತ ಬಡ್ಡಿಡಿ ಇನಿ ವಿದ್ಯಾರ್ಥಿ ವೇತನನು ಕೊರೊಂದಿಲ್ಲ ಈ ವಿದ್ಯಾರ್ಥಿ ವೇತನ ಕೊರ್ಪಣಂಚಿನ ಸಂದರ್ಭಡು ನಂಗೆ ಅಂತಿಮ 13ನೇ ತಾರೀಕಿಗೆ ವಿದ್ಯಾರ್ಥಿ ವೇತನನು ಕೊರಡಿತನು ಕರಿನ ರಡ್ಡು ದಿನೋಡ್ದು ಬುಕ್ಕ ಎಂಕ್ಲ ದುವೇ ಬನ್ಸಂಗಡು ಕಚೇರಿಡು ಕುಳ್ಳುದು ಇಪ್ಪಣಂಚಿನ ಸಂದರ್ಭಡು ಏಲೇನಮ BPL ಕಾರ್ಡ್ದ ಅರ್ಜಿಲು ಬತ್ತ ಅವೇನು ನಿರಾಕರಣೆ ಮಲ್ಪಂದೆ ಅಂಚನೆ PUCಡ್ ಆಜಿನುದೇಡ್ದು SLCಡ್ ಆಜಿನುದೇಡ್ದು ಮಿತ್ತು PUCಡ್ 580 ಮಿತ್ತು ಮೂಜಿ ಜನ ನಮ್ಮ ಬಂಟ ಸಮಾಜದ ಪುತ್ತೂರು ತಾಲೂಕದ ಜೋಕ್ಲೆಲ್ಲ ನಮ್ಮ ಸನ್ಮಾನ ಮಲ್ಪಣೆ ಪನ್ಪಣಂಚಿನ ತೀರ್ಮಾನಗೂ ಬರ್ತದೆ ಇನಿ ನಮ್ಮ ಈ ಒಂಜಿ ಸ್ಕಾಲರ್ಶಿಪ್ಗೆ ಅರ್ಜಿ ಕೋರ್ನ ಮಾತೆರೆಲ್ಲ ನಮ್ಮ ಪರಿಗಣನೆ ಮಲ್ತದೆ ಇನಿ ಅಕ್ಲೆಗೆ ದುಂಬುದ ಪೊರ್ತಡು ಆ ವಿದ್ಯಾರ್ಥಿ ವೇತನವನ್ನು ಕೊರ್ಪಣಂಚಿನ ವ್ಯವಸ್ಥೆಯನ್ನು ಮಲ್ಪ ಇನಿ ಸಮಾಜಮುಖಿಯ ಇನ್ನ ಕೆಲಸ ಕಾರ್ಯವನ್ನು ಮಲ್ಪಣಂಚಿನ ಬಂಟರ ಸಂಘ ಆರ್ಥಿಕವಾದ ದುರ್ಬಲ ರೀತಿಯ ಅಕ್ಲೆಗೆ ಇಲ್ಲು ಕಟ್ಟುನವಳು ಇಲ್ಲದ ವ್ಯವಸ್ಥೆಗಳ ಪೂರಕವಾದ ಕೆಲಸ ಕಾರ್ಯಗಳನ್ನು ಮಲ್ತದೆ ಜಾಗತಿಕ ಬನ್ಸಂಘದ ಮೂಲಕ ಅರ್ಜಿ ಬತ್ತನೆಗೆ ನಮ್ಮ ಮಾತ ವ್ಯವಸ್ಥೆಯನ್ನು ಮಲ್ಪಣಂಚಿನ ಕೆಲಸವನ್ನು ಮಲ್ತದ ಸುಮಾರು 130 ಜನಕ್ಕೂ ನಮ್ಮ ಆರ್ಥಿಕವಾದ ಪಿರಾವಿತನಕ್ಲೆಗೆ ನಮ್ಮ ಆರ್ಥಿಕ ವ್ಯವಸ್ಥೆಯನ್ನು ಮಲ್ತೊಂದು ಬ್ಯಾಂಗ್ಳೂರು ಬನ್ಸಂಗಡ್ದು ಕರಿಮಣಿಯನ್ನು ಕೊಣತದು ಆರ್ಥಿಕವಾದ ಪಿರಾವು ಪೂರ್ಣಕ್ಲೆಗೆ ಕೊರ್ಪಣಂಚಿನ ವ್ಯವಸ್ಥೆ ಎಲ್ಲ ತಾಲೂಕು ಬಂಟರ ಸಂಘ ಮಲ್ತದ ಪನ್ಪಣೆಯನ್ನು ಪಣಿಯರಗೆ ಯಾನು ಸಂತೋಷ ಪಡ್ಪೆ ಬಹುಶಃ ದೇವಸ್ಥಾನದ ಜೀರ್ಣೋದ್ಧಾರ ಅವಡು ಬ್ರಹ್ಮಕಲಶಗೂ ದುಂಬು ಬರ್ಪಣಂಚಿನ ವ್ಯಕ್ತಿಲಿಜ್ಜಾನು ಅಶೋಕ್ ಕುಮಾರ್ ರೈಕಡ ಪಾತೆರದು ಸುಮಾರು 25% ದೇವಸ್ಥಾನದ ಜೀರ್ಣೋದ್ಧಾರ ಕೆಲಸ ಕಾರ್ಯಗಳು ನಡತಿತ್ತಂಡು ಆರು ಬತ್ತದು ತೂದು ಬ್ರಹ್ಮಕಲಶೋತ್ಸವದ ಅಧ್ಯಕ್ಷರಾಪಣಂಚಿನ ಸಂದರ್ಭಡು ಪಂಡ್ಯರು ನಮ್ಮ ಬ್ರಹ್ಮಕಲಶೋತ್ಸವ ಪೋಪುನೆತ್ತು ಸುರುಕು ಜೀರ್ಣೋದ್ಧಾರ ಕೆಲಸ ಕಾರ್ಯ ಮಲ್ಪಡು ಪನ್ಪಂಚಿನ ಪಾತೆರನ್ನು ಪಂಡ್ಯರು ಬಹುಶಃ ಅಶೋಕ್ ರೈಕಲ್ ಪ್ರಥಮ ಸಭೆಟ್ಟು ಸುಮಾರು 150 ಮಿತ್ತು ಬೆಟ್ಟಂಪಾಡಿ ಗ್ರಾಮದಕ್ಕಳು ಎಂಕ್ಲೆಡ್ದು ಆರ್ಥಿಕ ತೋಡೀಕರಣ ಆಪುಜಿ ಪನ್ಪಣಂಚಿನ ವಿಚಾರವನ್ನು ಪಂಡದು ಮಣಿಪಂದೆ ಕೊಳ್ದಿತ್ತೇರು ಅವೇ ಸಭೆಟ್ಟು ಆರು ಪಂಡ್ಯರು ಯಾನೊಂಜಿ ಇತ್ತು ಕೊರ್ಪೆ
ನಿಖಲು ಈ ಸಭೆಟಿನಿ 1 ಕೋಟಿ ರೂಪಾಯಿ ವಾಗ್ದಾನ ಆವಡು ಪನ್ಪುಣಂಚಿನ ವಿಚಾರವನ್ನು ಪಂಡೇರು 1 ತಿಂಗಳದ ಉಳಾಯ್ಡು ನಂಗೆ ಈ ಜೀರ್ಣೋದ್ಧಾರ ಕೆಲಸ ಕಾರ್ಯ ಆವಡು ಪನ್ಪುಣಂಚಿನ ಭಾರಿ ಶೋಕದ ಒಂಜಿ ಚಾಕಚಕ್ಯದ ಪಾತೆರಡು ಜನ ಕುಲೆನು ಮಾತೆರೆಲ್ಲ ದುಂಬುಕೊಣತೇರು ಅವೇ ಸಭೆಟ್ 1 ಕೋಟಿ ರೂಪಾಯಿದ ವಾಗ್ದಾನ ಆಂಡು ಬಹುಶಃ ವಾರ 20 ಲಕ್ಷ 1 ತಿಂಗಳು 1 ಕೋಟಿ ರೂಪಾಯಿ ಅವೇ ಗ್ರಾಮ ಮಾಡುದು ಎಂಕ್ಲೆಡ್ದು ದಾಲಾಯಿಜಿ ಬಂದ ಕೈ ಕಟ್ಟದ ಕುಲ್ನಂಚಿನ ವ್ಯಕ್ತಿಲೇನು ಆ ಪಾತೆರದ ಮೂಲಕ ಮೋಡಿ ಮಲ್ತದು ಮಾತೆರೆಡ್ಲ ವಿಶ್ವಾಸವನ್ನು ಮೂಡಿಸಾದು ಆ ಒಂಜಿ ಕೆಲಸ ಕಾರ್ಯವನ್ನು ಮಲ್ತದು ಆರು ಬಹುಶಃ ಆ ಬ್ರಹ್ಮಕಲಶವು ಪೋಪಣಂಚಿನ ಸಂದರ್ಭಡು ಕಂಡನಿ ಬಿಡದಿ ಅಕ್ಲು ಕಾಂಡೆದ ಪೊರ್ತುಗು ಬತ್ತೇರನಿ ತಂಡ ಮಧ್ಯಾಹ್ನದ ಪಲ್ಲ ಪೂಜೆ ಆಯಿ ಸಾತಿಗೆ ಬಳಸುನಂಚಿನ ವ್ಯವಸ್ಥೆಯನ್ನು ಮಲ್ತದು ಮಾತೆರ್ನಲ ಇರದೆ ಪುಣಂಚಿನ ವ್ಯವಸ್ಥೆಯನ್ನು ಮಲ್ತೊಂದಿತ್ತೇರು ಐದು ಬುಕ್ಕ ಬ್ರಹ್ಮಕಲಶದ ಬಯ್ಯಗೆ ಬತ್ತೇರನ ರಾತ್ರಿ ಸಭಾ ಕಾರ್ಯಕ್ರಮ ಅದು ಒಣಸದ ವ್ಯವಸ್ಥೆಯನ್ನು ಮಲ್ತದೆ ಅವೇ ರೀತಿ ಬಳಸದು ಇರದೆ ಪುಣಂಚಿನ ಕೆಲಸ ಕಾರ್ಯದಲ್ಲಿ ಮಲ್ತೊಂದಿತ್ತೇರು 10:45 ಗಂಟೆಗೆ ಮಾತ ಬ್ರಹ್ಮಕಲಶೋತ್ಸವ ಸಮಿತಿದ ಸದಸ್ಯರನ್ನು ಸೇರಿಸದು ಎಲ್ಲದ ಕಾರ್ಯಕ್ರಮ ಆ ರೀತಿ ಮಲ್ಪಣೆ ಪನ್ಪಂಚಿನ ಪಾತೆರನ್ನು ಪಂಡಂದು ಅಕೇರಿಗೆ ನಂಗೆ ಏಪಲ ಆ ಒಂಜಿ ಅಂಗಣಗು ಅಂಬಿಯಡಿ ಪೋಡು ಪನ್ಪಂಚಿನ ವ್ಯವಸ್ಥೆಯನ್ನು ಮಲ್ತದೆ ಸುರುಕು ಮೈಪು ಬಾತನಾರು ಅಶೋಕ್ ರೈಕಲ್ ಬಹುಶಃ ಇಂಚಿತನ ಒರಿ ವ್ಯಕ್ತಿ ಸಾಮಾನ್ಯ ಕಾರ್ಯಕರ್ತೆಯಾದ ಇನಿ ನಾಯಕ ತೇರು ಪಣಿಯರೆ ಯಾನು ಇಷ್ಟಪಡ್ಪೆ ಅವೇ ಒಂಜಿ 10 ವರ್ಷಕ್ಕೂ ತುಂಬು ಯಾನು ಸಭೆಟ್ ಪ್ರಾಸ್ತಾವಿಕವಾದ ಪಾತ್ರ ಸಂದರ್ಭಡು ಅಶೋಕ್ ರೈಕಲ್ ಒಂಜಿ ವ್ಯಕ್ತಿ ಅತ್ತು ಆರು ಒಂಜಿ ಶಕ್ತಿ ಪನ್ಪಡೇನು ಆ 10 ವರ್ಷಕ್ಕೂ ತುಂಬು ಪಂತ ಅವು ಇನಿ ಸಾಕಾರ ಆತನು ಪನ್ಪಡೇನು ಪಣಿಯರ್ಲ ಯಾನು ಸಂತೋಷ ಪಡ್ಪೆ ಬಹುಶಃ ಅಶೋಕ್ ರೈಕಲ್ ಮಲ್ತನಂಚಿನ ಕೆಲಸ ಕಾರ್ಯನು ನಮ್ಮ ಕೆಲವಾರು ಸಮಯ ಹಿಡಿದು ಕತ್ತು ಒಂದಲ್ಲ ಆರು 10 ವರ್ಷಕ್ಕೂ ತುಂಬು ಆರ್ಥಿಕವಾದ ದುರ್ಬಲ ರೀತಿನಂಚಿನ ವ್ಯಕ್ತಿಗಳಿಗೆ ದೀಪಾವಳಿದ ಸಮಯಡು ಸೀರೆ ಕೊರ್ಪುನಂಚಿನ ವ್ಯವಸ್ಥೆ ಸತತವಾದ ಆರ್ನೊಟ್ಟಿಗೆ ಯಾನ ಆ ಕಾರ್ಯಕ್ರಮ ಭಾಗವಹಿಸೊಂದಿತ್ತೆ ಆರ್ನ ಇಲ್ಲದ ಸುಮಾರು 1 ಕಿಲೋಮೀಟರ್ ಆ ಪೇಡ್ದಲ 1 ಕಿಲೋಮೀಟರ್ ಈ ಪೇಡ್ದಲ ಕ್ಯೂ ಉಂತುನಂಚಿನ ಸಂದರ್ಭಗಳಿತ್ತನು ಬಹುಶಃ 10 ಜನಕ್ಕೂ ಸೀರೆ ಕೊರೊಂದು ಆ ದೊಂಬುಡು ಉಂತದು ಸಾಲಡು ಉಂತದು ಸೀರೆ ಪತ್ತೊಂದು ಆರು ಅರಕ್ಕ ಅಕ್ಲೆಗೆ ಒಣಸದ ವ್ಯವಸ್ಥೆಯನ್ನು ಮಲ್ತದು ಅಲ್ತಿರ್ದು ಪೋಪಣಂಚಿನ ಸಂದರ್ಭ ಇತ್ತನು ಬಹುಶಃ ಆರ್ನ 10ನೇ ವರ್ಷದ ಸಂದರ್ಭಡು ನಮ್ಮ ಕಿಲ್ಲೆ ಮೈದಾನಡು ವಿಜೃಂಭಣೆದ ಸೀರೆ ವಿತರಣಾ ಕಾರ್ಯಕ್ರಮ ಮಲ್ತೇರು ಬಹುಶಃ ಆ ಕಿಲ್ಲೆ ಮೈದಾನಡು ರಾಜಕೀಯ ಪ್ರತಿನಿಧಿಗಳಿಗೆ ಜನ ಸೇರಿಸೋಡು ತಂಡ ಒಂಜಾತು ವಾಹನದ ಮೂಲಕ ಜನಕ್ಕಳನ್ನು ಕೊಂಡ್ರೋಡು ಆ ಸಂದರ್ಭಡು ಒಂಜಿ 11 ಗಂಟೆದ ಸಂದರ್ಭಡು ಐಟ್ಲ ಸ್ವಾಗತಲ ಪ್ರಾಸ್ತಾವಿಕಲ ಯಾನು ಮಲ್ತದೆ ಆ ಸಂದರ್ಭಡು ಕುಲ್ಯರ ಜಾಗ ಇಜ್ಜಂದೆ ಮಾತೆರ್ಲ ಕೊಂಡದು ಚೇರ್ನ ಕೊಂಡದು ಪಿರವು ಅಟ್ಟಿ ಹೋಯ್ತದು ಉಂತುನಂಚಿನ ವ್ಯವಸ್ಥೆಯನ್ನು ಮಲ್ತೇರು ಒಂಜಿ 10 ಜನನು ಸೇರ್ಸವನ ಆ ನಾಯಕತ್ವ ಗುಣ ಇತ್ತಂದು ತಂಡ ಅವು ಅಶೋಕ್ ರೈಕ್ಲಡ ಪನ್ಪುಣಿ ಯಾನು ಪಣಿಯರೆ ಸಂತೋಷ ಪಡ್ಪೆ ಬಹುಶಃ ಅಂಚಿತನ ವ್ಯಕ್ತಿ ಇನಿ ಶಾಸಕರಾದೇರು ಶಾಸಕರಾಗಿ ನಡೆದು ಬುಕ್ಕ ಒವೇ ಒಂಜಿ ರೀತಿದ ಅಹಂಕಾರದ ಪಾತೆರಂದೆ ಅಧಿಕಾರಿಗಳೇನು ಪ್ರತಿ ಅಧಿಕಾರಿನಕ್ಲೇನು ಸಭೆ ಸೇರ್ಸಾದು ಅಧಿಕಾರಿನಕ್ಲೇರ ಒವೇ ಒಂಜಿ ಭ್ರಷ್ಟಾಚಾರದ ವಿಚಾರ ಇಪ್ಪೇರಬಲ್ಲಿ ಮಾತೆರ್ಲ ಪೊರ್ಲುಡು ಈ ತಾಲೂಕುನು ಮಾದರಿ ತಾಲೂಕು ಮಲ್ಪೋಡು ಪನ್ಪುಣಂಚಿನ ಪಾತೆರನು ನಮ್ಮ ಮಾತೆರ್ಲ ಕೇಳೋದಿಲ್ಲ ಪ್ರತಿ ಇಲಾಖೆದ ಅಧಿಕಾರಿನಗಳೇನು ಪ್ರತಿ ಒಂಜಿ ಸಮಯಲ ಅಕ್ಲೇನು ಮೀಟಿಂಗ್ ಮಲ್ತದು ನಿಖಲು ಈ ಒಂಜಿ ಚೌಕಟ್ಟಿಡ್ದು ತತ್ತರಂದಿ ತಂಡ ನಿಖಲು ಆ ರೀತಿ ಮುಳ್ತೊರ್ದು ಪೋಡಾವು ಪನ್ಪುಣಿನ ಪಾತೆರಲ್ನ ನಮ್ಮ ಕೇಳೋದಿಲ್ಲ ಬಹುಶಃ ಅಶೋಕ್ ರೈಕಲ್ನ ಚಾಕಚಕ್ಯದೆ ಆ ನಮ್ಮ ಒಂಜಿ ಬಂಟ ಸಮಾಜದ ಒಂಜಿ ವ್ಯಕ್ತಿ ಇನಿ ಈತೊಂಜಿ ಮಲ್ಲ ಕ್ಷೇತ್ರಗೂ ಪೋತೆರಂದಿ ತಂಡ ಅವು ಮಾತೆರೆಗಳ ನಂಗೆ ಮಾತೆರೆಗಳ ಸಂತೋಷದ ವಿಚಾರ ಪಣಿಯರೆ ಯಾನು ಸಂತೋಷ ಪಡ್ಪೆ ಬಹುಶಃ ಅಶೋಕ್ ರೈಕಲ್ ಇನಿ ನಮ್ಮ ಅಭಿನಂದನೆ ಮಲ್ಪಡ ಏನೋ ನಮ್ಮ ಕರ್ತವ್ಯ ಈ ಅಭಿನಂದನೆ ಮಲ್ಪಣಂಚಿನ ಸಂದರ್ಭಡು ಒರಿ ಯೋಗ್ಯ ವ್ಯಕ್ತಿಗೆ ನಮ್ಮ ಈ ಒಂಜಿ ಅಭಿನಂದನಾ ಕಾರ್ಯಕ್ರಮ ದೀತ ನಮ್ಮೊಟ್ಟಿಗೂ ಆರು ಭಾರಿ ಪೊರ್ಲದ ಸಮಯಡು ಆರ್ನ ಕಷ್ಟ ನಿಜವಾದ 2,000 ಶಾಸಕರನೊಟ್ಟಿಗೂ ಕೊಡೆ ಬೊಂಬೈ ನಡಪಣಂಚಿನ ಕಾನ್ಫರೆನ್ಸ್ ಇತ್ತೊಂದು ಅಲ್ಲಿ ತಿಳಿದು ಬಯ್ಯದ ಪೊರ್ತಗೂ ಬತ್ತದು ರಾತ್ರಿ ಫೋನ್ ಮಲ್ಪನಾಗ ವಿಚಾರವನ್ನು ಪಂಡೇರು ನಿಖಲೊಟ್ಟಿಗೆ ಸೇರೋನ್ ಪೈ ಪನ್ಪಣಂಚಿನ ವಿಚಾರವನ್ನು ಪಂಡೇರು ಒಂಜಾತ್ ಕಷ್ಟದ ವಿಚಾರಗಳು ಇತ್ತಂದಿತ್ತಲ್ಲ ಒರಿ ವ್ಯಕ್ತಿ ಅದು ಇನಿ ಬಂಟ ಸಮಾಜದ ವ್ಯಕ್ತಿಗಳು ನಮ್ಮನ್ನು ಅಭಿನಂದನೆಗಳು ಎತ್ತದೇರು ಪನ್ಪಣಂಚಿನ ಒಂಜಿ ದೃಶ್ಯಡು ಇನಿ ನಮ್ಮೊಟ್ಟಿಗೆ ಕಾರ್ಯಕ್ರಮಡು ಉಪಸ್ಥಿತರುಳ್ಳೇರು ಆ ಒಂಜಿ ವ್ಯಕ್ತಿ ಅತ್ತು ಶಕ್ತಿ ಪನ್ಪಣಂಜಿನ ಅಶೋಕ್ ರೈಕ್ಲೇನು ಆರ್ನೊಟ್ಟಿಗೆ ಒಟ್ಟಿಗೆ ಇತ್ತನಾರು ಆರ್ನ ಧರ್ಮಪತ್ನಿ ಸುಮಾ ಅಶೋಕ್ ರೈಕಲ್ ಬಹುಶಃ ಒರಿ ಖಂಡನೆಯಾಗ ಆ ರೀತಿದ ಬುಡೆದಿಯಾದ ಪೋಡ ಅಂಚಿನ ಒಂಜಿ ಬುಡೆದಿಯಾದ ಆರು ಪೋಪುನಂಚಿನ ಒಂಜಿ ವ್ಯವಸ್ಥೆಡು ಕಷ್ಟದ ಕೆಲಸ ಕಾರ್ಯಡು ಆರ್ಲ ಸಹಕಾರ ಕೊರೊಂದು ಆರ್ನ ಇನಿ ದುಂಬು ಪೋಪುನಂಚಿನ ವೇಗಗೂ ಶಕ್ತಿ ಕೊರ್ನಾರು ಸುಮಾ ಅಶೋಕ್ ರೈಕಲ್
ಆರೆಲ್ನ ಅಂಚನೆ ಅಶೋಕ್ ರೈಕ್ಲೇನ ಸೇರ್ದಿನ ಮಾತ ಬಂಟ ಬಾಂಧವ್ಯರನ್ನ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತಿಸ ಹೊಂದುಲ್ಲೆ. ಮೇರೆಗೆ ಶಾಲದ ಮಾಣಾದಿಗೇನು ನಮ್ಮ ಸುಮಾರು 4 ವರ್ಷಕ್ಕೂ ತುಂಬ ಕೃಷಿ ಪ್ರಶಸ್ತಿ ಕೊರಡು ಪಂಪಂಚಿನ ಒಂಜಿ ಯೋಚನೆಯನ್ನು ಮಲ್ತದ್ದು ಪುನಗ ಐಕ್ ಒಂಜಾತ್ ಬಂಡವಾಳವನ್ನು ಕೊರ್ಪಣೆ ಯಾನ್ ಆರೇ ಲೆತ್ತದು ಕೃಷಿ ಕ್ಷೇತ್ರಡು ಏರಿ ಕೆಲಸ ಮಲ್ಪೇರ ಅಕ್ಲಿಗೆ ವರ್ಷಕ್ಕೋರ ಪ್ರಶಸ್ತಿ ಕೊರಡು ಪಂಡದು ಘೋಷಣೆ ಮಲ್ತಂಚಿನ ಕಡಮರಿಯಲು ಸುಭಾಷ್ ರೈಕಲ್ ಆರೆ ಸಾಲದ ಮಾಣಾದಿಗೆ ಮಲ್ಪೋಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ನಮ್ಮೊಟ್ಟಿಗೂ ಹಿರಿಯರು ಮಾರ್ಗದರ್ಶಕರು ಆಯ್ನಂಚನ ಅಜಿತ್ ಕುಮಾರ್ ಮಾಲಾಡಿಯರು ಉಳ್ಳೇರು ಇನ್ನಿತ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಲ್ತೊಂದು ಅಶೋಕ್ ರೈಕ್ಲೇನ ಅಭಿನಂದಿಸ್ಯಾರ ನಮ್ಮೊಟ್ಟಿಗೆ ಬತ್ತನಾರು ಮಾಲಾಡಿ ಅಜಿತ್ ಕುಮಾರ್ ರೈಕ್ಲೆ ಹಿರಿಯರು ಉದ್ಯಮ ಕ್ಷೇತ್ರಡು ಕುಡ್ಲಡು ಪುದರ್ನ ಪಡೆದು ಮಾತೆರೆಗಳ ಮಾರ್ಗದರ್ಶನ ಮಲ್ತೊಂದು ಇನಿ ಮಾತೃಬನ್ ಸಂಘದ ಅಧ್ಯಕ್ಷರಾದ ನಂಗೆ ಮಾತೆರೆಗಳ ಉವೇ ಒಂಜಿ ರೀತಿಯ ಸಹಕಾರ ಕೊರ್ಪನಾರು ಅಜಿತ್ ಕುಮಾರ್ ರೈಕ್ಲು ಆರೇನು ನಮ್ಮ ಸಂಘದ ಉಪಾಧ್ಯಕ್ಷರಾಯಿ ನಂಚಿನ ಜಗಜೀವನ್ ದಾಸ್ ರೈಕ್ಲು ಶಾಲದ ಮಾನಾರ್ಪಣೆ ಮಲ್ಪಡು ಬಂದಾರೇನು ಕೇನೊಂದಿಲ್ಲ. ಅಂಚನೆ ನಮ್ಮ ಇನಿ ಅಭಿನಂದನಾ ನುಡಿನ ಪಾತ್ರ ನಮ್ಮೊಟ್ಟಿಗೆ ಬತ್ತನಾರು ನಮ್ಮಾರೇ ಆಯ್ನಂಚಿನ ಕಾವು ಹೇಮನಾಥ್ ಶೆಟ್ರು ರಾಮಕೃಷ್ಣ ಪ್ರೌಢಶಾಲೆದ ಸಂಚಾಲಕರಾದ ಹಿರಿಯರಾದ ಅಂಚನೆ ಮಾತೃ ಸಂಘದ ಉಪಾಧ್ಯಕ್ಷರಾದ ಧಾರ್ಮಿಕ ಸಾಮಾಜಿಕ ರಾಜಕೀಯ ರಂಗಗಳು ಮಾತೆರೆಲ್ಲ ಪತ್ತೊಂದು ಇನಿ ರಾಜಕೀಯ ಕ್ಷೇತ್ರಡು ತನ್ನ ಕೆಲಸ ಕಾರ್ಯಗಳು ಮಲ್ತದ್ದು ಮಾತೆರೆಲ್ಲ ಪುಗರ್ತೇನೆ ಪಡೆಯಿನಾರು ಕಾವು ಹೇಮನಾಥ್ ಶೆಟ್ರು ಅಂಚನೆ ತಾಲೂಕು ಬಂಟ್ರೆ ಸಂಘಗೂ ಮಾರ್ಗದರ್ಶನ ಮಲ್ತೊಂದು ಈ ಕಾರ್ಯಕ್ರಮ ಈತೊಂಜಿ ಪೊರ್ಲಾವಡ್ದು ಈತನ ಆರ್ನ ಮಾರ್ಗದರ್ಶನ ನಮ್ಮೊಟ್ಟುಕೊಂಡು ಆರೇನು ಸೇರ್ದಿನ ಮಾತೇನ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತಿಸ ಬಂದು ಉದ್ಯಮಿಲಾಯಿನಂಚಿನ ಹಿರಿಯರು ಮಾರ್ಗದರ್ಶಕರಾಯಿನಂಚಿನ ಸಂಜೀವ ಆಳ್ವೇರು ಆರೆಗೆ ಶಾಲದ ಮಾಣಾದಿಗೆ ಮಲ್ಪೋಡು ಪಣದ ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ಹಿರಿಯರು ಮಾರ್ಗದರ್ಶಕರಾದ ಸವಣೂರದ ಶಿಲ್ಪಿ ಬನೊಳಿ ಈ ಬಂಟ್ರೆ ಭವನನು ಇನಿ ನಿರ್ಮಾಣ ಮಲ್ಪನವರು ಪೂರ್ತಿ ಶ್ರಮಣ ಕೊರದು ಮಾತೆರತ್ಲ ಪುಗರ್ತೇನೆ ಪಡೆದು ಇನಿ ಕರ್ನಾಟಕ ರಾಜ್ಯ ಸರ್ಕಾರ ಸಹಕಾರಿ ಕ್ಷೇತ್ರಡು ಬೇಲೆ ಮಲ್ಪನಂಚಿನ ಸಂದರ್ಭಡು ಸಹಕಾರಿ ರತ್ನ ಪ್ರಶಸ್ತಿಯನ್ನು ಕೊರದು ಸುಮಾರು 75 ವರ್ಷದ ಪ್ರಾಯೋಡಿತಲ್ಲ ಮಾತೆರನೊಟ್ಟಿಗೆ ಸಂಘಟನೆಗೆ ಸಹಕಾರ ಕೊರದು ಬಂಟ್ರೆ ಸಂಘಗೂ ನಂಗೆ ಮಾತೆರೆಗಳ ಉತ್ತೇಜನ ಕೊರ್ಪುಣಂಚಿನ ಒರಿ ಹಿರಿಯ ಮೇರು ವ್ಯಕ್ತಿ ಆರೆಲ್ಲ ಮಾತೆರನ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತಿಸ ಒಂದು ಮೇರೆಗೆ ಶಾಲದ ಮಾಣಾದಿಗೇನು ಮಲ್ಪೇರು ಎಂಕ ಕೋಡೆ ಬಯ್ಯದ ಹೊರತುಗು ಫೋನ್ ಮಲ್ಪನಾಗ ಬ್ಯಾಂಗ್ಳೂರು ಇತ್ತೊಂದು ನಂಗೆ ಸಹಕಾರ ಕೊರ್ಪುನಾರು ನವೀನ್ ಬಂಡಾರ್ಲು ಆರೆಗೆ ಶಾಲದ ಮಾಣಾದಿಗೆ ಮಲ್ಪೋಡು ಪಣದ ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ನಮ್ಮಾರೆ ಆಯ್ನಂಚಿನ ತಾಲೂಕು ಸಮಿತಿ ಸಂಚಾಲಕರು ಪುತ್ತೂರು ತಾಲೂಕದ ಮಾಜಿ ಅಧ್ಯಕ್ಷರು ಸಂಘಟನೆಗೆ ಪೂರಕವಾದ ಕೆಲಸಕ್ಕೆ ಮಲ್ಪನಾರು ಮಾನ್ಯ ದಯಾನಂದ ರೈಕಲ್ ತಾಲೂಕು ಸಮಿತಿ ಸಂಚಾಲಕರಾದ ಪೂರ್ತಿ ಸಹಕಾರ ಕೊರ್ಪಣಂಚಿನ ದಯಾನಂದ ರೈಕ್ಲೇನು ನಮ್ಮ ಉಪಾಧ್ಯಕ್ಷರಾಯಿನಂಚಿನ ಕಂಡಿಗೆ ಸುಬ್ಬಣ್ಣ ರೈ ಕಂಡಿಗ ಮೇರೆ ಶಾಲದ ಮಾಣಾದಿಗೆ ಮಲ್ಪೋಡು ಬಣ್ಣದ ವಿನಂತಿ ಮಲ್ತೊಂದುಲ್ಲ. ಹಿರಿಯರು ಮಾರ್ಗದರ್ಶಕರು ಆಯ್ನಂಚಿನ ನೊಳಿಯಾಳು ಜಗನ್ನಾಥ ರೈ ಮಾದೋಡಿ ಮಾತೆರನೊಟ್ಟಿಗೆ ಒರಿ ಅಧಿಕಾರಿ ಆಂಡ್ಲ ಮಾತೆರನೊಟ್ಟಿಗೆ ಸಮಾಜ ಸೇವೆಡು ಸಹಕಾರ ಕೊರ್ಪುಣಂಚಿನ ವ್ಯಕ್ತಿ ಬಂಟಸಿರಿ ವಿವಿಧೋದ್ದೇಶ ಸಹಕಾರಿ ಸಂಘವನ್ನು ಸ್ಥಾಪನೆ ಮಲ್ತದೆ ಬಂಟ ಸಮಾಜದ ಒಂಜಿ ಸಹಕಾರಿ ಸಂಸ್ಥೆ ಆಪುಣವಳು ಕಾರಣೀಭೂತರಾಯಿನಾರು ಮಾದೋಡಿ ಜಗನ್ನಾಥ ರೈಕಲ್ ಆರೆಗೆ ಶಾಲದ ಮಾಣಾದಿಕೆಯನ್ನು ಮಲ್ಪೆರೆಗೆ ನಮ್ಮಾರೆ ಆಯ್ನಂಚಿನ ಬಂಟ್ರ ಸಂಘದ ನಿರ್ದೇಶಕರು ರಾಜಕೀಯ ದುರೀಣಿ ಆಯ್ನಂಚಿನ ಎ.ಕೆ. ಜಯರಾಮ್ ರೈಕಲ್ ಬತ್ತದ ಆರೆಗೆ ಶಾಲದ ಮಾಣಾದಿಗೆ ಮಲ್ಪೋಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಮಾಜಿ ಅಧ್ಯಕ್ಷರಾದಿತ್ತೊಂದು ಮಾತ ಸಮಾಜದ ಬಂಧುಗಳನ್ನು ಒಗ್ಗೂಡಿಸದು
ಒಂಜಿ ನಿಧಿ ಮಲ್ತದ ಆ ನಿಧಿತ ಮೂಲಕ ಇನಿ ಮಾತೆರೆಗಳ ಸಮಾಜ ಸೇವೆಗೆ ಕೆಲಸ ಕಾರ್ಯ ಮಲ್ಪಣಂಚಿನ ವ್ಯಕ್ತಿಗಳಿಗೆ ನಿಧಿ ಸಂಗ್ರಹ ಕೊರ್ಪನವಳು ಹರಿಯಡ್ಕ ಲಕ್ಷ್ಮೀನಾರಾಯಣ ಶೆಟ್ಟರು ಮೊದಲ ಪಾತ್ರವನ್ನು ವಹಿಸ ಹೊಂದಿರು ಆರೆಗೆ ಶಾಲದ ಮಾನಾದಿಗೆಯನ್ನು ಮಲ್ಪನಾರೆ ನಮ್ಮ ಸಮಿತಿದ ನಿರ್ದೇಶಕರಾಯಿನಂಚನ ಎನ್ ಚಂದ್ರಹಾಸ್ ಶೆಟ್ರು ಆರೆಗೆ ಶಾಲದ ಮಾನಾದಿಗೆ ಮಲ್ಪೋಡು ಪಣದು ವಿನಂತಿ ಮಲ್ತೊಂದುಲ್ಲ. ಹಿರಿಯರೇ ರಾಜಕೀಯ ಕ್ಷೇತ್ರಡು ತನ್ನನ್ನು ತಾನು ತೊಡಗಿಸಾದು ಮಾತೆರೆಲ್ಲ ಪುಗರ್ತೆಯನ್ನು ಪಡೆದು ನಮ್ಮ ಬಂಟರ ಸಂಘದ ನಿಕಟಪೂರ್ವ ಅಧ್ಯಕ್ಷರಾಯಿಂದ ಎಡ್ಡೆ ಕೆಲಸ ಕಾರ್ಯವನ್ನು ಮಲ್ತದ ಸಮಾಜಗೂ ಮಾರ್ಗದರ್ಶಕರಾಯಿನಂಚಿನ ಬೂಡಿಯಾರು ರಾಧಾಕೃಷ್ಣ ರೈಕಲ್ ವೇದಿಕೆ ಉಳ್ಳೇರು ಆರೆಗೆ ಶಾಲದ ಮಾನಾದಿಗೆಯನ್ನು ಮಲ್ಪೆರುಳ್ಳೇರು ಉದ್ಯಮಿಲಾಯಿನಂಚಿನ ಕರುಣಾಕರ್ ರೈ ದೇರ್ಲಾಂಬೇರು ಅಂಚನೆ ನಮ್ಮ ಈ ವೇದಿಕೆಡೆ ಎನ್ನೊಟ್ಟಿಗೆ ಪುಗೇಲು ಕೊರದು ಈ ಕಾರ್ಯಕ್ರಮ ಇನಿ ಎಡ್ಡ ರೀತಿ ದಾವಡ್ದು ಇತ್ತಂಡ ನಂಗೆ ಸಹಕಾರ ಕೊರ್ನಾರು ರಮೇಶ್ ರೈ ಡಿಂಬ್ರಿ ಇಂಬರಿಗೆ ಶಾಲದ ಮಾನಾದಿಗೆಯನ್ನು ಮಲ್ಪೆರುಳ್ಳೇರು ನಿವೃತ್ತ ಸೇನಾನಿ ಆಯಿನಂಚಿನ ಅಮ್ಮನ್ ರೈ ಪಾಪೆ ಮಜಲು ಅಂಚನೆ ನಾನೋರಿ ಕೋಶಾಧಿಕಾರಿ ಆಯಿನಂಚಿನ ಕೃಷ್ಣಪ್ರಸಾದ್ ಆಳ್ವೇರು ಮೇರೆ ನಮ್ಮೊಟ್ಟಿಗೆ ಈ ಕಾರ್ಯಕ್ರಮ ಆವಡದು ತಂಡ ಬೆರಿ ಕೊರದು ಸಹಕಾರ ಕೊರ್ನಾರು ಒರಿ ಎಡ್ಡ ಸಂಘಟಕ ಆಯಿನಂಚಿನ ಕೃಷ್ಣಪ್ರಸಾದ್ ಆಳ್ವೇರೇನು ಸ್ವಾಗತ ಮಲ್ಪೆರುಳ್ಳೇರು ನಮ್ಮ ಬಂಟರ ಸಂಘದ ಉಪಾಧ್ಯಕ್ಷರಾಯಿನಂಚಿನ ರೋಷನ್ ರೈ ಬಣ್ಣೂರು ಅಂಚನೆ ಮಹಿಳಾ ಸಂಘದ ಅಧ್ಯಕ್ಷರಾಯಿನಂಚಿನ ಸಬಿತಾ ಭಂಡಾರಿ ಎಡ್ಡ ಸಂಘಟಕರಾದ ಮಹಿಳೆಯರನ್ನು ಒಗ್ಗೂಡಿಸವನಂಚಿನ ವರ್ತಿ ಅಧ್ಯಕ್ಷರು ಆರೇನು ಶಾಲದ ಮಾನಾದಿಗೆಯನ್ನು ಮಲ್ಪೆರುಳ್ಳೇರು ಜಿಲ್ಲಾ ಪಂಚಾಯತ್ ಮಾಜಿ ಸದಸ್ಯರಾಯಿನಂಚಿನ ಅನಿತಾ ಹೇಮನ ಶೆಟ್ರು ಅಂಚನೆ ಯುವ ಬಂಟರ ಸಂಘದ ಅಧ್ಯಕ್ಷರಾಯಿನಂಚಿನ ಶಶಿರಾಜ್ ರೈಕ್ಲೇನು ರವಿಪ್ರಸಾದ್ ಶೆಟ್ರು ಸಮಾಜ ಸೇವಕರಾದ ಕೆಲಸ ಮಲ್ಪಣಂಚಿನ ರವಿಪ್ರಸಾದ್ ಶೆಟ್ರು ಅವ್ರಿಗೆ ಶಾಲದ ಮಾನಾದಿಗೆ ಮಲ್ಪೋಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಯುವ ವಿದ್ಯಾರ್ಥಿ ಬಂಡ್ ಸಂಘದ ಅಧ್ಯಕ್ಷರಾಯಿನಂಚಿನ ಪವನ್ ಶೆಟ್ರು ನಮ್ಮೊಟ್ಟುಗುಳ್ಳೇರು ಆರೆಗಳ ಹೃತ್ಪೂರ್ವಕವಾಯಿನ ಸ್ವಾಗತವನ್ನು ಕೋರೊಂದು ಯುವ ಬಂಟರ ಸಂಘದ ಮಾಜಿ ಅಧ್ಯಕ್ಷರಾಯಿನಂಚಿನ ಪ್ರಕಾಶ್ ರೈ ಸಾರಕೆರೆ ಆರೆಗೆ ಶಾಲದ ಮಾನಾದಿಗೆ ಮಲ್ಪೋಡು ಪಣದು ವಿನಂತಿ ಮಲ್ತೊಂದಿಲ್ಲ. ಆತ್ಮೀಯರೇ, ಈ ಕಾರ್ಯಕ್ರಮ ಪೊರ್ಲ ಹೊಡೆದಿತ್ತಂಡ ನಮ್ಮ ಸೇರ್ನಂಚಿನ ಮಾತ ಬಂಧು ಭಗಿನಿಯರು ಇನಿ ಬಂಟ ಸಮಾಜಡು ಎಡ್ಡ ರೀತಿದ ಒರಿ ವ್ಯಕ್ತಿಗೆ ನಮ್ಮ ಅಭಿನಂದನೆ ಮಲ್ಪನೆಗೆ ಪೂರಕವಾದ ನಿಖಲು ಮಾತೆರ್ಲ ಸೇರ್ದಾರು ಎಂಕ್ಲ ತಾಲೂಕುದಾದ್ಯಂತ ಪ್ರವಾಸವನ್ನು ಮಲ್ತದ ಸಂಘಟನೆ ಮಲ್ತದ ಐಕೆ ಪೂರಕವಾದ ಈ ಸಭಾಂಗಣಗಳು ಜನ ಸೇರಿದ್ದಾರೆ ನಿಖಲೆ ಮಾತೆರೆಗಳ ನಮ್ಮ ತಾಲೂಕು ಬಂಟರ ಸಂಘದ ಪರವಾದ ಹೃತ್ಪೂರ್ವಕವಾಯಿನ ಸ್ವಾಗತನು ಕೋರೊಂದು ಪತ್ರಿಕಾ ಮಾಧ್ಯಮದ ಮಿತ್ರರು ಈ ಒಂಜಿ ಕಾರ್ಯಕ್ರಮ ಇನಿ ಈತೊಂಜಿ ಪೊರ್ಲ ಹೊಡೆದಿತ್ತಂಡ ಪತ್ರಿಕಾ ಮಾಧ್ಯಮದ ಮಿತ್ರರನ್ನ ಸಹಕಾರ ನಂಕೊಂಡು ಅಕ್ಲೆಗಳ ಹೃತ್ಪೂರ್ವಕವಾಯಿನ ಸ್ವಾಗತವನ್ನು ಕೋರೊಂದು ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಕೋರ್ನ ಮಾತ ಬಂಧುಲಿಲ್ಲ ನನವರ ಸ್ವಾಗತ ಮಲ್ತಂದು ಎಂಕ ಸ್ವಾಗತ ಪಾತ್ರ ಅವಕಾಶ ಕೋರ್ನ ನಿಕ್ಲೆ ಮಾತಲು ಒಂದಿಸದೆ ಎರಡು ಪಾತ್ರನು ಅಂತ ಬತ್ತಿ ಬಿನ್ನಗೆ ಪೇರನುಪ್ಪು ಇತ್ತಿನ ಕಲೆಗೆ ಬೆಲ್ಲ ನೀರ್ಲಾಪುಣಂಚ ಅರ್ತಿ ಪಿರ್ತಿಡು ಬಾರಿ ಸಂಭ್ರಮಡು ಪ್ರೀತಿಡು ಸ್ವಾಗತ ಮಲ್ತಿನ ಪುತ್ತೂರು ತಾಲೂಕು ಬಂಟರ ಸಂಘದ ಗುರ್ಕಾರ್ ಶಶಿಕುಮಾರ್ ರೈ ಬಾಲ್ಯೊಟ್ಟರಿಗಳ ಮಾತೆರ ಪರವಾದ ವಂದನೆ ಅರ್ಪಣೆ ಮಲ್ತೊಂದು ಅರೆಗೆ ಸಾಲದ ಮಾನಾದಿಗೆಡು ಸ್ವಾಗತ ಮಲ್ತೊಂಡು ಬಂದು ಬುಡಿಯಾರು ಪುರುಷೋತ್ತಮ ರೈಕಲ್ಡ ವಿನಂತಿ ಮಲ್ತೊಂದುಲೆ ನಮ್ಮ ಅಧ್ಯಕ್ಷರು ಶಶಿಕುಮಾರ್ ರೈ ಪುರುಷೋತ್ತಮಣ್ಣ ಶಶಿಕುಮಾರ್ ರೈ ಬಾಲ್ಯೊಟ್ಟರಿಗೆ ಸಂಭ್ರಮಡು ಬಾರಿ ಉಲ್ಲಾಸಡು ಮಾತಿನ ಸ್ವಾಗತ ಮಲ್ದಿರು ಅರೆಗೆ ಶಾಲದ ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದುಲೆ ಬಂದುಲೆ ನಮ್ಮ ಸಮಾಜ ಬಾಂಧವ್ಯರು ನಮ್ಮ ಮಾತ ದೈವ ದೇವರೇನು ನೆನವರಿಕೆ ಮಲ್ತೊನ್ನಿ ದೀಪ ಅರಳವನ ಮೂಲಕವಾದ ದೈವ ದೇವರೇನು ನೆನೆತೊಂದು ಆ ದೀಪನು ಅರಳಾದ ಪ್ರಜ್ವಲನೆ ಮಲ್ತೊಂದು ಈ ಕಾರ್ಯಕ್ರಮಗೂ ಪ್ರಾರಂಭ ಮಲ್ಪಣವು ನಮ್ಮ
ಮಾತೃ ಸಂಘದ ಬಂಟರಯಾನೆ ನಾಡವರ ಮಾತೃ ಸಂಘದ ಸಮರ್ಥ ಗುರುಕಾರರು ಸಮಾಜಮುಖಿ ಕಾರ್ಯಕ್ರಮಗಳು ತನ್ನನ್ನು ತಾನು ತೊಡಗಿಸೋದೊಂದು ಮಾತ್ರೆಗಳ ಮಾರ್ಗದರ್ಶನ ಕೊರೊಂದು ಪುನಾರು ನಮ್ಮನ್ನೇ ಅಜಿತ್ ಕುಮಾರ್ ರೈ ಮಾಲಾಡಿ ಇದೇ ಬತ್ತೊಂದು ನಮ್ಮೊಟ್ಟಿಗೆ ಬೆರಿ ತಟ್ಟೊಂದು ಬೆರಿ ಬೊಟ್ಟೊಂದು ಉಲ್ಲಾಸ ಕೊಡ್ದು ಉತ್ಸಾಹ ಕೊಡ್ದು ನಂಗೆ ಮಾತ್ರೆಗಳ ಅರ್ಥ ಪಿಡ್ತಿದೆ ನಮ್ಮೊಟ್ಟಿಗೆ ಪುನಃ ಅಜಿತ್ ಕುಮಾರ್ ರೈ ಮಾಲಾಡಿ ಮೆರೆದು ದೀಪ ಪ್ರಜ್ವಲನ ಮೂಲಕವಾದ ಇತ್ತೆ ಕಾರ್ಯಕ್ರಮಗೂ ಉದೀಪನ ಮಲ್ತೊಂದುಲ್ಲ ಕತ್ತಲೆ ಕಲೆದು ಬಲ್ಪು ತೋಜೋಡು ಅಜ್ಞಾನ ಪೋದು ಜ್ಞಾನ ತೋಜೋಡು ನಂಗೆ ಮಾತ್ರ ಎಡ್ಡ ಓಡು ಪನ್ಪಡ ಮಲ್ಲ ನಿಟ್ಟೆನು ತೋಜೊಂದು ಅಜಿತನ್ನೇ ದೀಪಾರಳಾಯರು ಅಂಚನೆ ನಮ್ಮ ಈ ಕಾರ್ಯಕ್ರಮ ಬೇತೆ ಬೇತೆ ಸಮಾಜ ಬಾಂಧವರ ಬತ್ತದು ಒರ್ಮೈತಿದ್ದು ಪಾಲ್ಪಡೆ ಹೊಂದರು ನಿಖಲೆ ಮಾತೆರೆಗಳ ಈ ಸಂದರ್ಭಡು ಅರ್ತಿಪಿತ್ತಿದ ಸ್ವಾಗತನ ಬಯಸೊಂದುಲ್ಲ ಇತ್ತೆ ನಮ್ಮನ್ನು ಉದ್ದೇಶಿಸದು ಬಂಟರಯಾನೆ ಮಾತೃ ಸಂಘದ ನಮ್ಮ ಗುರುಕಾರರು ಅಜಿತನ್ನೇ ಮಾತ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಪುನರ್ ಇತ್ತೆ ರಡ್ಡು ಪುರ್ಲುದ ನುಡಿ ಕೊರೊಂದು ಈ ಕಾರ್ಯಕ್ರಮಗೂ ದುಣ್ಣ ಕೊರಡು ಬಣ್ಣ ಕೊರಡು ಪ್ರೀತಿ ಕೊರಡು ಒರ್ಮೈತು ರಡ್ಡು ನುಡಿ ಕೊರಡು ಪಂದು ಆಡ ಮಾತಿನ ಪರವಾದ ಮೋಕೆಡಕ್ಕೇನೊಂದುಲ್ಲೆ ಕ್ಷೇತ್ರದ ಅಧಿಪತಿಯಾದ ಮಹಾಲಿಂಗೇಶ್ವರನು ನಮ್ಮ ಪೂರ ಬೆತೆಬೈತ ರೂಪವನ್ನು ನಮ್ಮೊಂದು ವೈದಿನ ಸಮಸ್ತ ಶಕ್ತಿಲು ಅವು ದೇವರಾದುಪ್ಪು ನಾಗಬೆಮ್ಮೆರಾದುಪ್ಪು ಗುರು ಹಿರಿಯರೇನು ಪೂರ ಎನ್ನೊಂದು 115 ವರ್ಷಗುದುಂಬು ಬಂಟರೆ ಆಣೆ ನಾಡವರ ಮಾತೃ ಸಂಘವನ್ನು ಸ್ಥಾಪನೆ ಮಾಡ್ತಿದ್ದ ಮಹಾನ್ ಚೇತನ ಸ್ಮರಣೆ ಮಲ್ತೊಂದು ವೇದಿಕೆಡೆತ್ತಿನ ಇನಿ ಸನ್ಮಾನ ಬಡಪುಣ ಅಶೋಕ್ ಕುಮಾರ್ ರೈಕುಲೆ ಭಾರಿ ಸಂತೋಷ ಆಪುಂಡು ನಮ್ಮನೆ ಒಂಜಿ ಜವನಿ ಒಂಜಿ ನಮ್ಮ ನಟು ಶಾಸಕ ಆತು ಮುರಿದು ಬತ್ತದು ನಂಗೆ ನನಾತು ಉಲ್ಲಾಸ ಕೊರ್ರೆಲ್ಲರು ಅರಿಗೆ ನಮ್ಮ ಸಹಕಾರ ಪೂರ ಬೋಡು ಅಶೋಕ್ ಕುಮಾರ್ ರೈಕುಲೆ ಇನ್ನಿಗ ಕುಲ್ನಾ ಬಂಡೆ ಒತ್ತುಡು ಎಂಕ ಅಂಚಿಂಚಿ ಭಾರಿ ಮುಜುಗುರ ಅವಂತುಂಡು ಈ ಎಲ್ಲಿ ಪುನಃ ಗಲಿವರ ಲಿಲ್ಲಿ ಫೋಟೋ ಒಂದೊಂದು ಸಿನಿಮಾ ಬರ್ತದೆ ಐಟೆ ಲಿಲಿ ಫೋಟೋ ಬಂದು ಬಾರಿ ಎಲ್ಲಿ ಗಲಿವಾರ ಬಾರಿ ಮಲ್ಲಜಿ ಶಶಿಕುಮಾರ್ನೊಟ್ಟಿಗೆ ಕುಲ್ನಾಗ ಇಂಗ್ಲಿ ಒಂದು ಲಿಲಿ ಫುಟ್ ಲೆಕ್ಕ ಹಾಕೊಂಡು ಬಂಡ ಆರ್ನ ಜೀವ ಆತ ಮಲ್ಲ ಉಂಡು ಯಾನು ಒಂಚೆ ಯಾನು ತೋಜು ಜೀವಳು ಶಶಿಕುಮಾರ್ ರೈಕುಲು ಜೀವ ಮಲ್ಲ ಅನ್ಲ ಈಗ ತಕ್ಕ ಮನಸ್ಸಲ ಮಲ್ಲ ಎಡ್ಡೆ ಕೆಲಸವನ್ನು ಮಲ್ತೊಂದು ನಲ್ನಾತು ಎಡ್ಡೆ ಕೆಲಸ ಮಲ್ಪುನ ಉದ್ದೇಶ ಉಂಡು ಇನ್ನು ಒಂದು ಎಡ್ಡೆಂತಿನ ಕಾರ್ಯಕ್ರಮ ಅಶೋಕ್ ರೈಕುಲು ಅಭಿನಂದನೆ ಮಲ್ಪುನೊಟ್ಟಿಗೆ ಬಾಕಿದೊಂಜಿ ಜೋಕ್ಲೆ ಸಹಕಾರ ಕೊರ್ಪಿನ ಅಕ್ಲೆ ಪ್ರೋತ್ಸಾಹ ಕೊರ್ಪಿನ ಅಕ್ಲೆ ಸಹಾಯ ಮಲ್ಪುನ ಕಾರ್ಯಕ್ರಮದಲ್ಲಿ ಒಂಜಿ ಮಾದರಿ ಬಂಟೆ ಆದ ಮೂರ್ತು ಬೈದರು ಶಶಿಕುಮಾರ್ ರೈಕುಲೆ ಮಾತೃ ಸಂಘದ ಉಪಾಧ್ಯಕ್ಷರಾದ ನಿರಂತರವಾದ ಯಾನು ಸಿ ಮೆಂಬರ್ ಆದ ಏತು ಕಾಲೋದು ಮುತ್ತನೆ ಆ ಕಾಲೋಡ್ದಂಚೆಲ್ಲ ಎಂಕುಲೊಟ್ಟಿಗೆ ಇಲ್ಲ ನಿರಂತರವಾದ ಎನ್ನ ಆತ್ಮೀಯಾದ ಎನ್ನ ಒಟ್ಟಿಗೆ ಮಾತಾ ವಿಷಯದಲ್ಲಿ ಎನ್ನ ಒಟ್ಟಿಗೆ ಒಪ್ಪುಣಂಚಿನ ಸಂಘದ ಉಪಾಧ್ಯಕ್ಷರಾನ ಕಾವು ಹೇಮನಾಥ್ ಶೆಟ್ರೆ ಹಿರಿಯರು ಸವಣೂರು ಸೀತಾರಾಮರೈಕಲು ಆಡು ಮುಟ್ಟದ ಸೊಪ್ಪಿಲ್ಲ ಸೀತಾರಾಮರೈಗಳು ಕೈ ಆಡಿತ ಕ್ಷೇತ್ರವಿಲ್ಲ ಒಂದು ಪೇರು ಪ್ರತಿ ಒಂಜಿ ಕ್ಷೇತ್ರಡ್ಲ ಒಂದು ಯಾರನ್ನ ಚಾಪುಂಡು ಮಾತೆರೆಗ್ಲ ಒಂಜಿ ಮಾರ್ಗದರ್ಶನ ಕೊರೊಂದು ಸಂಘೋಲ್ನ ದುಂಬುಕೊಣೊಂದು ಸಮಾಜೋಲ್ನ ದುಂಬುಕೊಣೊಂದು ಒಟ್ಟಾರೆ ಮಾತೆರೆಗ್ಲ ಬೋಡತ್ತಿನಾರ ಬದುಕೊಂದಿತ್ತು ಬೈದು ಸೀತಾರಾಮರೈಕಲು ದಯಾನಂದ ರೈ ಮನವಳಿಕೆ ಕುಡೊಂಜಿ ಎನ್ನ ಭಾರಿ ಆತ್ಮೀಯ ವ್ಯಕ್ತಿ ಒವೇ ಒಂಜಿ ವಿಷಯ ವಾಕಾಲೊಡ್ಲಾರಿ ಎನ್ನಾರು ಧೈರ್ಯೋಡು ಪನ್ಪಲ್ಲಿ ಇಂಕ ದಯಾನಂದ ರೈಕುಲು ಎಂಕಲ್ನಾರು ಎನ್ನಕ್ಕಲ್ಲ ಜನಕ್ಕುಲೊಂದು ಅರೆಗ್ಲ ಭಾರಿ ಕಳಕಳಿ ಉಂಡು ಸಮಾಜದ ಮಿತ್ತು ಸಮಾಜಮುಖಿಯಾದ ಕೆಲಸವನ್ನು ನಿತ್ಯ ಮಲ್ತೊಂದಲ್ಲಿ ಅರೆಲ್ಲ ಎದ್ಕೊಂಡೊಂದು ಜಗನ್ನಾಥನ್ನೇ ಬ್ಯಾಂಗ್ಳೂರು ಪುಣಗಣಿ ಹಿಂಗೆ ಪರಿಚಯ ಅವರಿಗೆ ನ್ಯೂಮರಾಲಜಿದ ಬಸ್ತ್ ನಾಲೆಜ್ ಇತ್ತನು ಒಂಜಿ ಅಧಿಕಾರಿಯಾದ ಸಾಮಾಜಿಕ ಮಲ್ಲ ಕಳಕಳಿ ಇತ್ತೊಂದು ಸಂಘದ ಅಧ್ಯಕ್ಷ ಆದ ಐತೊಟ್ಟಿಗೆ ಬೇತೆ ಒಂಜಿ ಪ್ರಗತಿಪರವಾಯಿನಂಚಿನ ಕಾರ್ಯಕ್ರಮವನ್ನು ಮಲ್ತೊಂದು ಸಮಾಜ ಮಾರ್ಗದರ್ಶನ ಜಗನ್ನಾಥನ್ನ ಅವೇ ನಮ್ಮ ಹರಿಹರಕ ಲಕ್ಷ್ಮೀನಾರಾಯಣ ರೈಕುಲು ಎನ್ನ ಬಂಧುಲು ಭಾರಿ
ಆರ್ಡಲ್ ಒಂಜಿ ಸಮಾಜಮುಖಿ ಬ್ಯಾಂಕ್ ಅಧಿಕಾರಿ ಆದ ಪಿದಾಯಿ ಬತ್ತು ಮೂಲು ಸಮಾಜದೊಟ್ಟಿಗೆ ಸೇರೊಂದು ಸಮಾಜವನ್ನು ದುಂಬುಗೊಂಡೊಪ್ಪಿನಂಚಿನ ಎಡ್ಡೆ ಕೆಲಸವನ್ನು ಮಲ್ತೊಂದು ನಿರಂತರವಾದ ಇನಿಗ್ಲ ಆ ಕೆಲಸವನ್ನು ಮಲ್ತೊಂದುಲ್ಲೇರು ಲಕ್ಷ್ಮೀನಾರಾಯಣ ಶೆಟ್ಟರೆ ರಾಧನ್ನೇ ಎಂಕಿ ಇನಿಕೋಡದ ದೋಸ್ತಿ ಅತ್ತು ಬಾರಿ ದುಮ್ಮುದ ದೋಸ್ತಿ ಕಾಲೇಜಿಗೆ ಓಪಿನ ಹಿಡಿದು ಅಂತ ಬೊಕ್ಕದ ದಿನಕೊಲ್ನ ಬಾರಿ ಅನುನ್ಯಡುತ್ತೇನೆ ಆರ್ನ ಬಗ್ಗೆ ಪಲಯೆ ಮಾತೆರ್ಲೆ ಎಂಕುಲು ಒಂಜಿ ಐಕ್ಯ ಮಾತಾಡುತ್ತೊಂದು ಬಾರಿ ಪೊರ್ಲುಡುಲ್ಲ ಆರ್ನ ಮಲ್ಲ ಪಲಯೆ ಆರ್ನ ಮೆಗ್ಗೆ ಮಾತ್ರ ಸಂಗೋಡು ಒರಿ ನಮ್ಮ ಶಿಕ್ಷಣ ಸಂಸ್ಥೆಯಲ್ಲ ಸಂಚಾಲಕರು ಸಂಜುವ ರೈಕುಲು ಮೆಗ್ಗೆ ನಮ್ಮ ಕಾರ್ಯಕಾರಿ ಸಮಿತಿ ಇಟ್ಲ ಶಿಕ್ಷಣ ಸಮಿತಿ ಇಟ್ಲ ರಡ್ಡಿಟ್ಲ ಒಳ್ಳೆಯರು ಇಡೀ ಕುಟುಂಬನೇ ಹಾಕಲು ಒಂಜಿ ಲೆಕ್ಕೊಂಡು ನಮ್ಮ ಸಂಘದ ಕೆಲಸದಲ್ಲಿ ಸೇರೊಂದು ಒಳ್ಳೆಯರು ಅಂಚನೆ ಪ್ರಧಾನ ಕಾರ್ಯದರ್ಶಿ ರಮೇಶ್ ರೈಕುಲು ನಿರಂತರ ಚಟುವಟಿಕೆ ಇತ್ತೊಂದು ನಂಗೆ ನಮ್ಮನ್ನು ಸಂಘದ ಬೆಳವಣಿಗೆಗೆ ಕಾರಣ ಆಯರು ಕೃಷ್ಣ ಪ್ರಸಾದ್ ಆಳ್ವೆರೆ ಪದಾಧಿಕಾರಿಗಳಲ್ಲಿ ಸಂಘದ ಪೂರ ಯುವ ಬಂಟೇರ್ನ ಸಂಘದ ಮಹಿಳಾ ಬಂಟೇರ್ ಸಂಘದ ವಿದ್ಯಾರ್ಥಿ ಸಂಘದ ಮಾತ ಪದಾಧಿಕಾರಿಗಳಿಗೆ ನೌಕಲು ಎಲ್ಲರು ನಿಕ್ಲೆ ಪೂರ ಸ್ವಾಗತ ಬಯಸೊಂದು ಎದುರು ಮಸ್ತ್ ಹಿರಿಯಾಕಲು ಇಲ್ಲೇರು ಚಿಕ್ಕಪ್ಪನ ಇಲ್ಲೇರು ಬಾಕಿದ ಮಾತ ಹಿರಿಯಾಕಲು ಇಲ್ಲೇರು ಅಕ್ಕೆನಕುಲ್ಲೇರು ಮೆಗ್ದಿಯಲ್ಲುಲ್ಲೇರು ಮೆಗ್ಗ ನಿಕ್ಲೆ ಪೂರ ಕೈ ಮುಗಿಯೊಂದು ಎನ್ನ ರಡ್ಡು ಪಾತೆರ 115 ವರ್ಷ ತುಂಬ ಬಂಟರೆ ಆಣೆನ ಆಡವರ ಮಾತ್ರ ಸಂಘ ಸ್ಥಾಪನೆ ಮಲ್ಪನಾಗ ಪುತ್ತೂರು ಬರೊಟ್ಟ ಒಂಜಿ 5 ದಿನ ಬೋಡ ಅವತ್ತಿನದ ಅಣ್ಣ ಗೊತ್ತುಜ್ಜಂಕ್ ಪಂಡ ಒಂಜಿ ಸಂಘ ಅಜ್ಜಾಂಡು ಕಾರು ಇಜ್ಜಾಂಡು ಬಸ್ ಇಜ್ಜಾಂಡು ಫೋನ್ ಇಜ್ಜಾಂಡು ಎಂಚಿನ ಒಂಜಿ ವಾಹನ ವ್ಯವಸ್ಥೆ ಅಜ್ಜಾಂಡು ಆ ಕಾಲೋಡು ಸಮಾಜದ ಬೆಳವಣಿಗೆಗೆ ಹತ್ರ ಅಕುಲು ತಿನ್ಪಿನ ಆಕಲ ಬೊಡಿದಿ ಬಾಲ್ಲು ತಿನ್ಪಿನ ಸೊತ್ತುಲೇನು ದಾನ ಮಲ್ತೊಂದು ಸಮಾಜವು ಕೊಡ್ದು ಸಂಘ ಸ್ಥಾಪನೆ ಆಪಿನೆಕ್ಕು ತುಂಬೆ ಎಣ್ಮಣ ವಿಷಯ 1800 ವರ್ಮಣುತ್ತೆ ಎನ್ಮೆಟ್ಟು ಸಂಘ ಸ್ಥಾಪನೆ ಆಯ್ನಿ 1907 ಕೆಲವು ಕೊಟ್ಟು ಭೂಮಿ ತೆತ್ತೊಂದು ಅಲ್ಪ ಹಾಸ್ಟೆಲ್ ಕಟ್ಟದು ನಮ್ಮ ಜನಕ್ಲೇನು ಒಂಜಿ ವಿದ್ಯಾವಂತ ಸುಸಂಸ್ಕೃತ ಸಮಾಜವಾದು ಬುಳೆಪಯರೆ ಕಾರಣಾತಿನಕುಲು ನಿಸ್ವಾರ್ಥ ಸೇವಾ ಮನೋಭಾವ ಮಲ್ಲ ವಿಜನ್ ಎತ್ತಿನ ನಮ್ಮ ಹಿರಿಯಕುಲು ಅಕಲೇನು ಕುಡೋರ ನೆನಪಲ್ತೊಂದು ಇನಿ ನಮ್ಮ ಸೇರ್ತೀನಿ ಅಶೋಕ್ ರೈಕ್ಲಿ ಸನ್ಮಾನ ಮಲ್ಪೆರೆ ಅಶೋಕ್ ರೈಕುಲು ಏರು ದಾದ ಎಂಚಿನ ಒಂದು ಪುತ್ತೂರ್ದಾಗಲೇ ಯಾನ್ ಬಂದ್ಬಿಡದಲ್ಲ ಅಗತ್ಯಜ್ಜಿ ಅಂಡ್ ಎಂಕೊಂಜಿ ಬಾರಿ ಸಮಯದ ಒಡನಾಟ ಉಂಡು ಒಂಜಿ ಯಾರು ಜೀವನೋಡು ಮಿತ್ತು ಬರೊಂದೇ ಉಳ್ಳೇರು ಮಿತ್ತು ಪೋಪೆರಂದಲ ಗೊತ್ತುಂಡು ಈತು ಪಕ್ಕ ಶಾಸಕೇರ ಆಪೆರಂದು ಹೆಂಗು ಗೊತ್ತು ಜಾಂಡು ಅಶೋಕ್ ರೈಕ್ಲೆ ದೈವ ಸಂಕಲ್ಪ ಈರ್ನ ಅದೃಷ್ಟ ಒಟ್ಟಿಗೆ ಕೊಟ್ಟಾಗ ಒಂದು ರಡ್ಡಲ ಖಂಡಿತ ಆತನೊಂದು ಈರೇ ಒಂಜಿ ನಿದರ್ಶನ ಹಿರಿಯರ್ದು ಅಶೋಕ್ ರೈಕ್ಲೆ ಹಿಡ್ದು ಎಂಕುಲು ಮಸ್ತ್ ನಿರೀಕ್ಷೆ ಮಲ್ಪುವ ನಮ್ಮೊಟ್ಟಿಗೆ ಎತ್ತಿನೇ ಪಣ್ಣಾಗ ಒಂಜಿ ಸ್ಥಾನಮಾನ ಪೋನಾಗ ಆಯರ್ದು ನಂಗೆ ಒಂಜಿ ಸಮಾಜಗೂ ನಿರೀಕ್ಷೆ ಪುನಃ ಸಹಜ ಎಂಚಿನ ಮಲ್ಪೇರು ಎಂಚಿನ ಮಲ್ಪೋಲಿ ಪನ್ಪಿನ ಒಂಜಿ ಕೊಡೊಂಜಿ ಉಂಡು ಅಕ್ಲೇ ಒಂಜಿ ಇತಿಮಿತಿ ಉಂಡು ಒಂಜಿ ಶಾಸಕರಾಯಿ ಬೊಕ್ಕ ಒಂಜಿ ಬಂಟ ಸಮುದಾಯದ ಮಾತ್ರ ಶಾಸಕ ಎತ್ತು ಬಂಟೆ ಅಂದು ಅತ್ತನ ಒಂಜಿ ಪಾರ್ಟಿದ ಮಾತ್ರ ಶಾಸಕ ಎತ್ತು ಇಡೀ ಜನಕ್ಲೇ ಶಾಸಕೆ ಪುತ್ತೂರಿಗೂ ಮಾತ್ರ ಎತ್ತು ನಮ್ಮ ರಾಜ್ಯದ ಒಂಜಿ ಶಾಸಕೆ ರಾಜ್ಯಗೊಂದತ್ತು ದೇಶದ ಒಂಜಿ ಶಾಸಕೆ ದೇಶೋಟ್ಲ ಪೂರ ದೇಶದಲ್ಲೇ ತಂದ ಅಂಚಾನಾಗ ಆಕಲ್ನ ಜವಾಬ್ದಾರಿ ಏತುಂಡು ಬಂಡ ಮಲ್ಲ ಮಟ್ಟೋಡು ಪಟದು ಹೋದುಂಡು ಆಕಳಿಗೆ ಒಂಜಿ ಸಂಕುಚಿತ ಮಾನವಭಾವನೆ ಆಕಳು ಪೋಯರ ಆಪುಜಿ ಅಂಡ ಒಂಜಿ ವ್ಯತ್ಯಾಸ ಉಂಡು ರೇಕುಲೆ ಜಾತಿಯವಾದಿ ಬೇತೆ ಜಾತಿದ ಮಿತ್ತು ಪ್ರೀತಿ ಬೇತೆ ಈ ಜಾತಿಯವಾದಿ ಆವಡೊಂದು ಪಣ್ಪುಜಿ ಅಂಡ ಜಾತಿದ ಮಿತ್ತು ಪ್ರೀತಿದಿ ಒಳ್ಳೆ ಪಂದು ಪಣೊಂದು ಎಂಕುಲು ಆಯಿತು ಅರ್ಥ ಎಂಚಿನ ಬಂಡ ಹರಿಗೆ ಕರ್ತವ್ಯ ವಾ ಜಾತಿ ಮತದೇ ಬತ್ತುಂಡಲ್ಲ ಹರಿ ಶಾಸಕಿ ಅಕ್ಲೇನ ಬುಡು ಅಕ್ಲಿನ ಕೆಲಸನು ಕಾನೂನು ನ್ಯಾಯದ ಚೌಕಟ್ಟು ಆರು ಮಲ್ಪೋಡು ಅಂಡ ಬಂಟೆ ಪೋನಾಗ ಎಣ್ಣೆ ಪಂಡ ಬಂಟ್ರೇನು ಬಾಕಿದಕ್ಕಳು ಲೆತ್ತಿಕೇಂಜೇರು ತಾಕತ್ತಿನೇ ಪೊಂಡ ಆನೆ ಕೆಲಸ ಮಲ್ಪೇರು ಪಾಪದ ಬಂಟ್ರೇನು ಏರ್ಲ ಲೆತ್ತಿಕೇಂಜೇರು ಅಂಚಾನಗ ಶಾಸಕೇದಾದ ಬತ್ತು ಕೈಗುಡ್ಲೆ ಏರ್ನ ಮಿತ್ತು ಮಲ್ಲ ಒಂಜಿ ಜವಾಬ್ದಾರಿ ಬತ್ತು ಜಾತಿವಾದಿ ಆವಂದೆ ಜಾತಿದ ಮಿತ್ತು ಪ್ರೀತಿಂದಿ ಒಂದು ಆ ನಮ್ಮ ಸಮಾಜೋಡು ಏರೇರಿಗೆ ಇಂಚೆಂಚಿನತ್ತ ಅವಶ್ಯಕತೆ ಉಂಡ ಐನು ತೇರಿಯೊಂದು ಬಂಟ್ ಸಂಘದಲ್ಲ ಸಹಕಾರವನ್ನು ಪಡೆಯೊಂದು
ಮಾತೃ ಸಂಘದಲ್ಲ ಸಹಕಾರವನ್ನು ಪಡೊಂದು ಸಮಾಜದ ಅಭಿವೃದ್ಧಿ ಬೋಡಾಪಿನ ಎಂಚೆಂಚಿನ ಕೆಲಸಗಳುಂಡು ಐನು ಖಂಡಿತ ಮಲ್ಪೋಯರ್ ಪನ್ಪೇರು ಎಂಕ್ಲೆ ನಿರೀಕ್ಷೆ ಉಂಡು ದುಮ್ಮುಲ ಈರೆ ಕೈ ಕೊಡ್ತಾರೆ ಸಮಾಜದ ಬೆಳವಣಿಗೆ ನನಗಿರೆಗೆ ಶಕ್ತಿ ನಲ್ಲ ಹೆಚ್ಚಾತನ ಐನು ಮೀರು ಮಲ್ಪೋಡು ಪಂದ್ಪಣ್ಣೊಂದು ಮಸ್ತ್ ಉದ್ದಕೊಂಡು ಪೂಜಿ ಅಭಿನಂದನಾ ಭಾಷಣನು ಹೇಮನಾಥ್ ಶೆಟ್ಟರು ಮಲ್ಪೆರೊಳ್ಳೇರು ಈರ್ನ ಕರ್ತವ್ಯವನ್ನು ಪಾಲನೆ ಮಲ್ಪುನಗ ನಮ್ಮ ಸಮಾಜದ ನೀರಿನ ಜನ್ಮಕೊರ್ನ ಅಪ್ಪೆಮ್ಮನ ಈರ್ನ ಬೊಕ್ಕದ ಕೈ ಬತ್ತಿದಿನ ಬಡುದಿನ ಒಟ್ಟಿಗೆ ಈರ್ನ ಜೋಕುಲ್ನ ಎಂಕಲ್ನ ಪೂರ ಗೌರವವನ್ನು ಹೆಚ್ಚು ಮಲ್ತೊಂದು ಬೋದು ನನಾಥ ಸಮಾಜದ ಗೌರವವನ್ನು ಈರು ಹೆಚ್ಚು ಮಲ್ಪುನ ಶಕ್ತಿನ ಆ ಮಾಲಿಂಗೇಶ್ವರಿ ಈರು ನಂಬುದಿನ ದೇವರು ಹಿರೇ ಕೊರಡು ಎಂಕುಲ್ ಪೂರ ಈರ್ನೊಟ್ಟಿಗೆ ಉಳ್ಳ ಎಂಕಲ್ನೊಂಜಿ ಸಮಾಜದ ಶಾಸಕರಾದ ಆಯ್ಕಿನ ಆತಿನ ಸಂತೋಷನು ಪಟೊಂಡೆ ಇನಿ ಸೇರಿದ ನಲ್ಲ ಸೇರಂಡು ಮಾತೃ ಸಂಘರ್ದು ಇರಿ ನಿಕ್ಲಿಯ ಪೂರ ಸನ್ಮಾನ ಆಯರಂಡು ಅಪಗ ನನಾತು ಜನ ಒಟ್ಟಿಗೆ ಸೇರೊಂದು ಈರ್ನ ಈ ಸಂತೋಷದ ಸಮಯವನ್ನು ಪಟೊಂಡ್ರಲ್ಲ ಒವ್ವೂ ಸರಕಾರದ್ದು ತಿಕ್ಕುಣ ಆ ಸೌಲಭ್ಯವನ್ನು ಸಮಾಜವು ಕೊರಪಿನಂಚಿನ ಒಂಜಿ ಕೆಲಸವನ್ನು ಈರು ಮಲ್ಪುಲೆ ಬಂದು ಪಣ್ಣೊಂದು ಪುತ್ತೂರು ಪ್ರಬಂಧ ಸಂಘ ಮಾತೃ ಸಂಘ ನಮ್ಮ ಸಮಾಜ ಬೆಲೆಯರೆ ದೇಶ ಬೆಲೆಯರೆ ಬೋಡೈನಾತು ಒಂಜಿ ಹಿತ ನುಡಿ ಎಂಚಿನ ಪಂಡ ನೀವುಗಳು ಒಟ್ಟಿಗೆ ಕೊಲ್ದಾರು ಪಾಟೀಲ್ ಬೇತೆ ಬೇತೆ ಪಂಪಿನೇನೆ ಅನ್ಕೊಂಡೆ ಅವು ಸಂತೋಷ ಸಮಾಜದ ಒರಿ ಶಾಸಕಿ ಶಾಶ್ವತವಾದ ಮಸ್ತಕಾಲ ಒಪ್ಪೊಡ್ಡ ರಾಜಕೀಯ ಭೇದ ಭಾವನು ఆయన డెవలప్మెంట్ వర్క్ ಮಕ್ಕಳು ಮಾತೆರೆಲ್ಲ ಒಟ್ಟಿಗೆ ಲೆತ್ತನೋಡು ಆಯೆ BJP ಅವಾರ್ಡು ಕಾಂಗ್ರೆಸ್ ಅವಾರ್ಡು ಅದು ಕೊಡೊಂಜಿ ಪಕ್ಷ ಅವಾರ್ಡು ಏರ್ ಅವಾರ್ಡು ವಾ ಜಾತಿ ಅವಾರ್ಡು ಮತ ಅಕ್ಲೇನು ಪೂರ ವಿಶ್ವಾಸ ಹೊಂದಿತ್ತೊಂದು ಅಕ್ಕಲ್ನ ಸಹಭಾಗಿತ್ವ ಹೊಂದಿತ್ತೊಂದು ಒಂಜಿ ಮಾರ್ಗ ಅವಾರ್ಡು ಒಂಜಿ ತೋಡು ಅವಾರ್ಡು ಒಂಜಿ ಇಲ್ಲ ಅವಾರ್ಡು ಒಂಜಿ ಡೆವಲಪ್ಮೆಂಟ್ ಅವಾರ್ಡು ಮಾತೆರೆಲ್ಲ ಒಟ್ಟು ಸೇರೊಂದು ಮಲ್ತಡ್ಲ ಪರಸ್ಪರ ಗೌರವ ಹೆಚ್ಚಾಪಿನತ್ತ ಮಟ್ಟಿಗೆ ಸಮಾಜೋಡು ಇರ್ನಮಿತ್ತು ಸರಕಾರೋಡು ಇರ್ನಮಿತ್ತು ಜನರಲ್ ಆದ ಇರ್ನಮಿತ್ತು ಮಾತೆರೆಗಳ ಗೌರವ ಹೆಚ್ಚಾಪುಂಡು ಅಂಚ ಮಾತೆರೆಲ್ಲ ವಿಶ್ವಾಸ ತೆಂದು ಒಂಜಿ ಸಮರ್ಥ ಎಡ್ಡ ಶಾಸಕ ಆದ ದುಂಪೋಲೆ ಬಂದು ಆ ಶಕ್ತಿನ ದೇವರ ಹಿರೇ ಕೊರಡು ಬಂದು ನಟೊಂದು ಎನ್ನ ರೆಡ್ಡು ಪಾತೆರನ್ನು ಮುಗಿಪ್ಪು ಬಂಟ್ನಕ್ಲ ಅಪ್ಪೆ ಕೂಟದ ಗುರ್ಕಾರ ಅಜಿತ್ ಕುಮಾರ್ ಮಾಲಾಡಿನ ಮದಿಪುನ ಕೇಂದ್ರ ದುಂಬುಗು ಪುತ್ತೂರದ ಬಂಟ್ರನಕ್ಲು ನೂತನ ಶಾಸಕರಿಗೆ ಕೊರ್ಪುನಂಚಿನ ಸನ್ಮಾನಗೂ ದುಂಬು ಅಭಿಮಾನದ ರಡ್ಡು ಪಾತೆರನ್ನು ನಮ್ಮೊಟ್ಟಿಗೂ ಪಟ್ಟೊಣ್ಣಾರು ಬನ್ನೂರು ಗುತ್ತು ಹೇಮನಾಥ ಶೆಟ್ಟಿ ಕಾವು ಬೇರೆ ನಮ್ಮ ಬಂಟ್ರನಕ್ಲ ಪರವಾದ ಶಾಸಕರಿಗೆ ಅಭಿನಂದನದ ಪಾತೆರಡು ಒಂದು ವಿನಂತಿ ಮಲ್ತೊನ್ನೆ ಬಂಟರ ಯಾನೆ ನಾಡವರ ಮಾತೃ ಸಂಘ ಅಂಚನೆ ಐತ ತಾಲೂಕು ಸಮಿತಿ ಪುತ್ತೂರು ತಾಲೂಕು ಬಂಟರ ಸಂಘ ಅಂಚನೆ ಮಹಿಳಾ ಬಂಟರ ಸಂಘ ಯುವ ಬಂಟರ ಸಂಘ ವಿದ್ಯಾರ್ಥಿ ಬಂಟರ ಸಂಘದ ವತಿ ಹಿಡಿದು ಇನಿ ಪುತ್ತೂರು ಕ್ಷೇತ್ರದ ನೂತನ ಶಾಸಕರಾದ ನಮ್ಮ ಬಂಟ ಸಮಾಜದ ಹೆಮ್ಮೆದ ಅಶೋಕ್ ಕುಮಾರ್ ರೈಕ್ಲೇನು ಸನ್ಮಾನ ಮಲ್ಪನಂಚಿನ ಈ ಕಾರ್ಯಕ್ರಮದ ಅಧ್ಯಕ್ಷರು ಪುತ್ತೂರು ತಾಲೂಕು ಬಂಟ ಸಂಘದ ಅಧ್ಯಕ್ಷರಾಯಿನ ಶಶಿಕುಮಾರ್ ರೈ ಬಾಲ್ಯಟರೆ ಇತ್ಯಾದ ಈ ಕಾರ್ಯಕ್ರಮನು ದೀಪ ಉಜ್ವಲನೆ ಮಲ್ಪನ ಮೂಲಕ ದೀಪ ಬೆಳಗಿಸಾದ ಬಾರಿ ಪೊರ್ಲುದ ಒಂಜಿ ಹಿತ ನುಡಿ ಒಂಜಿ ಉದ್ಘಾಟನೆದ ಪಾತೆರನ್ನು ಪಾತೆರಿಂಚಿನ ಬಂಟರ ಯಾನೆ ನಾಡವರ ಮಾತೃ ಸಂಘದ ಅಧ್ಯಕ್ಷರು ಎಂಕಲ ಮಾತೆರ್ನಲ ಮಾರ್ಗದರ್ಶಕರಾಯಿನ ಅಜಿತ್ ಕುಮಾರ್ ರೈ ಮಾಲಾಡಿಯರೆ ಅಂಚನೆ ಹಿರಿಯರು ಪುತ್ತೂರು ಬಂಟರ ಭವನದ ನಿರ್ಮಾತೃ ಈ ಜಿಲ್ಲೆದ ಬಂಟರ ಸಂಘದ ಒಂದು ಸಂಘಟಕ್ಕೆ ಸಹಕಾರಿ ಕ್ಷೇತ್ರದ್ದು ಧಾರ್ಮಿಕ ಕ್ಷೇತ್ರದ್ದು ವಿವಿಧ ಕ್ಷೇತ್ರದ್ದು ಅನನ್ಯ ಸೇವೆ ಸಲ್ಲಿಸಾಯಿನ ಸವಣೂರದ ಶಿಲ್ಪಿ ಸೀತಾರಾಮ ರೈಕ್ಲೆ ಪುತ್ತೂರು ಬಂಟರ ಯಾನೆ ನಾಡವರ ಮಾತೃ ಸಂಘದ ಸಂಚಾಲಕರು ಆತ್ಮೀಯರು ಆಯ್ನ ದಯಾನಂದ ರೈಕ್ಲೆ ಹಿರಿಯರಾಯಿನ ತಾಲೂಕು ಬಂಟ ಸಂಘದ ಅಧ್ಯಕ್ಷರಾಯಿನ ಜಗನ್ನಾಥ ರೈಕ್ಲೆ ಅಂಚನೆ ಹಿರಿಯರಾಯಿನ ಅರಿಯಡ್ಕ ಲಕ್ಷ್ಮೀನಾರಾಯಣ ಶೆಟ್ರೆ ಬುಡಿಯಾರ್ ರಾಧಾಕೃಷ್ಣ ರೈಕ್ಲೆ ಅಂಚನೆ ರಮೇಶ್ ರೈಕ್ಲೆ ಕೃಷ್ಣಪ್ರಸಾದ್ ಆಳ್ವೆರೆ ಮಹಿಳಾ ಬಂಟ ಸಂಘದ ಸಬಿತಾ ಭಂಡಾರ್ಲೆ ಯುವ ಬಂಟ ಸಂಘದ ಶಶಿರಾಜ್ ಶೆಟ್ರೆ ವಿದ್ಯಾರ್ಥಿ ಬಂಟ ಸಂಘದ ಪವನ್ ಶೆಟ್ರೆ ಅಂಚನೆ ಮಾತ ಮೂಳು ಸೇರಿಂಚಿನ ಹಿರಿಯ ಕಿರಿಯ ಬಂಧುಲೆ ಇನಿ ಪುತ್ತೂರದ ಒಂಜಿ ಬಂಟೆರೆಗ್ ಪೆರ್ಮೆದ
ಸಂಗತಿ, ಸಂತೋಷದ ವಿಚಾರ. ಅವೇನು ಆ ರೀತಿಯಡು ಸಂಭ್ರಮಿಸಾವಳಿಯಿಂದ ಪಣಪಣ ವಿಚಾರದ ಚಿಂತನೆ ಆನಾಗ ಜೂನ್ 17ನೇ ತಾರೀಕಿಗೆ ಪುತ್ತೂರದ ಬಂಟೆರ ಭವನಡು ಪುತ್ತೂರದ ಬಂಟೆರು ಮಾತ ಒಟ್ಟುಗಾದು ಪುತ್ತೂರದ ಶಾಸಕರಾಯಿನ ಅಶೋಕ್ ಕುಮಾರ್ ರೈಕ್ಲೆನ ಅತ್ಯಂತ ಪ್ರೀತಿದ ಅಭಿಮಾನದ ಅಭಿನಂದನೆನ ಅರೆಗೆ ಅರ್ಪಿಸಾವೋಡು ಪಣಪಣೊಂದು ತೀರ್ಮಾನ ಅಂಡು. ಆ ಪ್ರಕಾರಡು ಇನ್ನು ಮೂಳು ಸೇರಿಂಚಿನ ಮಲ್ಲ ಸಂಖ್ಯದ ಬಂಟೆರ್ನ ಉಪಸ್ಥಿತಿಡು ಪುತ್ತೂರದ ಶಾಸಕರಾಯಿನ ಅಶೋಕ್ ಕುಮಾರ್ ರೈಕ್ಲೆಗೆ ಅಭಿನಂದನೆಯನ್ನು ಕೊರಿಯರುಂಡು. ಆಯ್ತು ಅಭಿನಂದನೆದ ನುಡಿನ ಪಣಪಣ ವಿಚಾರಗೂ ಎಂಕ್ ಮಲ್ಲ ಒಂಜಿ ಜವಾಬ್ದಾರಿನ ಕೊರ್ದು ನಮ್ಮ ಮನಸ್ಸಡಿತ್ತಿನ ವಿಚಾರನು ತೆರಿಪಾವಣ ಅಂಚಿನ ಒಂಜಿ ವಿಚಾರ ಜ್ಞಾನ ಒತ್ತು ಕೊರ್ದು ಕೆಲವೊಂಜಿ ವಿಚಾರನು ಉಲ್ಲೇಖ ಮಲ್ಪೊಡಾಪುಂಡು. ಬರೀ ಮುಖ್ಯವಾದ ಬಂಟ ಸಮಾಜ ಅಂದ ಪಂಡ ನಮ್ಮ ಪಂಪ ಅನೇಕ ಸಂದರ್ಭಡು ಎಂಕಲ ಅಜಿತ್ ಕುಮಾರ್ ರೈಕಲ್ನ ಮಾಲಾಡಿಯರ್ನ ಆಶೀರ್ವಾದಡು ಅವ್ರ ಮಾರ್ಗದರ್ಶನಡು ಎಂಕಲ ಈ ಸಂಘಟನೆಯನ್ನು ಮಲ್ಪನಾಗ ಪ್ರತಿ ಒಂಜಿ ಕಡೆಟ್ಲ ಪಂಪ ಒಂಜಿ ಬಂಟೆರ್ನ ಸಬೆಟ್ಟು ಪಂಪ ಯಾನಂಚು ಉಲ್ಲೇಖ ಮಲ್ಪೆ ಒಂಜಿ ಬಂಟೆಯಾದ ಪುಟ್ಟೊಡು ನಾಂಡ 7 ಜನ್ಮದ ಪುಣ್ಯದ ಪಲೊಟ್ಟು ಮಾತ್ರ ಬಂಟೆಯಾದ ಪುಟ್ಟಿರ ಸಾಧ್ಯ ಹೊರತು ಈಜೆ ನಾವು ಆತ ಸುಲಭದ ವಿಚಾರ ಹತ್ತು ಪಂಪ ವಿಚಾರ ನಾನು ಉಲ್ಲೇಖ ಮಲ್ತೊಂದೇ ಇಪ್ಪೆ ದಪಂಡ ಅಂಚಿನ ಒಂಜಿ ಪೆರ್ಮೆದ ಸಮಾಜಡು ನಮ್ಮ ಇನಿ ಪುಟ್ಟು ನಂಚಿನ ಭಾಗ್ಯ ನಮ್ಮ ಪಡೆತಾ ಅಂದು ಅಪ್ಪ ಬಂಟೆ ಎಂದು ಪಂಡ ದಾನೆ ಅಪ್ಪ ಈಗ ದಾನೆ ಆತು ಇಡೀ ಪ್ರಪಂಚದೇ ಗುರುತಿಸಾವಣಂಚಿನ ಒಂಜಿ ವ್ಯಕ್ತಿತ್ವ ಅಂದಿತ್ತಂದ ಬಂಟೆರಿಗೆ ಮಾತ್ರ ಬೆತಗಳಿಗೆ ಇಜ್ಜಿಂದತ್ತು ಅಂಡ ಬಂಟೆರು ಓಳು ಪೋಂಡಲ ಬಂಟೆಯಾದ ತನ್ನನ್ನು ತಾನು ಗುರುತಿಸಾವಣ ಕೆಲಸ ಆಪುಣು ಪಣಪುಣ ವಿಚಾರನು ಯಾನು ಉಲ್ಲೇಖ ಮಲ್ತೊಂದುಳ್ಳೆ. ಇನಿ ಒವ್ವೇ ಒಂಜಿ ಕ್ಷೇತ್ರಡು ತೊಂಡಲ ಬಂಟೆರು ವಾ ಜಗತ್ತದ ವಾ ಮೂಲೆಡಿತ್ತಂಡಲ ಒಂಜಿ ಮಲ್ಲ ಪುದರ್ ದೆತೊಂದಂಚನೆ ಇನಿ ಭಾರತದ ವಾ ಒಂಜಿ ಪ್ರದೇಶಡು ಒಂಜಿ ಮಲ್ಲ ವ್ಯಕ್ತಿತ್ವ ಇತ್ತಂಡಲ ಕಡಿಮೆ ಸಂಖ್ಯೆದ ಬಂಟೆರು ಇನಿ ಜಗತ್ತದ ಒಟ್ಟು ಸಂಖ್ಯೆ ಭಾರತದ ಒಟ್ಟು ಸಂಖ್ಯೆ ಒಟ್ಟು ಭಾರತ ಕರ್ನಾಟಕ ಜಿಲ್ಲೆ ಓಳು ದೆತೊಂಡಲ ಜಿಲ್ಲೆ ಡಿಪ್ಪು ಅತಂಡ ಊರಿನ ಇಡೀ ಒಂಜಿ ಜಗತ್ತಡು ಓಳ್ಳ ಬಂಟೆರ್ನ ಸಂಖ್ಯೆ ಮಲ್ಲ ಮಟ್ಟಡು ಇಜ್ಜಿ ಅಂಡ ಇತ್ತಿನ ಅಡಿಗೆ ಪುದರಿಡೀ ಬಂಟೆರ್ ಜಗತ್ತಡು ಉಂಡು ಬಣ್ಣ ಸ್ಪಷ್ಟ. ಆ ನಿಟ್ಟಿಡು ಇನಿ ಬಂಟೆರ್ನ ಆ ಒಂಜಿ ಚರಿತ್ರೆ ಇತಿಹಾಸ ಪರಂಪರೆದಾನೆಂದ ಪಂಡ ನಾಯಕತ್ವದ ಗುಣ, ಆ ನಾಯಕತ್ವ ಆಗ್ಲಿಗೆ ಒಂಜಿ ಸಾಮರ್ಥ್ಯದ ಗುಣ ಒವೇ ಒಂಜಿ ಕೆಲಸವನ್ನ ಭಾರಿ ಪ್ರಾಮಾಣಿಕವಾದ ಮಲ್ಲ ಮಟ್ಟದ ಸಾಧನೆ ಮಲ್ಪಣಂಚಿನ ಮಲ್ಲ ವ್ಯಕ್ತಿತ್ವ ಬಂಟೆರೆಗುಂಡು. ಆ ನಿಟ್ಟಿಡು ಯಾನಿನಿ ಏನು ದಾಯ ಉಲ್ಲೇಖ ಮಲ್ತೆ ಪಂಡ ಇನ್ನು ಪುತ್ತೂರದ ಶಾಸಕರಾಯಿನ ಅಶೋಕ್ ಕುಮಾರ್ ರೈಕ್ಲೇನ ಅಭಿನಂದನೆ ಎಂಚ ಮಲ್ಪೊಳಿ ಇಂದು ಪಂಡ ಇನ್ನು ಅಶೋಕ್ ಕುಮಾರ್ ರೈಕ್ಲೇನ್ ನಂಗೆ ಕೊಂತೆ ಪರಿಚಯ ಇತ್ತಂದು ಎಂಕಲ ಅವ್ರನ್ನ ಕಾಲೇಜು ಜೀವನದ ದುಂಬೆ ಅವ್ರನ್ನ ಪೊಪ್ಪನ ಸಹಿತ ಅವ್ರನ್ನ ಕುಟುಂಬದ ಪರಿಚಯ ಇತ್ತನ ಯಾದಿ ಯಾನ ಪಾತೆರನ್ನು ಇತ್ತಂಡ ಅವ್ರೊಂಜಿ ಉದ್ಯಮಿ ಆದ ಕೆಲಸ ಮಾಡ್ತೇರು ಮಲ್ಲ ಮಟ್ಟದ ಉದ್ಯಮಿ ಯಾರು ದೇವರ ಗೆಡ್ಡೆ ಅನುಗ್ರಹವನ್ನು ಕೊರಿಯರು ಅವ್ರು ಪಣ್ಪೇರು ಅವ್ರನ್ನ ಎಂಕಲ ಮುರಾಣಿದ ಒಂಜಿ ರಾಜಕೀಯ ಜೀವನದ ಒಟ್ಟುಗು ಪೋನಾಗ ಅನೇಕ ವಿಚಾರ ಚರ್ಚೆ ಆನಾಗ ಅವ್ರು ಪಣ್ಪೇರು ಇನಿ ಶ್ರೀಮಂತೆ ಆಂಡಲ ಅವ್ರನ್ನ ಪಿರವುದ ದಿನವೂ ಅವ್ರ ಮರತಿಜೇರು ಅಯ್ನ ಅಲ್ಲಿ ಉಲ್ಲೇಖ ಮಲ್ಪೇರು ಎತ್ತು ಕಷ್ಟಡು ಎಂಕ್ಲ ಕರಿತಾ ಎಂಕ್ಲ ಪೊಪ್ಪನ ಒಂಜಿ ನೆಟ್ಟು ಎತ್ತು ಕಷ್ಟಡು ಕರಿತಾ ಅನ್ನೋ ವಿಚಾರನ ಅವ್ರು ಉಲ್ಲೇಖ ಮಲ್ತೊಂದು ಬತ್ತೇರು. ಅವಾಯಿ ಬುಕ್ಕದ ಒಂಜಿ ಉದ್ಯಮಿ ಆದ ಇನಿ ಇಡೀ ಸಮಾಜಗೂ ಬೋಡಾಯಿನಾತ್ ಕೆಲಸ ಮಲ್ಪಣಂಚಿನ ಶಕ್ತಿ ದೇವರಾರಿಗೆ ಕೊರದಿಪ್ಪನಾಗ ಆ ಒಂಜಿ ಕೆಲಸೋಡ್ಲ ಒಂದು ಶಕ್ತಿ ಮೀರಿದ ಕೆಲಸ ಮಾಡ್ತೇರು. ಅವೇನು ಇಂಚ ಅವನ್ ಧಾರ್ಮಿಕವಾದ ಕೇವಲ ಒಂದು ಉದ್ಯಮಿ ಆದ ಮಾತ್ರ ಇಜ್ಜಾಂಡು ಅದರ ಚಿಂತನೆ ಧಾರ್ಮಿಕವಾದ ಅನೇಕ ದೇವಸ್ಥಾನದ ಒಂದು ಅಭಿವೃದ್ಧಿನ ಮಲ್ಪನ ವಿಚಾರ ಐನಿತ್ಯಾದ ಶಶಿಕುಮಾರ್ ರೈ ಬಾಲ್ಯೋಟರು ಉಲ್ಲೇಖ ಮಾಡ್ತೇರು. ಆ ದೇವರನ್ನ ಅನುಗ್ರಹ ಬೋಡುಂದಾಂಡ ಆ ಕೆಲಸೋಟ್ಲ ಯಶಸ್ವಿ ಆತಿರು ಪನ್ಪಣ ಒಂಜಿ ಭಾವನೆ ಇನಿತ ದಿನ ಅರೆಗೆ ಖಂಡಿತವಾದ ನಂಗೆ ಮಾತೆರೆಗಳ ಅವು ಅಂದು ಪನ್ಪಣ ಒಂಜಿ ಸಾಬೀತು ಪಡಿಸವಣ ದಿನ ಅಂದ ಪಂಡಲ ತಪ್ಪಾವಂದು ಆ ಧಾರ್ಮಿಕ ನಿಲೆಟ್ಟು ಅವು ಮಾತೆರೆಗಳ ಸಾಧ್ಯಜಿ ತನ್ನವೇ ಪ್ರತಿವರಿಯಾಗಲ ಆಯನ ಕೆಲಸನೇ ಮಸ್ತ್ ಇಪ್ಪನಾಗ ಊರಿನ ಕ್ಷೇತ್ರಡು ಕೆಲಸ ಮಲ್ಪೊಡುಂದಾಂಡ ಆತು ಸುಲಭ ಐಜಿ ಅಂಡ ಇನ್ನು ಅಶೋಕ್ ಕುಮಾರ್ ರೈಕಲ್ ಧಾರ್ಮಿಕವಾದಲ್ಲ ತನ್ನನ್ನು ಭಾರಿ ಮಟ್ಟಡು ಅಯ್ನ ತೊಡಗಿಸಾದು ಅರಿನ ಓಳಲು ಎತ್ತಿದಿರು ಆ ದೇವಸ್ಥಾನಡು ಅಲ್ಲೂ ಪ್ರಾಮಾಣಿಕವಾದ ಆ ಒಂದು ಕೆಲಸನ ಅತ್ಯಂತ ಶ್ರದ್ಧೆ ಭಕ್ತಿಡು ಮಲ್ಪಣ ಮೂಲಕ ಐಟು ಯಶಸ್ವಿ ಆತೇರು ಅವೊಂಜಿ ರೀತಿಯ ಕೆಲಸ ಅಂಡ ಆತ ಇನಿ ಸಾಮಾಜಿಕ ಸೇವೆಡು ಇನಿ ನಿಗಲೇ ಮಾತ ಪಣ್ಪಣ ಕೇಂದ್ರ ನಮಕ ಮಾತಿರೆ ಗೊತ್ತಿತ್ತಿನ ಪ್ರಕಾರ ಸುಮಾರು 22,000 ಜನಕ್ಕೂ ಈ ಸಮಾಜದ ಆಸಕ್ತರಿಗೆ ಬೇತೆ ಬೇತೆ ವರ್ಗದ ಜನಗಳಿಗೆ ಅವು ಜಾತ್ಯತೀತ ನೆಟ್ಟು ಜಾತಿ ಧರ್ಮ ಊಲ ಬುಡ್ದು ಸಹಾಯ ಮಲ್ಪಣ ಜನ ಚಿಂತನೆಯನ್ನು ಅರೆ ಕೊಡ್ತೇರು ದಯಪಂಡ ಅವ್ರಿ ಆರ್ಥಿಕವಾದ ಎತೋ ಬಲಾಢ್ಯರು ಎತೋ ಶಕ್ತಿವಂತರು ಇತ್ತಂಡಲ್ಲ ಅಂಚಿನ ಚಿಂತನೆ ಮಲ್ಪಣ ಜನ ಭಾರಿ ಕಡಿಮೆ ಐಟು ಅಶೋಕ್ ಕುಮಾರ್ ರೈಕಲ್ ಆ ಒಂಜಿ ಕೆಲಸೋಟ್ಲ ಆ ಅನನ್ಯವಾಯಿನ ಸೇವೆಯನ್ನು ಸಲ್ಲಿಸಾದ
ಜನಕ್ಕಳನ್ನ ಪ್ರೀತಿ ವಿಶ್ವಾಸನ ಗಳಿಸಾಯರು. ಇನ್ನು ಅರೇನ ಒಂಜಿ ರೀತಿಡ್ ಕ್ರಿಕೆಟ್ ಮಾತ ಫೀಲ್ಡ್ ಈತ ಆಲ್ರೌಂಡ್ ಅವರೊಂದು ಪಣ್ಲೆಕ್ಕನೆ ಅಶೋಕ್ ಕುಮಾರ್ ರೈಕಲ್ ಈ ಸಮಾಜದ ವಾವಾ ವ್ಯವಸ್ಥೆಡ್ ಮಾತ ಅನಿವಾರ್ಯತೆ ಉಂಡು ಅಲ್ಲ ಮಾತ ಇನ್ನು ಶೈಕ್ಷಣಿಕವಾದಿಪ್ಪು ಧಾರ್ಮಿಕವಾದಿಪ್ಪು ಆಕೇರಿಗೆ ರಾಜಕೀಯಡು ಮಾತ್ರ ಆತ ಇಜ್ಜಾಂಡ್ ಇತ್ತೇರು ಪುದರಿಗಿತ್ತೇರು ಆಯ್ತು ಮಲ್ಲ ಮುಖ್ಯ ಸ್ಥಾನಗಾರ ಬತ್ತಿಜ್ಜಾರ ಮಣ್ಪಣ ಒಂಜಿ ವಿಚಾರ ಸಮಾಜೋಡು ಚರ್ಚೆ ಒಂದು ಇತ್ತಂಡ ಅರೆಗಳ ಒಂಜಿ ಅಪೇಕ್ಷೆ ಇತ್ತಂಡು ಮಣ್ಪಣ ಬುಕ್ಕ ತಿರಿದು ಬತ್ತಂಡು ದಯಪಂಡ ಆ ರೀತಿನ ಒಂಜಿ ರಾಜಕೀಯವಾಯಿನ ಪಕ್ಷೋಡು ಅರೆಗಂಚಿನ ಒಂಜಿ ಆಸೆ ಇತ್ತಂಡು ಅವಲ್ಲ ಅವಕಾಶ ತಿಕ್ಕಜಿಂದ ಪಣ್ಣಾಗ ಸಾಂದರ್ಭಿಕವಾದ ಓಳು ಅವಕಾಶ ತಿಕ್ಕೊಂಡು ಅಲ್ಲಿ ಎಂಕೊಂಜಿ ಕೆಲಸ ಮಲ್ಪೆರ ತಿಕ್ಕುವ ಅಂದ್ ಮಣ್ಪಣ ಒಂಜಿ ವಿಚಾರೋಡು ಬದಲಾವಣೆ ಮಲ್ತಾಣಾಗ ದೇವೇರಾರೆಗೆ ಮಲ್ಲ ಮಟ್ಟದ ಅವಕಾಶ ನೀನು ಒದಗಿಸಾದ ಇನಿ ಒಂಜಿ ಪಕ್ಷೋಡು ಅರೆನ ಶಾಸಕರಾದ ಪುತ್ತೂರದ ಶಾಸಕರಾದ ಮಲ್ಪುಣಂಚಿನ ದಿನ ಬೈದನು ಪಂಪಣೇನು ಅತ್ಯಂತ ಸಂತೋಷಡು ಪಂಡೆ ಎಂಕ್ಲ ಮುರಾಡಿ ಚರ್ಚೆ ಮಲ್ಪನಾಗ ಪಂಡ ಬಂಟ ಸಮಾಜದವರಿ ವ್ಯಕ್ತಿ ಪುತ್ತೂರದ ಶಾಸಕರಾದಿರು ಇನಿ ಚುನಾವಣೆ ಸಂದರ್ಭದ ನಂಗೆ ರಾಜಕೀಯವಾದ ನಮ್ಮ ಬೇತೆ ಬೇತೆ ಪಕ್ಷಡು ಏರು ಮಾತ ಒಳ್ಳ ಇಪ್ಪೊಳಿ ಅವು ಅಗಳಗಳನ್ನ ಸ್ವತಂತ್ರ ಐಕೆ ಏರ್ಲ ನಮ್ಮ ಅಡ್ಡಿ ಆತಂಕ ಪಡಿಸಾವಜ ಐನ ಕಡ್ಡಾಯವಾದ ಸಮಾಜದ ಉಂಟದೆ ಸಮಾಜದ ಪರವಾದ ಓಟು ಪಾಡ್ಲಿಂದ ಎಂಕ್ಲ ಓಪನ್ ಅದು ಏರ್ಲ ಪಣ್ಪುಜ ಅವು ಅದ್ದೇ ಎಡ್ಡೆ ಕೆಲಸ ಲತ್ತ ಅವು ಪ್ರಜಾಪ್ರಭುತ್ವ ವ್ಯವಸ್ಥೆ ನಮ್ಮ ಮಾತ ನಂಬಿಕೆ ಇತ್ತು ನಂಚಿನ ಪಕ್ಷಡು ನಮ್ಮ ಕೆಲಸ ಮಲ್ಪೊಳ್ಳಿ ಆಂಡ ಇನಿ ಚುನಾವಣೆ ಆಯೋಗಕ್ಕ ಶಾಸಕರಾತೇರು ಅದರ ಚಿಂತನೆಯನ್ನು ಆಲೋಚನೆ ಮಲ್ಪ ಎಂಕ್ಲ ಸುಮಾರು ಸತಿ ಬೇತೆ ಬೇತೆ ಅಭಿವೃದ್ಧಿ ಕೆಲಸಕ್ಕೆ ಬೇತೆ ಬೇತೆ ಕಡೆಗೆ ಪೋನಾಗ ಅದು ಸ್ಪಷ್ಟವಾದ ಪಣ್ಪೇರು ಅಜಿತಣ್ಣ ಇತ್ತೆ ಪಂಡೇರೈನ್ ಎಂಚ ಪಂಡ ಚುನಾವಣೆ ಆಯ್ಬುಕ್ಕ ಅವ್ರು ಕಾಂಗ್ರೆಸ್ಗೆ ಮಾತ್ರ ಶಾಸಕರತ್ತು ಅವ್ರನ್ನ ಪಕ್ಷಗೂ ಮಾತ್ರ ಶಾಸಕರತ್ತು ಅದರ ಒಂಜಿ ಸಮಾಜಗೂ ಮಾತ್ರ ಶಾಸಕರತ್ತು ಇನ್ನು ಇಡೀ ಸಮಾಜದ ಬೇತೆ ಬೇತೆ ಧರ್ಮ ಜಾತಿ ಮತ ಬೇತೆ ಬೇತೆ ಬಡವೆ ಶ್ರೀಮಂತ ಮಾತ ವರ್ಗದ ಜನ ಉಳ್ಳೇರು ಇನ್ನು ಪ್ರಜಾಪ್ರಭುತ್ವ ವ್ಯವಸ್ಥೆಡ ಅವರೊಂಜಿ ಶಾಸಕರಾತೇರು ಆ ಶಾಸಕರನ್ನ ನೀಲಟ್ಟು ಕೆಲಸ ಮಲ್ಪನಾಗ ಮಾತೆರನ್ನ ಪ್ರೀತಿ ವಿಶ್ವಾಸನ ಗಳಿಸಾದ ಕೆಲಸ ಮಲ್ಪಡು ಪ್ರಜಾಪ್ರಭುತ್ವದ ಮಿತ್ತ ನಂಬಿಕೆ ಇತ್ತದು ಮಾತೆರನ್ನ ಕೆಲಸನ ಮಲ್ತು ಕೊರಡು ಅನ್ನೋ ಚಿಂತನೆ ಇನ್ನು ಅಜಿತಣ್ಣೆ ಪಂಡದಿತ್ತಂಡ ಅವೇನೇನು ಅಶೋಕ್ ಕುಮಾರ್ ರೈಕಲ್ ನೆಕ್ಕು ತುಂಬಾದೆ ಐನು ಜಾರಿ ಮಲ್ತದೇರು ಪಣ್ಪಣ ಭಾರಿ ಸಂತಸದ ವಿಚಾರ ಮಾತೆರಡಾರು ಓಪನ್ ಆದ ಪಣ್ಪೇರು ಯಾನು ಇನ್ನು ಕಾಂಗ್ರೆಸ್ ಶಾಸಕರಾದಿತ್ತಂಡಲ್ಲ ಯಾನು ಕೆಲಸ ಮಲ್ಪನಾಗ ಎಂಕ ವಿಜ್ಜಿ ವಾ ಪಕ್ಷದಾಯ ಇಪ್ಪಡು ವಾ ಜಾತಿದಾಯ ಇಪ್ಪಡು ವಾ ಧರ್ಮದಾಯ ಇಪ್ಪಡು ಏರೇ ಅದಿಪ್ಪಡು ಮುರಣಿ ಎಂಕ ಎದುರು ಬಾಗಡು ಕೆಲಸ ಮಾಡ್ತಾನೇನೆ ಅದಿಪ್ಪಡು ಆಂಡ ಯಾನೊಂಜಿ ಶಾಸಕೆ ಅದು ಅಕ್ಕಳ ಮಾತೆರ್ನ ಕೆಲಸ ಮಲ್ಪಣ ಎನ್ನ ಧರ್ಮ ಅಂದ ಪಣ್ಣ ವಿಚಾರನು ಒಂಜಿ ಬಂಟೆ ಅದು ಪಂಟೇರು ಬಣ್ಣ ವಿಚಾರನು ಯಾನು ಬಾರಿ ಸಂತೋಷಡು ಪಣಿರ ಇಚ್ಛೆ ಪಡೆ ಒಂದೊಳ್ಳೆ ಇಂದು ಒಂಜಿ ಎಡ್ಡೆತನ ದಯಪಂಡ ನಿನ್ನ ನಮ್ಮ ಉಲ್ಲೇಖ ಮಲ್ಪಡು ಈಜಿಂದ ಕೆಲವು ಜನ ಒಂಜಿ ಎಲ್ಲಿಯ ವಿಚಾರಡು ಮಾತ ಧರ್ಮದ ಮಾತ ಜಾತಿದಾಗಲೇ ಅಂಚಿನ ಕಲ್ಪನೆ ಬರುವುದು ಎಂಕ ಪಂಡ್ರೆ ಸಾಧ್ಯ ಇಜ್ಜಿ ಅಂಡ ಒಂಜಿ ಬಂಟೆ ಅದು ಅಂಚಿನ ಆಲೋಚನೆ ಚಿಂತನೆ ಮಲ್ತದು ಆ ಒಂಜಿ ವಿಚಾರನ ಉಲ್ಲೇಖ ಮಲ್ತೇರತ ಅವು ಸಂತಸದ ವಿಚಾರ ಪ್ರತಿ ವರಿಯಾಗಲ ಕೆಲಸ ಮಲ್ತು ಕೊರ್ಪೆಯಾನು ಎನ್ನ ಜವಾಬ್ದಾರಿ ಎಂಚಿನ ಉಂಡು ದೇವರ ಎಂಕ ಎಂಚಿನ ಒಂಜಿ ಅನುಗ್ರಹ ಕೊಡ್ತೇರ ಐನು ಎನ್ನ ನಮ್ಮ ಪಕ್ಷದಾಗಲ ಎದುರೇ ಪಣ್ಪೇರಾರೆ ನಿಖಿಲು ಮಾತ್ರ ಎನ್ನತ್ತು ಮಾತೆರೆಗಳು ಎನ್ನ ಮೂಲಕ ಕೆಲಸ ಆಂಡ ಈ ಸಮಾಜಗೂ ಯಾನು ಒಂಜಿ ಮಹದರಿ ಆಪಣ ಅಂಚಿನ ಕೆಲಸ ಮಲ್ಪೆರ ಸಾಧ್ಯ ಉಂಡು ಅನ್ನುವ ವಿಚಾರನು ಉಲ್ಲೇಖ ಮಲ್ತನ ಒಂಜಿ ಬಂಟ ಸಮಾಜದ ಒಂಜಿ ಶಾಸಕ ಎಂದು ಪಣ್ಯರ ಯಾನು ಅತ್ಯಂತ ಸಂತಸ ಪಡೆಯೊಂದುಳ್ಳೆ ಇಂಚಿನ ದೃಷ್ಟಿಡು ಅಶೋಕ್ ಕುಮಾರ್ ರೈಕ್ಲೇನು ಬೇತೆ ಬೇತೆ ಯೋಜನೆ ನಮ್ಮ ಇನ್ನು ತೂನಾಗ ಎಂಕ್ಲಿಗೆ ಈತ ಗೊರಿತು ಇಜ್ಜಾಣ ಅಜಿತಣ್ಣೆಲ್ಲ ಪಂಡೇರು ಅಶೋಕ್ ಕುಮಾರ್ ರೈಕ್ಲು ಈತ ಬೇಗ ಶಾಸಕರಾಪೇರು ಪಂಡದು ಎಂಕ್ಲ ಏರ್ಲ ಎನ್ನದಿಜ್ಜಾಣ ಅಂದು ಎಂಕ್ಲೆಲ್ಲ ಏರ್ಲ ಎನ್ನದಿಜ್ಜಾಣ ಅಶೋಕ್ ಕುಮಾರ್ ರೈಕಲ್ ಒಂಜಿ ಬುಕ್ಕೊಂಜಿ ಪಕ್ಷೋಡು ಇಪ್ಪನಾಗ ಎಂಕಲ್ನ ಪಕ್ಷೋಡು ಬತ್ತದು ಆರು ಶಾಸಕರಾಪೇರೊಂದು ಎಂಕಲ್ಲ ಏರ್ಲ ಎನ್ನದಿಜ್ಜಾಂಡು ಏರ್ಲ ಎನ್ನಂದಂಚಿನ ಒಂಜಿ ಕತೆ ಮುರಡಿ ನಿರ್ಮಾಣ ಆಂಡು ಐನ ಮೇಲ್ಡ್ ಬುಕ್ಕದಾನ ಆಂಡು ದೇವರನ ಅನುಗ್ರಹ ಇತ್ತಂಡ ಓಲ ಅವು ಅನ್ಪುಣವು ಒಂಜಿ ರೀತಿಡು ಆರು ಮಲ್ಲ ಧಾರ್ಮಿಕವಾದ ಕೆಲಸ ಮಲ್ತನ ಇಪ್ಪು ಬೊಕ್ಕೊಂಜಿ ರೀತಿಡು ಸಾಮಾಜಿಕವಾದ ಕೆಲಸ ಮಲ್ತನ ಇಪ್ಪು ಜನಕ್ಕಳ ಪ್ರೀತಿ ವಿಶ್ವಾಸನು ಗಳಿಸಾಯಿನ ಇಪ್ಪು ಒಂದು ಮಾತ ಪೂರಕವಾದ ಸೇರ್ನಾಗ ಇನ್ನು ಪುತ್ತೂರದ ಶಾಸಕರಾದ ಆಯ್ಕೆ ಆನಾಗ ಇಡೀ ಕರ್ನಾಟಕ ರಾಜ್ಯಡು ಇನಿ ಆಡಳಿತಾರೂಢ ಪಕ್ಷದ ಏಕೈಕ ಬಂಟ ಶಾಸಕ ಯಾರ ಆವಡು ಅಂಡ ಇಂದು ದೇವರನ ಅನುಗ್ರಹ ಅಂದು ಯಾನು ಪಣೆ ಉಚ್ಚೆ ಪಡೆ ಒಂದುಳ್ಳೆ ನಿನ್ನ ಮಾತ ಎರೆಗಳ ನಿರ್ಮಾಣ ಮಲ್ಪರೆ ಸಾಧ್ಯ ಇಜ್ಜಿ ಅವು ಅತ್ತಂದೆ ಇನ್ನು ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆದ ರಡ್ಡು ಜಿಲ್ಲೆಡು ಇನ್ನು ಬಂಟ ಶಾಸಕರನಾಗಲ ಆಜಿ ಜನ ಉಳ್ಳೇರು ಒಂಜಿ ರೀತಿದ ಇನಿತ ಈ ರಾಜಕೀಯವಾದ ಪಾತೆರಂದಾಂಡ ಒಂಜಿ ವಿರೋಧ ಪಕ್ಷಡು 5 ಜನ ಶಾಸಕರಿತ್ತಂಡ ಇನಿ ಆಡಳಿತ ಪಕ್ಷಡು ಅಶೋಕ್ ಕುಮಾರ್ ರೈಕಲ್ ಮಾತ್ರ ಇಪ್ಪುಣ ಅವತ್ತಂದೆ 13 ಜನ ಶಾಸಕರನಗಲೇಟ್ ಇನಿ UT ಖಾದರ್ನ ಬುಡುಂಡ ಅಶೋಕ್ ಕುಮಾರ್ ರೈಕಲ್ ಒರಿಯೇ ಇನಿ ಆಡಳಿತ ಪಕ್ಷದ ಈ ರಡ್ಡು ಜಿಲ್ಲೆದ ಶಾಸಕರಿಂದ ಪಣ್ಪುಣವು ಬಾರಿ ಪ್ರಾಮುಖ್ಯವಾಯಿನ ವಿಚಾರ ಯಾನ್ ದಾಯ ಪಂಡ ಬಂಡ ಇನಿ ರಾಜಕೀಯ ಬುಡುದು ನಮ್ಮ ಪಾತೆರಂಡ ಇನಿ ದೇವರ ಅನುಗ್ರಹ ಕೊರುಂಡ ಎಡ್ಡೆ ಚಿಂತನೆ ಇತ್ತಂಡ ಎಂಚ ಆಪುಣು ಅನ್ಪುಣೇನು ಇನಿ ಅಶೋಕ್ ಕುಮಾರ್ ರೈಕಲೈಕ್ ಮಾದರಿ ಆದ ದೇವರನ ಅನುಗ್ರಹಾರನ ಮಿತ್ತಗಾಂಡು ಇನ್ನು ಆಡಳಿತ ರೂಢ ಪಕ್ಷದ
ಇನ್ನು ಯಾರು ಮುರಾಣಿ ಏನ ಇಂದಾಯ ಪಂಡೆ ಬಂಡ 3 ತಿಂಗಳು 4 ತಿಂಗಳು ಪಿರವಡಾರು ಬುಕ್ BJP ಇತ್ತಂಡ ಇನ್ನು ಕಾಂಗ್ರೆಸ್ ಬರ್ತದೆ ಇನ್ನು ಈ ಪಕ್ಷದ ಒಂದು ಶಾಸಕ ಆದ ಈ ರಡ್ಡು ಜಿಲ್ಲೆಡು ಈ ರಾಜ್ಯಡು ಏಕೈಕ ಬಂಟ ಶಾಸಕ ಆದ ಆಡಳಿತ ಪಕ್ಷದ ಉಳ್ಳೇರೇ ಬಂದ್ಬಿಟ್ಟು ನಾವು ಒಂದು ಪೆರ್ಮೆದ ವಿಚಾರ ಇನ್ನು ಸಮಾಜಕ್ಕೂ ಬೋಡಾದ ಅವರಿಗೆ ಕೆಲಸ ಮಲ್ಪೆರ ಇನ್ನು ಬೇತೆ ಬೇತೆ ಭಾಗದ ಜನಗಳನ್ನ ಕೆಲಸ ಒಂದು ಶಾಸಕ ಆದ ಮಲ್ಪನಂಚಿನ ಯೋಗ ಭಾಗ್ಯಲು ಅವರಿಗೆ ಬತ್ತ ನಾವು ಸಂತಸದ ವಿಚಾರ ಆಯ್ತು ಒಟ್ಟಿಗೆ ಯಾನು ಉಲ್ಲೇಖ ಮಲ್ಪಡುಂದಂಡ ಇನ್ನು ಅಶೋಕ್ ಕುಮಾರ್ ರೈಕಲ್ನ ಚಿಂತನೆ ಎಂಚ ಉಂಡು ಅಂತ ನಮ್ಮ ಮಾತೆರ್ಲ ಬಾರಿ ಸೂಕ್ಷ್ಮವಾದ ತೂಪ ಒಂದು ಕಡೆ ವಿರೋಧ ಪಕ್ಷದಗಳಿಪ್ಪು ಒಂದು ಕಡೆ ಆಡಳಿತ ಪಕ್ಷದಗಳಿಪ್ಪು ಆತನ ಒಂದು ಕಡೆ ಇನ್ನು ಬಂಟ ಸಮಾಜ ಇಪ್ಪು ಅಶೋಕ್ ಕುಮಾರ್ ರೈಕಲ್ ಎಂಚ ಕೊನವೇರೆ ಮೇರೆಗೆ ಸಾಧ್ಯ ಉಂಡ ಅಂದ ಅವೇನು ಎಂಕ್ಲ ಇನ್ನು 1 ತಿಂಗಳು ಕರಿಂಡ ಆತೆ 13 ತಾರೀಕಿಗೆ 1 ತಿಂಗಳು ಆಂಡ ಶಾಸಕರಾದ ಇನ್ನು 14 ದಿನ ಅಂದ ಬಂಡ 1 ತಿಂಗಳು 5 ದಿನ ಆಂಡ ಆತೆ ಈ ಒಂದು ಸಂದರ್ಭಡು ಅರೆನ ನಮ್ಮ ಸೂಕ್ಷ್ಮವಾದ ಗಮನಿಸೋಣಾಗ ಭಾರಿ ಜಾಗೃತೆ ಮಾತೆರನ್ನ ವಿಶ್ವಾಸಕ್ಕೆ ದೆತ್ತೊಂದು ಎಡ್ಡೆ ಚಿಂತನೆಯನ್ನು ಈ ಒಂದು ಕ್ಷೇತ್ರದ ಮಲ್ಪನ ಆಲೋಚನೆ ಮಲ್ತಿದ್ದೇರು ಅವೊಂದು ಎಡ್ಡೆ ಸಾಧಿಯಿಂದ ಪಂಡ್ರೆ ಯಾನು ಅತ್ಯಂತ ಸಂತಸ ಪಡೆಯೊಂದಿಲ್ಲ ಒಂದು ಸಂದರ್ಭ ಪಂಡಿತರು ಚುನಾವಣೆದ ಸಂದರ್ಭಡು ಒಂದು ಘೋಷಣೆ ಕೊರ್ದಿತ್ತೇರು ಯಾನು ನಮ್ಮ ಈ ಒಂದು ಕ್ಷೇತ್ರದ ಶಾಸಕ ಆಂಡ ಪುತ್ತೂರಿಗೂ ಒಂದು ಮೆಡಿಕಲ್ ವೈದ್ಯಕೀಯ ಕಾಲೇಜ್ ಭಾರಿ ಅಗತ್ಯವಾದ ಬರೋಡು ಅವೇನು ಕನವಡು ಬಂದ್ಬಿಡೋ ಒಂದು ಆಸೆ ಎಂಕುಂಡು ಅಂತ ಪಂದಾರು ಪಂಡಿತರು ಚುನಾವಣೆ ಸಂದರ್ಭಡು ಎಂಕಲ ಮಾತ ರಾಜಕಾರಣಿಗಳು ಯಥೇತಲ ಪಾತಿರುವ ಬೇತೆ ಬೇತೆ ರೀತಿಯ ಪಾತಿರುವ ಬೇತೆ ಬೇತೆ ಭರವಸೆಯನ್ನು ಕೊರ್ಪ ಅಂಡ ಅವೇ ಚುನಾವಣೆಗೆ ಗೆಲ್ತಿ ಬುಕ್ಕ ಅವೇನವಂತ ಮರತದ ಬಿಡುಪುಕ್ಕ ಬುಕ್ಕ ಇರಂಡ ನಮ್ಮನ್ನು ಎಚ್ಚರಿಕೆ ಮಾಡ್ತಿ ಬುಕ್ಕ ಪಾತಿರುವ ಅಂಡ ಅಶೋಕ್ ಕುಮಾರ್ ರೈಕಲ್ ದಾದ ಮಲ್ತಿರು ಪಂಡ ಚುನಾವಣೆಗೆ ಗೆಲ್ತಿನ ಪ್ರಥಮ ಆದ್ಯತೆ ಪುತ್ತೂರಿಗೂ ಮೆಡಿಕಲ್ ಕಾಲೇಜ್ ಆವುಡು ಬಂದ್ಬಿಟ್ಟು ಒಂದು ಹಠ ಚಾಲನು ಕೇವಲ ಒಂದು 2-3 ದಿನೊಟ್ಟು ಕೇವಲ 2-3 ದಿನೊಟ್ಟು ನೆಕ್ ಸಂಬಂಧಪಟ್ಟ ಜಿಲ್ಲಾಧಿಕಾರಿ ಇಪ್ಪು ಮುಖ್ಯಮಂತ್ರಿಡ ಉಪಮುಖ್ಯಮಂತ್ರಿಡ ಪಾತಿರ್ದು ಬತ್ತದು ಒವೇ ಕಾರಣವಾಗಲ ಈ ಸರ್ತಿ ಎಂಕ್ಲಿಗೆ ಪುತ್ತೂರಿಗೂ ಮೆಡಿಕಲ್ ಕಾಲೇಜ್ ಆವುಡು ಬಂದ್ಬಿಟ್ಟು ಒಂದು ಹಠಾತ್ ಸಾಧನೆ ಮಲ್ತು ನಾವು ಆರ್ನ ದುಂಬುದ ಚಿಂತನೆ ನಮ್ಮ ಆಲೋಚನೆ ಮಲ್ಪನ ಇನ್ನು ಮೆಡಿಕಲ್ ಕಾಲೇಜ್ ಬರ್ಪಣೊಂದು ಮಾತ್ರ ಹತ್ತು ಅವು ಆಪುಣ ವಿಚಾರದ ಮಾತ್ರ ವಿಚಾರ ಹತ್ತು ಅಂಡ ಅಶೋಕ್ ಕುಮಾರ್ ರೈಕಲ್ನ ಚಿಂತನೆ ಇನ್ನು ಈ ನಮ್ಮ ಬಂಟ ಸಮಾಜದ ಒಂದು ಶಾಸಕನ ಚಿಂತನೆ ಆ ರೀತಿ ಉಂಡು ಬಂಡ್ಪಣೇನೆ ಯಾನು ಅತ್ಯಂತ ಅಭಿನಂದನೆ ಎಂಕ್ಲ ಬಂಡ ಎಂಕ್ಲೆ ಮಾತ್ರೆಗಳು ಒಂದು ಅಚ್ಚರಿ ಆತನು ಈತ ಬೇಗ ಇಂಚಿನ ಕೆಲಸನ ಮಾತಾಡ ಕೈದು ಇನ್ನು ಮಲ್ಪನ ಸಾಧನೆಗೆ ಪಿದಾಡದಿರತ್ತ ಇಂದು ನಿಜವಾದ ದುಂಬದ ದಿನ ಮಲ್ಲ ಮಟ್ಟದ ಸಾಧನೆ ಈ ಕ್ಷೇತ್ರದ ಮಲ್ಪೆರು ಪಂಪಣ ಒಂದು ಸ್ಪಷ್ಟ ಸಂದೇಶ ಆರ್ನ ಮೂಲಕ ಈ ಕ್ಷೇತ್ರದ ಬತ್ತಂಡು ಐದು ಬುಕ್ಕ ಇನ್ನು ಮಾಣಿ ಮೈಸೂರು ಮಾಣಿ ಹಿಡಿದು ಪುತ್ತೂರಿಗೂ ಮುಟ್ಟದ ಹೆದ್ದಾರಿನ 4 ಪತತ್ತ ರಸ್ತೆ ಅವಡು ಪಂಪಣ ವಿಚಾರಡು ಪಂಪನಮ ಮಾತ ಅನೇಕ ವಿಚಾರನ ಉಲ್ಲೇಖ ಮಲ್ಪ ಐನು ಮಲ್ಪೆರ ಎಲ್ಲ ಪ್ರಯತ್ನ ಮಲ್ಪುಜರು ಅಂಡ್ ಅಶೋಕ್ ಕುಮಾರ್ ರೈಕಲ್ ಒಂದು ಉದ್ಯಮಿ ಆದ ಒಂದು ಅನುಭವ ಅಧಿಕಾರಿ ಮಟ್ಟೋಡು ಅರ್ಲ ಒಂದು ಮುಖ್ಯಮಂತ್ರಿನ ಒಟ್ಟಿಗೂ ಅದನ್ನು ಕೇಂದ್ರದ ಮಂತ್ರಿನ ಒಟ್ಟಿಗೂ ರಾಜಕೀಯವಾಯಿನ ತಿಳುವಳಿಕೆ ಒಂದು ಇತ್ತಂಡು ಬಂದ್ಪಣವು ಆರ ಮುರಣಿ ಶಾಸಕರಾಯಿಕ ಎಂಕ್ಲಿಗೆ ಮಾತಿದಾಗೆಲ್ಲ ಗೊತ್ತಾದ ಬರ್ಪಣ ವಿಚಾರಲ್ಲ ಅಂಡ್ ದಯಪಂಡ ಅಭಿವೃದ್ಧಿ ಆ ರೀತಿಯ ಮಾತ ಕೆಲಸ ಮಲ್ಪೊಳಿ ಪಂಪಣ ಪುತ್ತೂರಿಗೂ ಮಲ್ಲ ಮಟ್ಟದ ಯೋಜನೆಯನ್ನು ಆ ರೀತಿಯ ಕನವಳಿ ಪಂಪಣ ಚಿಂತನೆಯನ್ನು ಇನ್ನು ಅಶೋಕ್ ಕುಮಾರ್ ರೈಕಲ್ ಒಂದು ಬಂಟೆ ಶಾಸಕ ಆದ ಮಲ್ಪುಣವು ನಂಗೆ ಮಾತಿರಗಲ ಒಂದು ಪೆರ್ಮೆದ ವಿಚಾರ ಅವೇನೇ ಪಂಪಣ ಅಂಚಿನ ಎಡ್ಡೆ ಚಿಂತನೆದ ಒಟ್ಟಿಗೂ ಭಾರಿ ತಾಳ್ಮೆಡು ಮಾತೆರೆಲ್ಲ ವಿಶ್ವಾಸಕ್ಕೆ ದೆತ್ತೊಂದು ಮಾತೆರೆಲ್ಲ ಒಂದು ಎಡ್ಡೆ ಹೊಂದಾಣಿಕೆ ಮಲ್ತೊಂದು ಈ ಕ್ಷೇತ್ರದ ಸರ್ವತೋಮುಖ ಅಭಿವೃದ್ಧಿನ ಒಂದು ಬಂಟ ಶಾಸಕ ಆದ ಮಲ್ಪಣವು ಬೆರ್ಮೆದ ವಿಚಾರ ಆಯ್ತು ಒಟ್ಟಿಗೆ ಮಾತ ಜಾತಿ ಧರ್ಮ ಮತ ಇತರನಗಲಿ ಮಾತೆರೆಲ್ಲ ವಿಶ್ವಾಸಕ್ಕೆ ದೆತ್ತೊಂದು ಪೋಪಣ ಅಗತ್ಯ ಉಂಡು ಆ ನಿಟ್ಟಿಡು ಬಂಟ ಸಮಾಜದ ಒಂದು ಪ್ರೋತ್ಸಾಹ ಆಶೀರ್ವಾದ ಅವರಿಗೆ ಫಲಬೋಡು ಅವು ಮಲ್ಲ ಒಂದು ಶಕ್ತಿ ಆದ ಉಂತೋಡು ಎಂಕ್ಲ ಅಪ್ಪಗನೆ ಪಂಡ ಅರ್ನ ಅಭಿನಂದನಾ ಕಾರ್ಯಕ್ರಮಡು ನೆಕ್ಕದುಂಬು ಶಕುಂತಲಾ ಶೆಟ್ರು BJP MLA ಅನ್ನಗಲ ಇಡೀ ಬಂಟ ಸಮಾಜ ಒಟ್ಟಿಗೂ ಸೇರಿದ ಅಭಿನಂದನೆ ಮಾಡ್ತಾ ಐದು ಬುಕ್ಕ ಮಲ್ಲಿಕ ಪ್ರಸಾದ್ ಬಂಡಾರ್ಲೆ BJP ಶಾಸಕರಾದ ಬಣ್ಣಗಲ ಇನಿ ಅವು ಪಕ್ಷ ಭೇದ ಮರೆತದು ನಮ್ಮ ಮಾತೆರ್ಲ ಇನಿ ಬಂಟೆರ್ನಗಲ ಅರೆನ ಅಭಿನಂದನೆ ಮಾಡ್ತಾ ಅಂಚನೆ ಕುಡವರ ಶಕುಂತಲಾ ಶೆಟ್ರು ಶಾಸಕರಾನಗಲ ಅರೆಲ್ಲ ಅಭಿನಂದನೆ ಮಾಡ್ತಾ ಅಂಚನೆ ಅಶೋಕ್ ಕುಮಾರ್ ರೈಕ್ಲೆಲ್ಲ ಇನಿ ಇಡೀ ಬಂಟ ಸಮಾಜ ಅರನ ಅತ್ಯಂತ ಪ್ರೀತಿಡು ಅರೆಗೆ ಅಭಿನಂದನೆ ಮಲ್ಪಣ ಮೂಲಕ ಅರ್ನ ದುಂಬುದ ಮಾತ ಕೆಲಸಗಳ ಒಂದು ಮಲ್ಲ ಶಕ್ತಿನ ಕೊರ್ಪುಣ ನಿಟ್ಟಿಡು ಬಂಟ ಸಮಾಜ ಅರ್ನ ಪಿರಾವುಡು ಉಂತು ನಮ್ಮ ಮೂಲಕ ಇನ್ನು ಬಂಟ ಸಮಾಜಗಳ ಬೋಡಾದ ಅರ್ನ ಮಲ್ಲ ಚಿಂತನೆ ಉಂಡು ಬಣ್ಣುವ ವಿಚಾರ ಯಾನು ಭಾರಿ ಒಂಜಿ ಸಂತಸಡು ಪಡೆದ ವಿಚಾರ ಪಣೋದಿಲ್ಲ ಯಾನ ಶ್ರೀ ರಾಮಕೃಷ್ಣ ಪ್ರೌಢಶಾಲೆದ ಸಂಚಾಲಕ ಆದ ಕೆಲಸ ಮಲ್ಪನ ಹೊರತುಡ್ಲ ಆರು ಇನಿ ಆ ಬಂಟ ಸಮಾಜದ ಅನೇಕ ವಿದ್ಯಾರ್ಥಿಗಳು ಇನ್ನು ಯಾರು ಇನ್ನು ಯಾರು 22,000 ಜನಗಳಿಗೆ ಬೇತೆ ಬೇತೆ ರೀತಿಯ ಸಹಾಯ ಮಲ್ತಿತ್ತಂಡ ಅಲ್ಲ ಆರು ಏರ್ನ ಜಾತಿನ ತೂತುಜರು ಧರ್ಮನ ತೂತುಜರು ಮಾತೆರ್ಗಳ ಕೊಡ್ತೇರು
ಇನ್ನು ವಿಶೇಷವಾದ ಬಂಟ ಸಮಾಜದ ವತಿರ್ದು ನಡಪನ ಶ್ರೀ ರಾಮಕೃಷ್ಣ ಪ್ರೌಢಶಾಲೆದ ಒಂಜಿ ವಿದ್ಯಾರ್ಥಿನಿಗಳಿಗೆ ಸಹಾಯಧನವಾದ ಅಗ್ಲ ಫೀಸ್ ಕಟ್ಟುನ ವಿಚಾರಕ್ಕೆ ಉಲ್ಲೇಖ ಮಲ್ಪನಾಗ ಅವು ಏತ ಆವಡು ದಾನೆ ಆವಡು ಕೇನ್ಪುನ ಮೂಲಕ ಇನ್ನು ಬಂಟ ಸಮಾಜಗೊಂಜಿ ಮಲ್ಲ ಶಕ್ತಿನ ಐಕೆ ದಾನೆ ಆವಡು ಅಣ್ಣ ರೀತಿದಾರಲ್ಲ ಸುಮಾರು 1 ಲಕ್ಷ ರೂಪಾಯಿನ ಇನಿ ಬಂಟ ವಿದ್ಯಾರ್ಥಿನಿಗಳಿಗೆ ಕೊರ್ಪುನ ಸಹಾಯಧನ ಕೊರ್ಪುನ ಕೆಲಸವನ್ನು ಮಾಡ್ತಿದ್ದಾರೆ. ಐಕಾದ ಅರೆಗೆ ಕೊಡೋರಯ್ಯನ ಅಭಿನಂದನೆ ಸಲ್ಲಿಸಾದ ಒಟ್ಟು ನನ್ನ ದುಂಬುದ ದಿನ ಅರೆಗೆ ಮಾತ ರೀತಿ ಇಲ್ಲ ಅರ್ನ ದುಂಬ ಮಲ್ಲ ಯೋಜನೆಯಲ್ಲಿ ಉಳ್ಳೋ ಅವು ಮಾತ ನಮ್ಮ ಈ ಒಂಜಿ ಸಮಾಜ ಅರ್ನೊಟ್ಟು ಕೊಂಚ ಮಲ್ಲ ಶಕ್ತಿ ಆದ ಅವು ಪಕ್ಷಾತೀತವಾದ ಪಕ್ಷನು ನಮ್ಮ ಪಕ್ಷ ಚುನಾವಣೆಗೆ ಪೋನಾಗ ನಮ್ಮ ಪಕ್ಷಕ್ಕೂ ಪೋಯಿ ಅಲ್ಪಿದಾಯಿ ಅವು ಬಿಡ್ದು ಸಮಾಜದ ಒಂಜಿ ವ್ಯಕ್ತಿ ಎಡ್ಡೆ ಕೆಲಸ ಮಲ್ಪುಣ ನಿತ್ತಂಡ ಆಯನ ಪಿರಾವು ನಮ್ಮ ಮಾತೇರ್ನಲ್ಲ ಉಂತುನ ಅಗತ್ಯ ಉಂಡು ಆ ನಿಟ್ಟಿಡು ನಮ್ಮ ಚಿಂತನೆ ಮಲ್ಪಗ ಆ ನಿಟ್ಟಿಡು ಈ ಬಂಟ ಸಮಾಜದ ಪರಿಪೂರ್ಣವಾಯಿನ ಸಹಕಾರ ಆಶೀರ್ವಾದ ಅರ್ನ ಒಟ್ಟಿಗೆ ಇಪ್ಪಾಡು ಪಣ್ಣದು ಅರೆಗೆ ಅಭಿನಂದನೆ ಸಲ್ಲಿಸಾದ ಎನ್ನ ರೆಡ್ಡ ಪಾತ್ಯರ್ನ ಉಂಟಾಗ ಮಾತೆರ್ಲ ಒಟ್ಟಾದು ಒಂಜಾದು ಎಡ್ಡೆ ಮನಸ್ಸುಡು ನಮ್ಮ ಮಾತೆರ್ಲ ಒಂಜಿ ಸೇರಿದ ಪನ್ಪುಣ ಚೀಪೆದ ಅಭಿಮಾನದ ಅಭಿನಂದನೆ ನುಡಿಕೊರ್ನ ಮೋಕೆದ ಹೇಮನ್ನಾಗೆ ಸೋಲು ಇತ್ತು ಸೊಲ್ಮೆ ತಂದೈತ ಮಲ್ತೊಂದು ಇದೇ ನಮ್ಮ ಅತಿ ಮುಖ್ಯವಾಯಿನ ಕಾರ್ಯಕ್ರಮ ಬರೋದಿಲ್ಲ. ಶಾಸಕ ದಂಪತಿಗಳಿಗೆ ಅಭಿನಂದನಾ ಕಾರ್ಯಕ್ರಮ ಅಕ್ಕನ ಸುಮಕ್ಕಲ ಬೈದೇರು ದಂಪತಿಲ ಬೈದೇರು ಸುಮಾ ಅಶೋಕ್ ರೈಕಲ ಬೈದೇರು ನಮ್ಮ ಮಹಿಳಾ ಬಂಟರ ಸಂಘದ ಅಧ್ಯಕ್ಷರು ಸಬಿತಾ ಭಂಡಾರ್ಲು ಅಂದ ಸಾಜ ಶಿವರಾಮ ಆಳ್ವ ದಂಪತಿಲುಳ್ಳೇರು ಅದು ಇವ ಸಂತಸೋಡು ನಮ್ಮ ಮಾತೆರ್ಲ ಒಂಜಾತ ಒಟ್ಟಿಗೆ ಸೇರೊಂದು ಸುಮಾ ಅಶೋಕ್ ರೈಕ್ಲೆನ ವೇದಿಕೆಯಲ್ಲಿ ತಂದು ಪೋಡು ಅವಳು ಅಶೋಕ್ ರೈಕ್ಲೆಗೆ ಸುಮಾ ಅಶೋಕ್ ರೈಕ್ಲೆ ದಾಯೆ ಪಂಡ ಒಂಜಿ ಮನುಷ್ಯನ ಆಯನ ಗೆಲ್ಮೆದ ಪಿರವು ಆಯನ ಮಾತೆತ ಎಡ್ಡೆಪ್ಪುದ ಪಿರವು ಪುನಿ ಆಯನ ಪಿರವುಡು ಪುನಿ ಆಯನ ಬುಡೆದಿ ಆಯನ ಸಂಸಾರ ಒಂದೇನು ಖಂಡಿತವಾದ ನಮ್ಮ ತೆರೆಯೊಂದು ಈ ಅಶೋಕ್ ಕುಮಾರ್ ರೈಕ್ಲೆ ಶಾಸಕರ ಆವಡಿತ್ತನ ಈತ ಮಾತ ಪುಣ್ಯದ ಬೇಲೆ ಮಲ್ಪೊಡಿತ್ತನ ಐತ ಪಿರವುಡು ಬೆರಿಮುಲ್ಲಾದ ನಿರಳಾದ ಪುನಾರು ಶ್ರೀಮತಿ ಸುಮಾ ಅಶೋಕ್ ರೈಕಿಲ್ಲ ಐನ ಈ ಸಂದರ್ಭ ಮಾತೆರಡು ಚಪ್ಪಾಲೆ ಅಭಿನಂದನ ಪೂರಕವಾದ ಚಪ್ಪಾಲೆ ಬೊಟ್ಟದು ಇತ್ತೆ ಸುಮಾ ಅಶೋಕ್ ರೈಕ್ಲೇನೆ ಸಾಜ ಶಿವರಾಮ ಆಳುವ ದಂಪತಿಲು ಮಿತ್ತು ವೇದಿಕೆಯಲ್ಲಿ ತಂದು ಪೋಡು ಮಿತ್ತ ಚಾವಡಿಯಲ್ಲಿ ತಂದು ಪೋಡು ಅವಳು ನಮ್ಮ ಸನ್ಮಾನದ ಪೀಠೋಡು ಅಶೋಕ್ ರೈಕ್ಲೇನ ಅಂಚನೆ ಸುಮಾ ಅಶೋಕ್ ರೈಕ್ಲೇನ ಕುಲ್ಲದು ನಮ್ಮ ಮಾತೃ ಸಂಘದ ಅಧ್ಯಕ್ಷ ಅಜಿತ್ ಕುಮಾರ್ ರೈ ಮಾಲಾಡಿ ನಿಕ್ಕುಲ್ಲೆನ ಕುಲ್ಲುನ್ನಡು ಒಂದು ಸನ್ಮಾನ ಪತ್ರ ವಾಚನ ಮಲ್ಪೇರುಂಡು ಕುಲ್ಲೆ ಅಶೋಕ್ ರೈಕ್ಲ ಆ ಪುಡೆಟ್ಟು ಸುಮಕ್ಕ ಈ ಪುಡೆಟ್ಟು ಸುಮಾ ಅಶೋಕ್ ರೈಕೆಲ್ಲ ಮಿತ್ತ ಚಾವಡಿ ಬರೋಂದುಲ್ಲೇರು ಸಾಜ ಶಿವರಾಮ ಆಳುವ ದಂಪತಿ ಲೋಕಲಿ ತಂದು ಕುಲ್ಲ ಒಂದುಲ್ಲೇರು ಇದ್ದೇ ನಮ್ಮ ಸನ್ಮಾನ ಪತ್ರದ ವಾಚನನು ನಮ್ಮ ಡಿಂಬ್ರಿ ಪಿಜ್ನರ್ಕ ಗೊತ್ತು ರಮೇಶ್ ರೈ ಡಿಂಬ್ರಿ ಮೇರೆ ಓದೋಡು ಪಂದು ಆಡಕ್ಕೇನೊಂದಿಲ್ಲ ದುಂಬತವಾದ ಸೇರ್ದಿನ ಬಂಟ ಸಮಾಜದ ರಮೇಶ್ ಒಂದು ನಿಮಿಷ ಅರ್ನ ಜೋಕುಲುಳ್ಳೇರು ರೀತಿಲ ಶ್ರುತಿಲ ಅಕಲ ವೇದಿಕೆ ಪೋಡು ಆ ರೀತಿ ಶ್ರುತಿ ಪ್ರದಿಲ್ 3 ಜನ ಮಿತ್ತ ಚೌಡಿ ಪೋಡು ದಯಬಂಡ ಒಂದು ನಮ್ಮ ಸಮಾಜದ ಸನ್ಮಾನ ಅಕ್ಲಿ ಕುಟುಂಬದಕ್ಲಿಗೆ ನಮ್ಮ ಕೊರ್ಪಣ ಸನ್ಮಾನ ದಯಮಲ್ತ ಜೋಕಲೆ ರೀತಿ ಶ್ರುತಿ ಪ್ರದಿಲ್ ನಿಖಿಲ ಮಿತ್ತ ಚೌಡಿ ಪೋಡು ವಾಚನ ಮಲ್ಪುಡೆ ರಮೇಶ್ ದುಂಬತವಾದ ಪುತ್ತೂರು ತಾಲೂಕು ಬಂಟನಕ್ಲಿಗೆ ಯಾನು ವಿಶೇಷವಾದ ಒಂದು ಸ್ವಾಗತ ಮನ್ಪೆ ದಾಯ ಬಂಡ ಕರಿನ 1 ವರ್ಷದ ಅವಧಿಡು ಬಂಟರ ಸಂಘಡು ಬಡನಾಥ ಎಂಗ್ಲಿಗೆ ಕಾರ್ಯಕ್ರಮ ಮಲ್ತಂಡಲ್ಲ ಎಂಕ್ಲಿಗೆ ಆರ್ಥಿಕ ಕ್ರೋಢೀಕರಣದ ಸಮಸ್ಯೆ ಇತ್ತಂಡಲ್ಲ ಎಂಕ್ಲಿಗೆ ಆ ಬಗ್ಗೆ ಒಂಜಿ ಬೇಜಾರಾದಿಜ್ಜನ್ನು ದಾಯ ಬಂಡ ಏತ್ ಕಷ್ಟ ಬತ್ತನಲ್ಲ ಮೂಲ ಒಂಜಿ ಸಂಖ್ಯೆ ಸೇರ್ಸೋಣ ಒಂಜಿ ಮಲ್ಲ ಸವಾಲಾದಿತ್ತು ಎಂಕ್ಲಿಗೆ ಈತ ಮಲ್ಲ ಸಂಖ್ಯೆ ಸೇರಿದು ಶಾಸಕರನ್ನ ಅಭಿನಂದನೆ ಮಲ್ಪುಡಂಜನ ಸುಹೋಗ ಎಂಕ್ಲಿಗೆ ಕೊಡ್ತಾರೆ ನಿಕ್ಲಿಗೆ ಶಿರ ಭಾಗದ ವಂದನೆ ಮಲ್ತಂದು ಶಾಸಕರನ್ನ ಅಭಿನಂದನಾ ಪತ್ರದ ಸನ್ಮಾನ ಪತ್ರ ಓದಿರ ನಿಕಟ ಅಣುಮ ಕೇಳೊಂದುಳ್ಳೆ ಬಂಟರ ಸಂಘ ಪುತ್ತೂರು ತಾಲೂಕು ನೆತ್ತ ಆಶ್ರಯಡು ಬಂಟರಯಾಣೆ ನಾಡಾರ ಮಾತೃ ಸಂಘ ಮಂಗಳೂರು ರೀ ಮುಕ್ಲೆನ ಮಾರ್ಗದರ್ಶನಡು ಮಹಿಳಾ ಯುವ ವಿದ್ಯಾರ್ಥಿ ಬಂಟರ ಸಹಕಾರಡು ಸುಂದರಂ ಶೆಟ್ಟಿ ಸ್ಮಾರಕ ಬಂಟರ ಭವನ ಕೊಂಬೆಟ್ಟು ದಿನಾಂಕ 18/6/2023 ಶ್ರೀ ಅಶೋಕ್ ಕುಮಾರ್ ರೈ ಕೋಡಿಂಬಾಡಿ ನೂತನ ಶಾಸಕರು ಪುತ್ತೂರು ವಿಧಾನಸಭಾ ಕ್ಷೇತ್ರ
ಮೇರೆಗೆ ಗೌರವ ಸನ್ಮಾನ ಮನ್ಪುಣ ಸನ್ಮಾನ ಪತ್ರ ಓದ್ಯರ ನಿಗಲ ಅಣುವಿಕೆ ನೊಂದುಳ್ಳೆ ಕೋಡಿಂಬಾಡಿ ಗ್ರಾಮದ ಪಿಜಿನಡಕ ಗೊತ್ತು ಅಧ್ಯಾಪಕರೈ ನಂಜನ ದಿವಂಗತ ಸಂಜೀವ ರೈ ಬುಕ್ಕ ಗಿರಿಜಾ ಎಸ್ ರೈ ದಂಪತಿಲೆನ ಐನು ಜೋಕ್ಲೆನ ಅಟ್ ಕಡೇತ ಮೋಕ್ಯದ ಮಗೆ ಶ್ರೀ ಅಶೋಕ್ ಕುಮಾರ್ ರೈ ಮೇರೆ ಕೃಷಿ ಕುಟುಂಬಡು ಪುಟ್ಟುದು ಕೋಡಿಂಬಾಡಿ ಹಿರಿಯ ಪ್ರಾಥಮಿಕ ಶಾಲೆದ ಅಡೆ ಶಿಕ್ಷಣ ಪಡೆದು ಹೈಸ್ಕೂಲ್ ವಿದ್ಯಾಭ್ಯಾಸನು ಇಂದುವೇ ನಮ್ಮ ಸರ್ಕಾರಿ ಬೋರ್ಡ್ ಹೈಸ್ಕೂಲು ಮುಂದುವರಿಸದು ಉನ್ನತ ವ್ಯಾಸಂಗನು ಮೈಸೂರು ಕಂಪ್ಲೀಟ್ ಮಲ್ತನ ಮೇರೆ ಪಾಲಿಟೆಕ್ನಿಕಲ್ ಸೈನ್ಸ್ ಇಡು MA ಪದವಿನ ಪಡೆದು ಕಾಲೇಜು ಜೀವನಡು ಬೇತೆ ಬೇತೆ ವ್ಯವಹಾರ ಮಲ್ತದು ಮೇರನ ಕಠಿಣ ಪರಿಶ್ರಮಡು ಮೇರನ ಜೀವನದ ದಿಕ್ಕನ್ನು ಬದಲಾಯಿನವು ನಮ್ಮ ಭಾರತ ತೋಂದಿತ್ತ ಮೇರೆ ಯುವ ಸಮುದಾಯಗೂ ಒಂಜಿ ಮಾರ್ಗದರ್ಶನನೇ ಸರಿ ಮೇರನ ಛಲ ಉತ್ತಮ ಯೋಚನೆ ಇರ್ನ ಈ ಯಶಸ್ವಿ ಈಗ ಆಧಾರ ಸಂಪಾದಿತನ ಮನ್ಪುಣಕ್ಕೆ ಒಂದೊಂಜಿ ಸಾಕ್ಷಿ ಒರಿ ಯೋಗ್ಯ ಉತ್ತಮ ಶಿಕ್ಷಕನ ಮಗೆಯದು ಆಡಳಿತನಂಚಿನ ಸಂಘಟನಾ ಮತ್ತು ಆ ಪ್ರೀತಿದ ಸೆಲೆಯೇ ಈರೆಗೆ ಇನಿ ಶ್ರೀರಕ್ಷೆ ಅಪ್ಪನ ಬಂತನಕ್ಕೆ ಒಂಜಿ ಸಾಕ್ಷಿ ಇರಡ ಇತ್ತನ ಪರೋಪಕಾರ ಪ್ರಾಮಾಣಿಕ ಅಂಚನೆ ಸಹಾಯ ಹಸ್ತದ ಪನ್ಪಣಂಚಿನ ಗುಣಕ್ಕಳೆಡ್ದು ಅಪಾರ ಅಭಿಮಾನಿ ಬಳಗದ ಸ್ಫೂರ್ತಿಯಾದ ಬೇತೆ ಬೇತೆ ಜನಕುಲನ್ನ ಕಷ್ಟನು ತೆರಿನ ಇನಿತ ದಿನೊಟ್ಟು ಅವೇತೋ ಬಡ ಬಗ್ಗರಿಗೆ ಜಾತಿ ಧರ್ಮ ಪಕ್ಷ ಭೇದ ಮೀರಿದು ಮಾತಾ ಜಾತಿದಾಗಲ ಎನ್ನ ಇಲ್ಲದಕ್ಲೆ ಪನ್ಪುಣ ಭಾವನೆಡು ತಾಲೂಕು ಮಾತ್ರ ಹೊತ್ತು ಜಿಲ್ಲೆದ ಬೇತೆ ಬೇತೆ ಬಾಗೋಡು ದಾನ ಧರ್ಮ ಮಂತನ ಕಲಿಯುಗದ ಕರ್ಣೆ ದಾನ ಧರ್ಮ ಮಂತನ ನಮ್ಮ ಈ ನೂತನ ಶಾಸಕ ಶ್ರೀ ಅಶೋಕ್ ಕುಮಾರ್ ರೈಕಲ್ ಮೇರೆ ಸಮಾಜದ ಮಾತೆರೆಗಳ ಮಾರ್ಗದರ್ಶಕರು ಬಂಡಲ ತಪ್ಪಿಜ್ಜಿ ಗೌರವಾನ್ವಿತರೆ ಮೇರೆ ಹಲವಾರು ವಿಚಾರಗಳನ್ನು ಮೇರೆಡನೆ ಕಲ್ಪಡಾದು ಬೋಡಾಪುಂಡು ದಾಯ ಬಂಡ ಮೇರೆ ಒಂಜಿ ಬಾರಿ ಮಲ್ನ ಶ್ರೀಮಂತೆ ಅಂಡಲ ಮೇರಡ ಪಾತೆರೆ ಬರ್ಪಿ ಅಂಜನ ಸಾಮಾನ್ಯ ಜನಕುಲೇನು ಒಂಜಿ ಪುಗೆಲ್ ಕೈ ಪಾಡ್ದು ಅಕ್ಲೆಡು ಪ್ರೀತಿಡು ಪಾತೆರಂಜನಂಜಿ ವಿಚಾರ ತುಂಡ ನಮ್ಮ ಇನಿ ಮೂಂಕುಗು ಬೆರಳ್ದು ಆಲೋಚನೆ ಮಲ್ಪುಡು ಅಂಜನ ವಿಷಯ ಬೇರೆ ಏಪೋತುಂಡಲ್ಲ ನಿತ್ಯ ನಗುಮುಖದ ಒಂಜಿ ವ್ಯಕ್ತಿ ಬಂಡಲ್ಲ ತಪ್ಪ ಒಂದು ಬೇರೆನ ಹುಟ್ಟುಗುಣೊಂದು ಏಪಣ್ಣೊಳ್ಳಿ ದಯ ಬಂಡ ಬೇರೆನ ಆದಾಯಡು ಒಂಜಿ ಆತು ಸಹಾಯ ಬತ್ತನಕ್ಲೆಗ್ ದಾಲ ಇಜ್ಜಿ ಪಣಂದೆ ಒಂಜಿ ಆತು ಕೊರ್ಪುಣಂಜನ ಉಪಚರಿಸವಣಂಜನ ಒಂಜಿ ರೀತಿ ತುಂಡ ಒಂಜಿ ಅದ್ಭುತನೇ ಒಂಜಿ ಸರಿ ಪುತ್ತೂರುಡು ರೈ ಎಸ್ಟೇಟ್ ಎಜುಕೇಷನ್ ಆ್ಯಂಡ್ ಚಾರಿಟೇಬಲ್ ಟ್ರಸ್ಟ್ ಸ್ಥಾಪನೆ ಮಾಡ್ತದೆ ನೆತ್ತ ಮೂಲಕ ತಾಲೂಕುಡು ಅತ್ತಂದೆ ಬೇತೆ ಬೇತೆ ಜಿಲ್ಲೆದ ಬಾಗೋಡು ಕನಿಷ್ಠ 20,000 ಮಿತ್ತು ಹೆಚ್ಚು ಕುಟುಂಬದಗಳಿಗೆ ಬೇತೆ ಬೇತೆ ರೀತಿಯ ಸಹಾಯಸ್ತ ಮಲ್ತದೆ ಒಂಜಿ ಮದುವೆಗಾದಿಪ್ಪು ವೈದ್ಯಕೀಯ ಆದಿಪ್ಪು ಅಂಚನೆ ಇಲ್ಲು ಕಟ್ಟುನಾಡೆಗಾದಿಪ್ಪು ಆಸ್ಪತ್ರೆದ ಚಿಕಿತ್ಸಾ ವೆಚ್ಚ ಆದಿಪ್ಪು ಮೇರ್ನ ಒಂಜಿ ದಾನ ಧರ್ಮದ ವ್ಯವಸ್ಥೆಯಲ್ಲಿ ತುಂಡ ಹಬ್ಬಬ್ಬ ಮೇರ್ನ ಸಾಧನೆ ವಿವರಿಸಲ ಸಾಧ್ಯವಾವಂದನ ಅಷ್ಟು ಆತು ಸಾಧನೆ ಮಂತ್ರ ಓರ್ವ ಮಹಾನ್ ವ್ಯಕ್ತಿ ಸಾಧಕೆ ಬಂಡಲ ತಪ್ಪ ಒಂದು ಅವೇ ರೀತಿ ಪಿಜಿನಡ್ಕ ಗೊತ್ತು ಹೌದಾ ಆ ದೈವ ದೇವರನ್ನ ಜೀರ್ಣೋದ್ಧಾರ ಮಂತದು ಐಕ್ ಸೇವೆ ಕೊರನ ಹಿಡ್ದು ಬುಕ್ಕ ಆ ದೈವಲ್ನ ಪ್ರೇರೇಪಣೆ ಲೆಕ್ಕೊಣೆ
ಇಂಬೆರು ತಾಲೂಕುದ ಬೇತೆ ಬೇತೆ ದೈವ ದೇವತೆಯನ್ನ ಜೀರ್ಣೋದ್ಧಾರ ಮಲ್ತದು ಬ್ರಹ್ಮಕಲಶ ಮಲ್ತದು ಬ್ರಹ್ಮಕಲಶನು ಸವನು ಈ ರೀತಿ ವಿಜೃಂಭಣೆ ಮಲ್ಪೊಲಿ ಮನ್ಪುಣಂಜಿ ಯಶಸ್ವಿ ಬ್ರಹ್ಮಕಲಶೋತ್ಸವ ಅಂಚನೆ ಜೀರ್ಣೋದ್ಧಾರ ಮಂತನ ಅಂಚನ ಒಂಜಿ ಮಹಾನ್ ಧಾರ್ಮಿಕ ಸಂತೆ ಪಂಡಲ ಅಂಬೇರನ್ ತಪ್ಪ ಒಂದು ರೈ ಎಸ್ಟೇಟ್ ಆ್ಯಂಡ್ ಬಿಲ್ಡರ್ಸ್ ನೆಲ್ತ ಪ್ರವರ್ತಕರಾದ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಮಾತ್ರ ರಾಜ್ಯಡು ಬೇತೆ ಬೇತೆ ಭಾಗಡು ಮಲ್ಲ ರೀತಿದ ಉದ್ಯಮ ಮಲ್ತನಂಜಿನ ಶ್ರೀ ಅಶೋಕ್ ಕುಮಾರ್ ರೈಕಲ್ ಅವೇತೋ ಬಡ ಆಸಕ್ತ ಕುಟುಂಬಗೂ ಅನ್ನದಾತರಾತರು ಬಂಡ್ಪುಣಿಗಳ ತಪ್ಪ ಒಂದು ತಮ್ಮ ಟ್ರಸ್ಟ್ದ ಮೂಲಕ ಎತ್ತೋ ಜನಗಳಿಗೆ ಇಲ್ಲಿ ರಸ್ತೆ ನೀರು ಕೊರ್ಪುನಂಜಿನ ವ್ಯವಸ್ಥೆ ಮಲ್ತನಂಜಿನ ಶ್ರೀ ಅಶೋಕ್ ಕುಮಾರ್ ರೈಕಲ್ ರಾಜ್ಯಕ್ಕೆ ಫಲಾಪೇಕ್ಷೆ ಇದ್ದಂದೆ ಅವು ಎತ್ತೋ ಕೆಲಸ ಕಾರ್ಯ ಮಲ್ತದು ಇನಿ ಪುತ್ತೂರು ಶಾಸಕರ ಹತ್ತಿರ ಒಂಡ್ಪಣಕ್ಕೆ ಒಂದು ಮಾರ್ಗದರ್ಶನ ಅಲ್ಲ ಸರಿ ಮಾನ್ಯರೇ ಈರು ಪುತ್ತೂರುಡು ಏಡ್ಸ್ ಪೀಡಿತರಿಗೆ ಹಲವಾರು ವರ್ಷ ಹಿಡಿದು ಕರಿನ ಕೊರೋನಾದ ಸಮಯ ಮುಟ್ಟಲ ಸಕಲ ಸೌಲಭ್ಯ ಕೊಡ್ದು ಸರದೈ ಒಂಜಿ ತಾಯಿ ಸ್ಥಾನೋಡು ಉಂತುನಂಜಿನ ಮಾನ್ ಒಂಜಿ ವ್ಯಕ್ತಿ ಬಂಡಲ ತಪ್ಪ ಒಂದು ಉದ್ಯಮದ ಜೊತೆಟ್ಟು ಅವೇತೋ ಸಂಘ ಸಂಸ್ಥೆದ ಮಹಾಪೋಷಕರಾದ ದಾನಿಯಾದ ಮಾತೃ ಹೃದಯವಂತರಾದ ರಾಜ್ಯಕ್ಕೆ ಪ್ರವೇಶ ಮಂತನ ಈರು ಹಳ್ಳಿರ್ದು ಡಿಲ್ಲಿ ಮುಟ್ಟ ರಾಜ್ಯಕ್ಕೆ ವರ್ಚಸ್ಸು ಹೊಂದಿತ್ತನ ಒಂಜಿ ಮಲ್ಲ ಒಂಜಿ ರಾಜಕಾರಣಿ ಬಂಡಲ ತಪ್ಪ ಒಂದು ನಮ್ಮ ಊರ್ದ ಶಾಸಕರಾದ ಮಾತ ಜಾತಿ ಧರ್ಮ ಪಕ್ಷ ಭೇದ ಮರೆತದು ಎಲ್ಲ ಮಾತೇರ್ನಲ್ಲ ಮಾತೆತಲ ಅಭಿವೃದ್ಧಿಗೆ ಪಣ ತೊಟ್ಟು ನಂಜಿನ ಈರು ಪುತ್ತೂರು ವಿಧಾನಸಭಾ ಕ್ಷೇತ್ರದ ಉತ್ತಮ ವಾಗ್ಮಿ ಅಭಿವೃದ್ಧಿ ಇದ ಹರಿಕಾರೆ ಯೋಚನೆ ಬುಕ್ಕ ಯೋಜನೆದ ಭಂಡಾರ ನಮ್ಮ ಈ ಶಾಸಕ ಶ್ರೀ ಅಶೋಕ್ ಕುಮಾರ್ ರೈ ಕೋಡಿಂಬಾಡಿ ಮೇರೆಗೆ ಅಭಿಮಾನದ ಗೌರವ ಸನ್ಮಾನ ಮಲ್ಪೆರ ಪುತ್ತೂರು ತಾಲೂಕು ಬಂಟರ ಸಂಘ ಬೊಕ್ಕ ಬಂಟ ಸಮಾಜ ಭಾರಿ ಖುಷಿ ಅಂಜನೆ ಹೆಮ್ಮೆ ಪಡೆ ಒಂದುಂಡು ಮೇರೆ ತುಂಬು ಸಂಸಾರದೊಟ್ಟಿಗೆ ಮೇರನ ಅಮ್ಮ ಗಿರಿಜಾ ಎಸ್ ರೈ ಪತ್ನಿ ಸುಮಾ ಅಶೋಕ್ ರೈ ಜೋಕುಳು ರಿಧಿ ರೈ ಪ್ರದೀಳ್ ರೈ ಅಂಜನೆ ಶ್ರೀಧಿ ರೈ ಪನ್ಪುಣ ಮೂಜಿ ಜೋಕುಳು ಸುಖಿ ಜೀವನ ನಡಪೊಂದುಳ್ಳಿರಿ ಅಣ್ಣ ಕೊಂಚ ಆರತಿ ಉಂಡು ಮಣದೇವರು ಅಂಚನೆ ಗ್ರಾಮದ ಮಹಿಷಮರ್ದಿನಿ ಶ್ರೀ ಮಾಲಿಂಗೇಶ್ವರನ ದೇವರ ಅನುಗ್ರಹದ ಒಟ್ಟಿಗೆ ಗುರು ಹಿರಿಯರ ಪೂರ್ಣಾಶೀರ್ವಾದ ದೊರಕಡು ಬನ್ಪುಣ ಮೇರು ರಾಜ್ಯಕ್ಕೆ ಕ್ಷೇತ್ರ ದುಂಬುದ ದಿನೊಟ್ಟು ಬಂಟ ಸಮುದಾಯದ ಮಂತ್ರಿಯಾದ ಬರಡು ಬನ್ಪುಣ ನಮ್ಮ ಮಾತೇರಲ ಅಪೇಕ್ಷೆದೊಟ್ಟಿಗೆ ನನಾತ್ ಮಲ್ಲ ಸ್ಥಾನಮಾನ ತಿಕ್ಕಡು ಪನ್ಪುಣ ನಮ್ಮ ಅಪೇಕ್ಷೆ ವಂದನೆಗಳೊಂದಿಗೆ ಶ್ರೀ ರಮೇಶ್ ಬಿ ರೈ ಪಿಂಜಣಕ ಗುತ್ತು ಡಿಂಬ್ರಿ ಪ್ರಧಾನ ಕಾರ್ಯದರ್ಶಿಗಳು ಕೃಷ್ಣಪ್ರಸಾದ್ ಆಳ್ವ ಉಪ್ಪಳಿಗೆ ಕೋಶಾಧಿಕಾರಿ ಶ್ರೀ ಬೈಲುಗುತ್ತು ಶ್ರೀ ಶಶಿಕುಮಾರ್ ರೈ ಬಾಳ್ಯೊಟ್ಟು ಅಧ್ಯಕ್ಷರು ಮತ್ತು ಬಂಟರ ಸಂಘ ಪುತ್ತೂರು ತಾಲೂಕು ಸರ್ವ ಸದಸ್ಯರು ವಂದನೆಗಳು ಪೊರ್ಲುಡೆ ಸನ್ಮಾನ ಪತ್ರ ಓದು ರಮೇಶ್ ರೈಕ್ಲಿ ಒಂದರಲ್ಲಿ ಇತ್ತೆ ದಂಪತಿಲೆಗೆ ಪುತ್ತೂರು ತಾಲೂಕು ಬಂಟರ ಸಂಘದ ಪರವಾದ ಆರತಿ ತೆರ್ತದೆ ಭಾರಿ ಸಂತೋಷಡು ಸನ್ಮಾನ ಮಲ್ಪನ ಪೊರ್ತು ಮುತ್ತೈದೇರೆ ಈ ಆರತಿ ನನ್ನ 100 ವರ್ಷ ಮುಟ್ಟ ಮುಕುಲ್ನ ಜೀವನದ ಬೊಲ್ಪಾದು ನನ್ನ ಆತ ದೇವರನ್ನ ಎಡ್ಡೆ ಜನಕುಲ್ನ ಕೆಲಸ ಕಾರ್ಯ ಮಲ್ಪೆರೆ ಫಲಕೊರಡಂದ ದೇವರಡಕ್ಕೇನೊಂದು ಇತ್ತೆ ಅಜಿತ್ ಕುಮಾರ್ ರೈ ಮಾಲೆಡೆ ಅಂಚೆ ಪೂರ ಆರ ನೇತೃತ್ವಡು ಪೂರ ಬಂಟ ಬಂದಲು ಮಿತ್ತ ಚಾವಡ್ಡಿತ್ತನಕ್ಲೆ ಸೇರೊಂದು ಅಕ್ಲೆಗೆ ದಂಪತಿಲೆಗೆ ಮೋಕೆದ ಸನ್ಮಾನ ಅಜಿತನ್ನೇ ಶಶಿಕುಮಾರ್ ರೈ ಬಾಲ್ಯೊಟ್ಟು ಹೇಮನಾಥ್ ಶೆಟ್ರು ಸೀತಾರಾಮ್ ರೈಕಲು ಬೂಡಿಯಾರ್ ರಾಧಾಕೃಷ್ಣ ರೈಕಲು ಜಗನ್ನಾಥ ರೈಕಲು ದಯಾನಂದ ರೈಕಲು ಸವಿತಾ ಶೆಟ್ರು ಕೃಷ್ಣಪ್ರಸಾದ್ ಆಳ್ವೇರು ಮಹಿಳಾ ಬಂಟರ ಸಂಘದಕಲು ಭಾರಿ ಪೆರ್ಮೆದ ಅಭಿಮಾನದ ಸಂತೋಷದ ಮೋಕೆದ ಪ್ರೀತಿದ ಮಾಲೆ
ಸಂತೋಷದ ಮಾಲೆ. ಪೇಟ ಪೇಟ ದೀಲಣ್ಣ, ಪೇಟ ಪೇಟ. ಈ ಪೇಟ ತರೆತ್ತ ಶಿರಕ್ಕೆ ಭದ್ರ ಅದು ಅಂತಾಡಂದು ದೇವರ ಪ್ರಾರ್ಥನೆ ಮಾಡ್ತೊಣಗ. ಬೊಳ್ಳಿದ ದೀಪದ ಸ್ಮರಣಿಕೆ, ಬೊಳ್ಳಿದ ದೀಪದ ಸ್ಮರಣಿಕೆ. ಭಾರಿ ಸಂತೋಷಡು ಸಂಭ್ರಮಡು ಮಾತಿನ ಚಪ್ಪಾಳೆ ತೊಟ್ಟಿಗೆ ದಂಪತಿಲೆಗೆ ಶಾಸಕ ದಂಪತಿಲೆಗೆ ಸನ್ಮಾನ ಮಲ್ಪುಡ. ಅಭಿಮಾನದ ಸಂಭ್ರಮದ ಅಭಿಮಾನದ ಅಭಿನಂದನಾ ಕಾರ್ಯಕ್ರಮ ಅಜಿತ್ ಕುಮಾರ್ ರೈ ಮಾಲಾಡಿ ಬೊಕ ಮಾತ ಹಿರಿಯಕ್ಕಲ ನೇತೃತ್ವಡು ಬಾರಿ ಪೊರ್ಲುಡು ವೇದಿಕೆಯನ್ನು ಮೂಡು ಬೈದನೆ. ಈ ಅಭಿಮಾನವನ್ನು ಸ್ವೀಕಾರ ಮಲ್ತೊನ್ನ ಅಶೋಕ್ ಕುಮಾರ್ ರೈಕಲ್ ಶಾಸಕರ ಅಂಚನೆ ದಂಪತಿಲೆಗೆ ಜೋಕುಲೆಗೆ ಮಾತೆರೆಗಳ ಮೋಕೆದ ಸೋಲ್ಮೇಲಿನ ಈ ಸಂದರ್ಭಡು ಮಾತೆರ ಪರವಾದ ಸೋಲೋಯ್ತದ ಸಂದೈತ ಮಲ್ತೊಂದುಲ್ಲ. ಬಾರಿ ಪೊರ್ಲುದ ಪೇಟ ತರೆಕ್ ಭದ್ರವಾದ ಶಿರಕ್ ಭದ್ರವಾದ ಗೇನ ಕೊರ್ಪುನ ದೇವರನ ಪ್ರೇರಣಾ ಪೂರ್ವಕ ಬಾಯಿನ ಪೇಟ. ಆ ಪೊರ್ಲುದ ಪೇಟ ಪೊರ್ಲುದ ಜವನೆಗೆ ಶಾಸಕರಿಗೆ ದಂಪತಿಲೆಗೆ ಪೊರ್ಲುದ ಪೇಟದ ತಮ್ಮನ ಬಲ್ಮನ ಪೊರ್ಲುದ ಸನ್ಮಾನ ಪತ್ರ ಒಂದು ಮಾತ ಅಂದಂದು ಬೊಳ್ಳಿದ ದೀಪ ಸುಮಕ್ಕ ಉಲ್ಲಿರ್ದಾದ 5.6 ಫೀಟ್ ಎತ್ತರದ ಒಂದು ಸನ್ಮಾನ ಪತ್ರ ಒಂದು ಪುತ್ತೂರು ತಾಲೂಕು ಸುರೂತ ಸನ್ಮಾನ ಪತ್ರ ಅಂದ್ರೆ ಎಣ್ಣೆ ಒಂದಿಲ್ಲ ಆರ್ನ ಆಫೀಸಿನ ಮಲ್ಲ ಉಂಡು ಈತೆ ಮಲ್ಲ ಇಪ್ಪಂದು ಆನ ಒಂದು ಪೊರ್ಲುದ ಸನ್ಮಾನ ಪತ್ರ ಕೊರ್ನ ಮಾತೆರೆಗಿಲ್ಲ ನೆಟ್ ಏರಿಯೇರಿ ಕಾಯ ವಾಚ ಮನಸ್ಸು ನಮ್ಮ ಬೇಲೆ ಮಲ್ತ ನಂಗೆ ಮಾತೆ ನಮ್ಮ ಬೆಡಿ ಮೊಟ್ಟವನ್ಗ ಪೆರ್ಮೆ ಪಡೆಕ ನಮ್ಮ ಪೊರ್ಲುದ ಸನ್ಮಾನ ಸ್ವೀಕಾರ ಮಲ್ತೊಂದೇರೆ ಅಶೋಕ್ ಕುಮಾರ್ ರೈ ದಂಪತಿಲು ಈತೆ ದಯ ಮಲ್ತದ ಅಭಿನಂದನೆ ಮಲ್ಪೆರ ಬುಕ್ಕ ಅವಕಾಶ ಉಂಡು. ಇತ್ತೆ ಆ ಚೇರ್ನ ತೆಪ್ಪೊಡಲ್ತು ವೇದಿಕೆ ನಮ್ಮ ಕಾರ್ಯಕ್ರಮ ಇಂಚ ದುಂಬು ಪೋಪುಂಡು. ನಮ್ಮ ಅಪ್ಪೆಕೂಟದ ಅಧ್ಯಕ್ಷರು ನಮ್ಮನ್ನು ಉದ್ದೇಶದ ಪಾತಿರ್ದೇರು ಇತ್ತ ಯಾರು ಬೇತೊಂಜಿ ಕಾರ್ಯಕ್ರಮ ಇತ್ತು ಹಿಡ್ದು ಅವರ ನಿರ್ಗಮಿಸ ಹೊಂದುಲ್ಲೇರು ಆರೆಗೆ ಪುತ್ತೂರು ಬಂಟರ ಸಂಘದ ಸರ್ವ ಸದಸ್ಯರ ಪರವಾದ ಆತ್ಮೀಯವಾಯಿನ ಅಭಿನಂದನೆಯನ್ನು ಸಲ್ಲಿಸ ಹೊಂದಿಲ್ಲ. ದುಂಬುಗು ವಿದ್ಯಾರ್ಥಿ ವೇತನದ ಸಾಂಕೇತಿಕ ವಿತರಣೆ ಉಂಡು. ನಿನ್ನೆ ನಡಪಾದ ಕುರ್ಪುನಾರು ಪುತ್ತೂರದ ಬಂಟೆ ಸಂಘದ ಭವನದ ರೂವಾರಿ ವಿದ್ಯಾರ್ಥಿ ವೇತನದ ಒಂಜಿ ನಿನ್ನೆ ಪಟ್ಟಿರೋಲ್ಲ ಐಕು ದುಂಬು ರಡ್ಡು ಶುಭ ಹಾರೈಕೆದ ಪಾತಿರುವೆ. ವಿದ್ಯಾರ್ಥಿ ವೇತನದ ಕಾರ್ಯಕ್ರಮನು
ರೂಪರೇಖಾ ಆಳುವ ನಡಪಾದು ಕೊರಡು ವಿನಂತಿ ಮಲ್ತೋನೆ. ಸಾಂಕೇತಿಕವಾಯಿನ ವಿದ್ಯಾರ್ಥಿ ವೇತನದ ವಿತರಣೆ ಮಲ್ಪನಾರು ನಮ್ಮ ಹಿರಿಯರು ಸಾಮಾಜಿಕವಾದ ಧಾರ್ಮಿಕವಾದ ಶೈಕ್ಷಣಿಕವಾದ ಸಹಕಾರಿ ಕ್ಷೇತ್ರೋಡು ಮಿಂಚಿನಂಚಿನ ಸವಣೂರು ಸೀತಾರಾಮರೇಖಲು ಪಟ್ಟಿರೋಲೇರು ನೆತ್ತ ವಿವರಣೆಯನ್ನು ಮಹಿಳಾ ಬಂಟರ ಸಂಘದ ಪದಾಧಿಕಾರಿ ಆಯ್ನ ರೂಪರೇಖಾ ಆಳುವ ನಡಪಾದು ಕೊರ್ಪೆ. ಸಾಂಕೇತಿಕವಾದ 4 ಜನನ ಪುದರ್ಲೆತ್ತೊಂದುಲ್ಲ ವಿದ್ಯಾರ್ಥಿಗಳನ್ನ ಐನಾತ್ ಬೇಗ ಬರಡು ವೇದಿಕೆಗೆ ಸುರುಕಾತ್ ಶರಣ್ ಎಸ್ ರೈ ವಿವೇಕಾನಂದ ಸ್ಕೂಲ್ ಪುತ್ತೂರು. ಶರಣ್ ಎಸ್ ರೈ ವಿವೇಕಾನಂದ ಸ್ಕೂಲ್ ಪುತ್ತೂರು. ತೇಜ ಎಸ್ 10th ಸ್ಟ್ಯಾಂಡರ್ಡ್ ಬೆಳಿಯೂರು ಕಟ್ಟೆ ಸ್ಕೂಲ್. ವಿದ್ಯಾರ್ಥಿ ವೇತನ ವಿದ್ಯಾರ್ಥಿ ವೇತನ. ಅನನ್ಯ ಬಿ PUC ಗೌರ್ಮೆಂಟ್ PU ಕಾಲೇಜ್ ಉಪ್ಪಿನಂಗಡಿ. BS ಸಂಪ್ರೀತಾ PUC ಗೌರ್ಮೆಂಟ್ PU ಕಾಲೇಜ್ ಪುತ್ತೂರು. ಇತ್ತೆ 10ನೇ ಕ್ಲಾಸ್ದ ಜೋಕ್ಲೆನ ಪ್ರತಿಭಾ ಪುರಸ್ಕಾರ ನಡಪೆರುಂಡು. ಸುರುಕಾದ ಸ್ವಸ್ತಿಕಾ PR ಪ್ರಗತಿ ಹೈಸ್ಕೂಲ್ ಕಾಣಿಯೂರು. ಆಜಿನೋದು ಮಾರ್ಕ್ ಮಿತ್ತದೆತ್ತನಕಲ್ಲ ಆಜಿ ಜನತ ಪುದರ್ನಲ್ಲಿ ತಂದುಲ್ಲ ಸುರುಕಾದ. ಸಂಕೇತ್ ಶೆಟ್ಟಿ ಸ್ಯಾಂಟ್ ರೀಟಾ ಇಂಗ್ಲಿಷ್ ಮೀಡಿಯಂ ಸ್ಕೂಲ್ ವಿಟ್ಲ. ಮಾನ್ವಿ ರೈ ಸಾಂದಿಪಾನಿ ಹೈಸ್ಕೂಲ್ ನೆರೆಮೊಗೆರು. ವರ್ಷಿಣಿ ಆಳ್ವಾ ಬೆತನಿ. ಸ್ಪಂದನ ಕರ್ನಾಟಕ ಪಬ್ಲಿಕ್ ಸ್ಕೂಲ್. ದಯಾನಂದ ರೈ ಮನವೊಲಿಕೆ ಗೊತ್ತು. ಅಪೂರ್ವ ಶ್ರೀ ರಾಮಕುಂಜೇಶ್ವರ ಹೈಸ್ಕೂಲ್ ರಾಮಕುಂಜ. ಪ್ರತಿಭಾ ಪುರಸ್ಕಾರ ನಡಪಾದು ಕೊರಡು ಒಂದು ವಿನಂತಿ ಬಂದ್ಬಿಡೆ. ಪೂರ ಹಿರಿಯ ಬಿನ್ನಿರು ಬರೋರು. ಆಜಿ ಜನ ಸ್ವಸ್ತಿಕಾ PR ಸಂಕೇತ್ ಶೆಟ್ಟಿ ಮಾನ್ವಿ ರೈ ವರ್ಷಿಣಿ ಆಳ್ವ ಸ್ಪಂದನ ಅಪೂರ್ವ. ಆಜಿನೂದು ಮಾರ್ಕಡ್ದು ಮಿತ್ತದೆತ್ತನ ಈ ಆಜಿ ಜನ ಜೋಕುಲು. ಪ್ರತಿಭಾ ಪುರಸ್ಕಾರ ಪಡೆಪುಣಂಚಿನ ಜೋಕುಲು ನಮ್ಮ ಸಮಾಜದಕ್ಕಿಂದು ಪಣಿಯರ ನಂಗೆ ಬಾರಿ ಎಗ್ಗಲ್ಮೆ ಒಂದುಂಟು. ನೆತ್ತ ಪಿರವುಡು ಅಕ್ಕಲ ಇಲ್ಲದಕ್ಕಲ ಪ್ರಯತ್ನಲ ದೇರ್ತು ತೋಜುಂಡು. ಮೇಕ್ಲ ಪ್ರತಿಭೆ ನನ್ನ ಊರಿನ ಜೋಕ್ಲೆಗೆ ಆದರ್ಶ ಆದಿಪ್ಪಡು ಎಂದು ಪಂಡೊಂದು ಈ ಬಂಟರ ಸಮಾಜದ ಈ ಒಂಜಿ ಕಾರ್ಯಕ್ರಮಡು ಮೇಕ್ಲಿನ ಬಾರಿ ಪ್ರೀತಿಪೂರ್ವಕವಾದ ಅಭಿಮಾನಪೂರ್ವಕವಾದ ಅಭಿನಂದಿಸೋಣ ಎಂಕ್ಲೆಗ್ಲ ಗೆಲ್ಮೆದ ವಿಚಾರ ಅಂದ ಪಂಡೊಂದು ಪುತ್ತೂರ್ದ ಬಂಟರ ಸಂಘದ ಆಯೋಜನದ ಈ ಹೊರತುಡು ನಮ್ಮ ಶಾಸಕರಾದ ಆಯ್ಕೆ ಆಯ್ನ ನಮ್ಮ ಸಮಾಜದ ಬಂಧುನ ಎದುರುಡು ಈ ಪ್ರತಿಭೆಯನ್ನು ಗುರುತಿಸೋಣ ನಂಗೆ ಪೂರ ಅಭಿಮಾನದ ವಿಚಾರ ಅದುಂಡು. ನೆತ್ತ ಒಟ್ಟಿಗೂ ನೀಟ್ ಎಕ್ಸಾಮುಡು ಆಜುನುತ್ತ ಆಜಿ ಮಾರ್ಕ್ ದೆತ್ತರಂಚಿನ ಆರಾಧ್ಯ P ಶೆಟ್ಟಿ ಕಾವು
ಆರ್ಲ ವೇದಿಕೆಗೆ ಬರ್ತದೆ ಕಾವು ಹೇಮನಾಥ್ ಶೆಟ್ರನ ಮೆಗ್ಗೆನ ಮಗಲೆ ಆರಾಧ್ಯ ಪಿ ಶೆಟ್ಟಿ ಕಾವು ನೀಟ್ ಎಕ್ಸಾಮುಡು ಆಜಿನುತ್ತ ಆಜಿ ಮಾರ್ಕ್ ದೆತ್ತದು ಬಂಟ್ರೆ ಸಮಾಜದ ಪೂರ ಜೋಕ್ಲೆರ್ಲ ಒಂಜಿ ಮೇಲ್ಕೈ ತೋಜಾಯಿನಾರು ಆರು ವೇದಿಕೆಗೆ ಬತ್ತಿರ ಆರೆಗೆ ಅಭಿಮಾನಪೂರ್ವಕವಾಯಿನ ಅಭಿನಂದನೆಯನ್ನು ಮಲ್ಪೊಡುವುದು ಪಂಡದು ಯಾನು ಗಣ್ಯ ಅತಿಥಿಲ್ಡ ವಿನಂತಿ ಮಲ್ತೊನ್ವೆ ಶಾಸಕರ್ಲ ಇತ್ತೊಂದು ಕಾವು ಹೇಮನಾಥ್ ಶೆಟ್ಲ ಇತ್ತೊಂದು ನಮ್ಮ ಸವಣೂರು ಸೀತಾರಾಮ ರೈಕ್ಲು ಬೂಡಿಯಾರ್ ರಾಧಾಕೃಷ್ಣ ರೈಕ್ಲು ದಯಾನಂದ ರೈಕ್ಲು ಮನವೊಲಿಕೆ ಅರಿಯಡ್ಕ ಲಕ್ಷ್ಮೀನಾರಾಯಣ ಶೆಟ್ರ ಅಂಚನೆ ನೊಳಿಯಾಲು ಜಗನ್ನಾಥ ರೈಕ್ಲು ನಮ್ಮ ಮಾಜಿ ಅಧ್ಯಕ್ಷರನಕ್ಲು ಪುತ್ತೂರದ ಬಂಟ್ರೆ ಸಂಘದ ಅಧ್ಯಕ್ಷರು ಪದಾಧಿಕಾರಿಗಳ ಸಮ್ಮುಖಡು ಆರಾಧ್ಯ ಪಿ ಶೆಟ್ಟಿಗೆ ಅಭಿಮಾನಪೂರ್ವಕವಾಯಿನ ಅಭಿನಂದನೆ. ಅನಿತಾ ಹೇಮನಾಥ್ ಶೆಟ್ಟಿನ ವೇದಿಕೆಯಲ್ಲಿ ಲೆಪ್ಪ ಇತ್ತೆ ದ್ವಿತೀಯ PUCಡ್ ಉತ್ತಮ ಶ್ರೇಣಿ ಅಂಕವಾಡೇನ ಜೋಕ್ಲೆ ನಾಮೂಜಿ ಜನತ ಪುದರ್ಲೆ ತೊಂದುಲ್ಲೆ ವೇದಿಕೆಗೆ ಐನಾಥ ಬೇಗಬಲೆ ಯಶಸ್ವಿ ಶೆಟ್ಟಿ ಎಸ್ ಅಂಬಿಕಾ PU ಕಾಲೇಜ್ ಪುತ್ತೂರು DK 586 97.7% ಮಾರ್ಕ್ ದೇದಿರು. ರಡ್ನೆಗಾದ ದರ್ಶನ್ ಸೈಂಟ್ ಫಿಲೋಮಿನಾ ಕಾಲೇಜ್ ಪುತ್ತೂರು 582 97% ದೇದಿರು. ಮಾನ್ಯ ಎಂ ಸೈಂಟ್ ಜಾರ್ಜ್ PU ಕಾಲೇಜ್ ನೆಲ್ಯಾಡಿ 582 ಅಂಕ 97% ದೇದಿರು. ಯಶಸ್ವಿ ಶೆಟ್ಟಿ ಎಸ್ ದರ್ಶನ್ ಮಾನ್ಯ ಎಂ ದ್ವಿತೀಯ PUCಡ್ ನಿಶಾನಿಗೆ ನೀರರೆಟ್ಟೈನ ನಮ್ಮ ಸಮಾಜದ ಜೋಕ್ಲೆಗೆ ಮೋಕೆದ ಅಭಿನಂದನೆ ಸಲ್ಲಿಸ ಒಂದು ಸೀತಾರಾಮ ರೈಕ್ಲೆ ಒಂಜಿ ರಡ್ಡ್ ಶುಭಾಶಯದ ಪಾತಿರೊಂದು ವಿನಂತಿ. ಈ ಪೊರ್ಲದ ಸಮಾರಂಭದ ಅಧ್ಯಕ್ಷರಲ್ಲ ನಮ್ಮ ಬಂಟ್ರೆ ಸಂಘದ ಅಧ್ಯಕ್ಷರಲ್ಲ ಆತ್ಮೀಯರಾಯನಂಜನ ಶಶಿಕುಮಾರ್ ರಾಯ್ ಬಾಲ್ಯೊಟ್ರೆ ಇನ್ನಿತ ನಮ್ಮ ಕೇಂದ್ರ ಬಿಂದು ನಮ್ಮ ಮಾತೆರಲ ಹೆಮ್ಮೆ ಪಡಪುಣ ಅಂಚನ ನಮ್ಮ ಪುತ್ತೂರು ತಾಲೂಕುದ ಗೌರವಾನ್ವಿತ ಶಾಸಕ ಮಿತ್ರರಾಯನಂಜನ ಅಶೋಕ್ ರೈಲೆ ಶ್ರೀಮತಿ ಅಶೋಕ್ ರೈಲೆ ವೇದಿಕೆಡು ಪುಣ ಮಾತ ಗಣ್ಯ ಮಹನೀಯರೇ ಮುಂಬಾಗಡಿ ನಮ್ಮ ಸಮಾಜದ ಮಾತ ಹಿರಿಯರೇ ಕಿರಿಯರೇ ಮಹಿಳೆಯರೇ ಬಾರಿ ಎಡ್ಡೆ ಒಂಜಿ ಕಾರ್ಯಕ್ರಮಡು ನಮ್ಮ ಮಾತ ಒಂಜಿ 2 ಗಂಟೆ ಕಳೆಪುಣ ಅಂಜನ ಕಾರ್ಯಕ್ರಮ ಸುರುತವಾದ ವೈವಿಧ್ಯಮಯ ಕಾರ್ಯಕ್ರಮ ಅಂದು ಬಂಡೆ ಜೋಕ್ಲೇನಿಗೆ ಸನ್ಮಾನ ಮಲ್ಪುಣ ಜೋಕ್ಲೆಗೆ ಸ್ಕಾಲರ್ಶಿಪ್ ಕೊರ್ಪುಣ ಮತ್ತು ಒಟ್ಟಿಗೆ ನಮ್ಮ ಮುಖ್ಯ ವಿಷಯ ಅಂದು ಬಂಡ ಅಶೋಕ್ ರೈಲೇನು ಗೌರವಿಸವನ ಅಂಜನ ಕಾರ್ಯಕ್ರಮ. ಅಶೋಕ್ ರೈಲೆ ಬಗ್ಗೆ ನಮ್ಮ ಹೆಚ್ಚು ಪಾತ್ರನ ಅವಶ್ಯಕತೆ ಇದ್ದು ಇತ್ತೇನೆ ಹೇಮನಾಥ್ ಶೆಟ್ರ್ ಐನ ಡಿಟೇಲ್ ಅದು ಭಾಳ ಪೊರ್ಲುಡು ಪಣ್ತೇರು ಅವ ರೀತಿ ಕಾರ್ಯದರ್ಶಿ ಐನ ಅರ್ನ ವ್ಯವಹಾರನ ಪೂರ ಓದು ಪಣ್ತೇರು ಯಾನು ಪನ್ಪುಣ ಈತೆ ಜನಕ್ಕಲು ಈರೆಮೆತ್ತು ಭಾರಿ ಅಭಿಮಾನ ದೀಡೊಂದೇರು ಈರೆಮೆತ್ತು ಭಾರಿ ನಿರೀಕ್ಷೆನ ದೀಡೊಂದೇರು ಪುತ್ತೂರದ ಜನಕ್ಕಲು ದಯದಿಂದ ಬಂಡ ಏಕೈಕ ಶಾಸಕ ಆದ ಮುಲ್ಪ ಪುತ್ತೂರು ಗೆಲ್ತನ ಈರಿನ ಒಟ್ಟಿಗೆ ಈರಿನ ಸರಕಾರೆಲ್ಲ ಬತ್ತನೆಡ್ದವರ ಜನಕ್ಕಲು ಈರೆಮೆತ್ತು ಭಾರಿ ಮೋಕೆ ದೀಡೊಂದು ಎಂಕ್ಲಿಗೆ ಇಂಚಿನ ಕೆಲಸ ಅಂಚಿನ ಕೆಲಸ ಒಂದು ಪಣ್ಪುಣ ಅಂಜನ ಅಭಿಲಾಷೆನ ಒಂದೊಂದೇ ಐಕ್ಕೆ ಸರಿಯಾದ ಇರ ಕೆಲಸ ಮಲ್ಪಡೊಂದು ಪಣ್ಪುಣವು ಎಂಕ್ಲ ಮಾತೇರ್ನಲ್ಲ ಬೇಡಿಕೆ ಐನ ಒಟ್ಟಿಗೆ ಇರು ಮಲ್ಪುವರು ಪಣ್ಪುಣಕ್ಕೆ ಎಂಕ್ಲಿಗೆ ಇತ್ತೇನೆ ಐನ ಗುಣದೋಷವೆಲ್ಲ ಗೊತ್ತಾತನು ಇನ್ನೇ ಕೆಲವು ಜನಕ್ಕಲು ಮತ್ತು ಶಾಸಕತ್ವ ದಾಯ ಬರ್ಪೇರು ಪಂಡು ಅಕ್ಲಿಗೆ ದುಡ್ಡು ಬೋಡು ಈರೆಗೆ ದುಡ್ಡದ ಅವಶ್ಯಕತೆ ಇದ್ದಿ ಅಂಚಾದ ದುಡ್ಡುದೇ ತನ್ನಂದೇ ಮಲ್ಪುಣ ಜನ ಕೆಲಸ ಈರೆಡ್ದ ನಡಪುಣದ ಮಲ್ಪುಣ ಒಂಜಿ ಸಂತೋಷದ ವಿಚಾರದ ಒಟ್ಟಿಗೆ ಇನ್ನೀ ಈರಿ ಒಂಜಿ ತಿಂಗಳು ಮಲ್ತಿನ ಕೆಲವು ಕೆಲಸಲೇನು ತುಂಡ ಗೊತ್ತಾಪಣು
ಒಂಜಿ ಪಾಪದ ಒಂಜಿ ಕೈ ಕಾರು ಇಜ್ಜಾಂದನ ಹುಡುಗೆ ಒಂಜಿ ಕಾಂಗ್ರೆಸ್ ಆಫೀಸಿಗೆ ಬಂದಾಗ ಈರು ಲಕ್ಕದ ಉಂತದ ಅಡೆಗೆ ಪೋದು ಆಯನ ಕೈಡ್ದು ಆಯನ ಮಾನಪತ್ರ ದೆತ್ತೊನ್ನು ಅವು ನಂಬರ್ ಒಂಜಿ ಜನಕ್ಲೆಗೆ ಒಂಜಿ ಸಂದೇಶ ಪೋತನು ರಡ್ನೇದಾದ ಒಂಜಿ ದಿನ ಒಂಜಿ ರಿಕ್ಷಾ ಅಡ್ಡ ಬುರಿದು ಅವಳು ರಿಕ್ಷಾಡ ಜನ ಇಜ್ಜಂದೆ ಕಾತೊಂದಿಪ್ಪುನಗ ಮಾರ್ಗೋಡು ಈರೇ ಪೋದು ಆ ರಿಕ್ಷಾನು ದೇರ್ತದ ಆ ರಿಕ್ಷಾ ರೀತಿನ ಜನಕ್ಲೇನು ಮತ್ತು ಒಟ್ಟಿಗೆ ದೆತ್ತದ ಆಸ್ಪತ್ರೆ ಕಡಪುಂಡು ಅಂಚಿನ ಇಂಜಿನ ರಡ್ಡು ಮೂಜಿ ಎಲ್ಲೆಲ್ಲಿ ಉದಾಹರಣೆಯಲ್ಲಿ ತುಂಡ ನಮ್ಮ ಶಾಸಕರು ದುಂಬುದ ದಿನಟ್ಟು ಆ ರೀತಿ ಕೆಲಸ ಮಲ್ಪೇರು ಅವ್ರನ್ನ ಮೂಡು ಎಂಚುಂಡು ವಾ ಲೈನಡು ಪೋಪೇರು ಪಣಪಣೇನು ನಮ್ಮ ಕೆರಿಯೋಣಿಯರೇ ಸಾಧ್ಯ ಉಂಡು ಒಂದು ಪಣಪಣೆ ಮಲ್ತರೊಟ್ಟಿಗೆ ರಡ್ಡು ಮೂಜಿ ಬೇಡಿಕೆದ ಬಗ್ಗೆ ಪುತ್ತೂರುಡು ಭಾರಿ ಚಾಲೆಂಜ್ ಆದ ದೆತ್ತೊಂಡು ಅಂಚಿನ ದುಂಬುದ ಶಾಸಕರು ಮಲ್ಪಾರ ಮಲ್ತಜೇರ ಗೊತ್ತಿಜ್ಜಿ ಇತ್ತ ಈರೆಗೊಪ್ಪುನ ಒಂಜಿ ನಮ್ಮ ಮಂಗಳೂರು ಗ್ರಾಮೀಣ ಜಿಲ್ಲೆ ಮಲ್ಪುನ ಅಂಚಿನ ಒಂಜನೇ ಕಾರ್ಯಕ್ರಮ ರಡ್ನೇದಾದ ನಮ್ಮ ಶಾಲೆ ಅದಕ್ಕೆ ಪುತ್ತೂರಿಗೂ ಮೆಡಿಕಲ್ ಕಾಲೇಜ್ ಕೊಂಡ್ರು ಅಂಚಿನ ಕಾರ್ಯಕ್ರಮ ಇತ್ತೇನೆ ಎಸ್ ವಿಶ್ವನಾಥ ರೈಕಲ್ನ ನಾಯಕತ್ವಡು ಒಂಜಿ ಕಮಿಟಿ ಮಾತ ಅದು ಎಂಕ್ಲು ಮಾತ ಬೆತೆ ಬೆತೆ ನಮ್ಮನೆದ ಕೆಲಸವನ್ನು ಮಲ್ತಂದಿಲ್ಲ ಆ ರಡ್ಡು ಕೆಲಸವನ್ನು ಈರು ಮಲ್ತು ಕೊರಿಯಾರಂಡ ನಮ್ಮ ಇಡೀ ಪುತ್ತೂರದ ಜನತೆ ಈರಿನ ಏಪಲ ಮರಪೂಜೆ ಇಂದು ಪಂಡದು ಈರಿನ ಈ ಒಂಜಿ ಅಭಿನಂದನಾ ಸಮಾರಂಭಡು ಇರಗೆ ದೇವೇರು ಮಾಲಿಂಗೇಶ್ವರ ಎಡ್ಡೆ ಮಲ್ಪಡು ದುಂಬುದ ದಿನಟು ಇರಗೆ ಹೆಚ್ಚಿಗೆ ಶಕ್ತಿ ಕೊರಡು ಕೆಲಸ ಮಲ್ಪೇರೆ ಎಂದು ಪಂಡದು ಇರಗೆ ಅಭಿನಂದನೆ ಸಲ್ಲಿಸದೆ ಅನ್ನ ರಡ್ಡು ಪಾತ್ರ ಅಂತ ಪೊರ್ಲುದ ನುಡಿಕೊರ್ನ ಸೀತಾರಾಮ ರೈಕಲಿ ಸೊಲ್ಮೇಲು ಈತೆ ನಮ್ಮನ ಉದ್ದೇಶದ ಬೋಡಿಯಾರ್ ರಾಧಾಕೃಷ್ಣ ರೈಕಲು ನಿಕಟಪೂರ್ವ ಅಧ್ಯಕ್ಷರು ನುಡಿಕೊರಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಬಂಟರ ಸಂಘ ಪುತ್ತೂರು ಅಂಚನೆ ಮಹಿಳಾ ಬಂಟರ ಸಂಘ, ಯುವ ಬಂಟರ ಸಂಘ, ವಿದ್ಯಾರ್ಥಿ ಬಂಟರ ಸಂಘ ನೆತ್ತ ಸಹಯೋಗಗಳು ನೂತನ ಶಾಸಕರಾಯನಂಚಿನ ಅಶೋಕ್ ಕುಮಾರ್ ರೈಕ್ಲೇನೆ ಅಭಿನಂದಿಸವನಂಚಿನ ಈ ಕಾರ್ಯಕ್ರಮ ಅಂಚನೆ ವಿದ್ಯಾರ್ಥಿ ವೇತನ ಬುಕ್ಕ ಪ್ರತಿಭಾ ಪುರಸ್ಕಾರ ಈ ಒಂಜಿ ಸಮಾರಂಭದ ಅಧ್ಯಕ್ಷ ವಹಿಸೋನಂಚಿನ ಆತ್ಮೀಯರಾಯನಂಚಿನ ಪುತ್ತೂರು ಬಂಟರ ಸಂಘದ ಅಧ್ಯಕ್ಷರಾಯಂಚಿನ ಶಶಿಕುಮಾರ್ ರೈ ಬಾಲ್ಯೊಟ್ರೆ ಅಂಚನೆ ಇತ್ತೆ ನಮ್ಮ ದುಮ್ಮುಗು ಪಾತ್ಯರದೆ ಮಾತೃ ಸಂಘದ ಅಧ್ಯಕ್ಷರು ನಿರ್ಗಮಿಸಿನ ಅಜಿತ್ ಕುಮಾರ್ ರೈ ಮಾಲ್ಯಾಡಿದೆ ಅಂಚನೆ ಅಭಿನಂದನಾ ನುಡಿನ ಪಾತ್ಯರಂಚಿನ ಕಾವು ಹೇಮನಾಥ್ ಶೆಟ್ರೆ ವಿದ್ಯಾರ್ಥಿ ವೇತನ ವಿತರಣೆ ಮಲ್ತದೆ ನಮ್ಮ ದುಂಬು ಎಡ್ಡೆ ಸಂದೇಶ ಕೊರನಂಚಿನ ಸೌನೂರು ಸೀತಾರಾಮ ರೈಕ್ಲೆ ಪ್ರತಿಭಾ ಪುರಸ್ಕಾರ ಮಲ್ತನಂಚಿನ ದಯಾನಂದ ರೈಕ್ಲೆ ಗೌರವ ಉಪಸ್ಥಿತಿಯಾದ ಮೂಲಿತರಂಚಿನ ಹಿರಿಯರಂಚಿನ ಜಗನ್ನಾಥ ರೈಕ್ಲೆ ಹರಿಯಡ್ಕ ಲಕ್ಷ್ಮೀನಾರಾಯಣ ಶೆಟ್ರೆ ಅಂಚನೆ ಇನಿ ನಮ್ಮ ನೂತನವಾದ ಆಯ್ಕೆಯಾದ ನಮ್ಮ ದುಮ್ಮುಡು ಅಭಿನಂದನೆ ಸ್ವೀಕಾರ ಮಲ್ತನಂಚಿನ ಪುತ್ತೂರದ ಶಾಸಕರು ಅಶೋಕ್ ಕುಮಾರ್ ರೈ ಬುಕ್ಕಾರ್ನ ದಂಪತಿಲೆ ಮೂಲ ಸೇರಿನಂಚಿನ ಮಾತ ಎನ್ನ ಸಹೋದರ ಸಹೋದರಲೆ ಇನಿ ಭಾರಿ ಸಂತೋಷ ಆവുന്നുണ്ട് ದಯಬಂಡ ಇನಿ ನಮ್ಮ ಹಾಲ್ ಕೆಲವು ಸಭೆ ನಮ್ಮ ಮಸ್ತ್ ಮಲ್ತಿತ್ತಲ್ಲ ಆನ ಇಂಥ ಮಟ್ಟಿಗೆ ಹಾಲ್ ಫುಲ್ ಅದು ಮಿತ್ತಲವಂತ ಜನ ತೂಪುನವು ಖಂಡಿತವಾದಲ್ಲ ಬಂಟರ ಸಂಘದ ಈ ಒಂಜಿ ಸಮಾರಂಭಡು ನಂಗೆ ಭಾರಿ ಸಂತೋಷ ಇನ್ನ ದಿನ ಬಂಡ ಖಂಡಿತ ತಪ್ಪ ಒಂದು ಇನಿ ಇತ್ತೇನೆ ಅಶೋಕ್ ಕುಮಾರ್ ರೈಕಲ್ನ ಬಗ್ಗೆ ಮಾತಾಡಲ್ಲ ಒಂಜತ್ತು ಒಂಜಿ ರೀತಿಡು ಅರಣ್ಯ ವಾಕ್ಯಾನ ಮಲ್ತೇರು ಇನಿ ಕರ್ನಾಟಕ ರಾಜ್ಯಡು 6ನೇ ಸರ್ಕಾರ ಬರ್ತದೆ ಐಟ್ ಬಂಟ ಸಮಾಜದ ಏಕೈಕ ಸದಸ್ಯ ಅದು ಇನಿ ಆಯ್ಕೆ ನಾವು ಖಂಡಿತವಾದಲ್ಲ ನಂಗೆ ಪುತ್ತೂರಿಗೂ ಒಂಜಿ ಗರಿಮೆ ಬರ್ಪಡಿಗೆ ಖಂಡಿತವಾದಲ್ಲ ತಪ್ಪಾಗಬಾರ್ದು ಆಯ್ತಾ ಒಟ್ಟಿಗೆ ಇನಿ ಮಾತೃ ಸಂಘದ ಅಧ್ಯಕ್ಷರಾಯ ಅಜಿತ್ ಕುಮಾರ್ ರೈಕಲ್ನ ಕೈ ಬಲಪಡಿಸಾರ ಬಡದು ಇನಿ ರಡ್ಡು ಜಿಲ್ಲೆಡು 6 ಜನ ಶಾಸಕರಾದ ಆಯ್ಕೆ ಆದರು ದುಂಬುದ ದಿನಟ್ಟು ಬಂಟ ಸಮಾಜಗೂ ಒವ್ವೇ ರೀತಿದ ಒಂಜಿ ಪ್ರಾತಿನಿಧ್ಯ ಕೊರ್ಪುಣ ಅಂಡ್ಲ ಐಕೆ ಇನಿ ಈ 15 ಶಾಸಕರು 6 ಶಾಸಕರು ಇತ್ತಿನದವರ ಇನಿ ಅಶೋಕ್ ಕುಮಾರ್ ರೈಕಲ್ನ ನೇತೃತ್ವಡು ಅಕಲೆಲ್ಲ ಒಂಜಿ ರೀತಿದ ಗಣನೆಗೆ ದೆತ್ತೊಂದು ಆ ಒಂಜಿ ಬಂಟ ಸಮಾಜಗೂ ಆಪಣಂಚಿನ ಒವ್ವೇ ಒಂಜಿ ಅನುದಾನ ಅವಡು ಬಂಟ ಸಮಾಜಗೂ ತಿಕ್ಕುಣಂಚಿನ ಬೇತೆ ಬೇತೆ ರೀತಿಯ ಸೌಕರ್ಯನು ದೆಪ್ಪದು ಕೊರಿಯರ ಇನಿ ಅಶೋಕ ರೈಕಲಿಗೆ ಖಂಡಿತ ಸಾಧ್ಯ ಉಂಡು ಪಂಡದು ನಿಗಲ ದುಂಬ ಪಂಡ್ಯರೆಯಾನು ಹೆಮ್ಮೆ ಪಡೆವೆ ಅಂಚನೆ ನಮ್ಮ ದುಂಬದ ದಿನಟ್ಟು ಇತ್ತೇನೆ ಶಶಿಕುಮಾರ್ ಬಾಲ್ಯಟ್ರನ ಮಲ್ಲ ಕನಸುಂಡು
ಮೂಲೊಂಜಿ ಪುತ್ತೂರು ಬಂಟರ ಸಂಘದ ನಮ್ಮವೇ ಆಯ್ನ ಒಂಜಿ ನಿವೇಶನ ಆವುಡು ನಮ್ಮವೇ ಆಯ್ನ ಒಂಜಿ ಕಟ್ಟಡ ಆವುಡು ಪನ್ಪುಣ ಒಂಜಿ ಆಚೆದ ಮುಖಾಂತರ ಆರು ದುಂಬುದ ದಿನಟ್ಟು ಐನು ಮಲ್ಪದ ಪನ್ಪುಣ ಒಂಜಿ ಚಲಟ್ಲ ಉಳ್ಳೇರು ಐಕ್ಲ ನಮ್ಮ ಅಶೋಕ್ ಕುಮಾರ್ ಐಕ್ಲ ಒಂಜಿ ಆರ್ನ ಒಂಜಿ ಆಶ್ರಯ ಆರ್ನ ಒಂಜಿ ರೀತಿದ ಸಾಕಾರ ಇತ್ತಿನಂಡ ಅವಲ ನೆರವೇರಿಗೆ ಖಂಡಿತ ದಾಲ ತಪ್ಪಾದ ಪಂಡೊಂದು ಇನಿ ಭಾರಿ ಸಂತೋಷ ಆಯ್ನ ಈ ಸಮಾರಂಭ ನಮ್ಮ ಸೇರೋದಿಲ್ಲ ಇನಿ ಜೋಕ್ಲೆಗೆ ವಿದ್ಯಾರ್ಥಿ ವೇತನ ಕೊರಿಯ ಅಂಚ ಆಯ್ತ ಒಟ್ಟಿಗೆ ಇನಿ ಬೇತೆ ಬೇತೆ ರೀತಿದ ನನ್ನ ಬರ್ಪಣ ದಿನಟ್ಟು ಬೇತೆ ಬೇತೆ ಕಾರ್ಯಕ್ರಮಗಳನ್ನ ನಮ್ಮ ಮಲ್ಪೆರವುಲ್ಲ ಆ ಒಂಜಿ ಕಾರ್ಯಕ್ರಮಗಳ ನಮ್ಮ ನೂತನ ಶಾಸಕರನ್ನ ಪೂರ್ಣ ಸಹಕಾರ ತಿಕ್ಕಡೆ ಪುತ್ತೂರದ ಅಭಿವೃದ್ಧಿದ ಒಟ್ಟಿಗೂ ಆರು ಪುತ್ತೂರು ನನ್ನ ದುಂಬುಗು ಅಭಿವೃದ್ಧಿದ ಕನಸಲ್ಲಿ ಕಾಣ್ದಿತ್ತೀರ ಅವು ಆರರ ಬರ್ಪಣಂಚಿನ ಈ 5 ವರ್ಷದ ಆರರ ಅವಧಿ ಅವು ಪೂರ್ಣ ಆವಡೊಂದು ಪಂಡೊಂದು ಎಂಕ ಅವಕಾಶ ಕೊರ್ನ ನಿಕ್ಲೆ ಮಾದರಿ ಹೊಂದಿಸದು ಎನ್ನ ರಡ್ಡು ಪಾತ್ರ ಉಂತವೆ. ಜೈ ಹಿಂದ್, ಜೈ ಕರ್ನಾಟಕ. ನಮ್ಮ ಸನ್ಮಾನನ ಬಾರಿ ಪ್ರೀತಿ ಸ್ವೀಕಾರ ಮಲ್ತಾರ ಅಶೋಕ್ ಕುಮಾರ್ ರೈಕ್ಲು ಅವರಿಗೆ 2-3 ದಿನಟ್ಟು ಬಾರಿ ಕೆಲಸದ ಒತ್ತಡ ಇತ್ತನೆಂಕ್ಲೆ ಗೊತ್ತುಂಡು ಅಲ್ಲ ಬಾರಿ ಪ್ರೀತಿ ಕುಲೊಂದೇರು ಆರು ಒಂಜಿ ಪೊಣ್ಣು ಅಭಿನಂದನೆ ಸಲ್ಲಿಸದ ಆರ್ನ ಪಾತಿರೋಡು ಇನ್ನೊಂದು ವಿನಂತಿ ಮಲ್ತೊನ್ವೆ. ರಾಮಚಂದ್ರ ಶೆಟ್ರು ಅಂಚನೆ ಶೋಭಾ ಶೆಟ್ರನ ಮಗೆ ಸ್ವಜನ್ ಆರ್ ಶೆಟ್ರು 37ನೇ ರ್ಯಾಂಕ್ ನೀಟಿಡ್ ಪಡೆಯೋಣ್ಣಂಚಿನ ನಂಗೆ ಭಾರಿ ಅಭಿಮಾನದ ವಿಚಾರ. ಅಂಚನೆ ರಾಮಚಂದ್ರ ಶೆಟ್ಲ ಶೋಭಾ ಶೆಟ್ಲ ವೇದಿಕೆ ಪೋದು ಶಾಸಕರನ್ನ ಕೈ ಹಿಡ್ದು ಆ ಮಾನಾದಿಗೆನ ದೆತ್ತೊಂದು ಬೊಕ್ಕ ಶಾಸಕರನ್ನ ಪಾತ್ರನ ನಮ್ಮ ಪೂರ ಕೇನೆರೋಲ್ಲ. ಆರ್ನೂರ 37ನೇ ರ್ಯಾಂಕ್ ಪಡೆಯಿನಂಚಿನ ಸ್ವಜನ್ ಆರ್ ಶೆಟ್ಟಿ ಮೇರ್ನ 637 37 ಮಾರ್ಕ್ ಪಡೆಯಿನಂಚಿನ ಸ್ವಜನ್ ಆರ್ ಶೆಟ್ರು ಪುತ್ತೂರದ ಬಂಟಿನ ಜೋಕ್ಲೆಗೆ ಒಂಜಿ ಬಾರಿ ಅಭಿಮಾನ ಕೊರ್ಪುನಂಚಿನ ಹುಡುಗಿ ಆರ್ನ ಅಪ್ಪೆ ಅಮ್ಮೆ ಶಾಸಕರಿರ್ದು ಅಭಿನಂದನೆಯನ್ನು ಸ್ವೀಕಾರ ಮಲ್ತೊಂದುಲ್ಲೇರು. ನನ್ನ ಶಾಸಕರನ್ನ ಪಾತ್ರ ಹಿಡಿದು ಬುಕ್ಕ ಎಂಗ್ಲ ಪ್ರತಿಭಾ ಪುರಸ್ಕಾರದ ಜೋಕ್ಲಿನ ಎದುರುಗಳೆತ್ತದು ಅಕ್ಲೆಗೆ ಅಭಿನಂದನೆ ಸಲ್ಲಿಸಾರುಂಡು. ನಮ್ಮ ಅಭಿನಂದನೆ ಸ್ವೀಕಾರ ಮಲ್ತಿನಂಚಿನ ಅಶೋಕ್ ಕುಮಾರ್ ರೈ ಕೋಡಿಂಬಾಡಿ ಬೇರೆ ಪುತ್ತೂರ್ದ ಶಾಸಕರಾಯನ ನಂಗೆ ಪೂರ ಎಗ್ಗಲ್ ಮೇದ ವಿಚಾರ ಆರ್ನ ಪಾತೆರನ್ನು ಈ ವೇದಿಕೆ ಪಾತಿರೋದು ಪಂಡದು ಬಾರಿ ವಿನಯಪೂರ್ವಕವಾದ 2 ವಿನಂತಿ ಮಲ್ತೊಂದುಲ್ಲ. ಬಂಟರಯಾನೆ ನಾಡವರ ಮಾತೃ ಸಂಘ ಮಂಗಳೂರು ಬುಕ್ಕ ಬಂಟರ ಸಂಘ ಪುತ್ತೂರು ತಾಲೂಕು ರಿಜಿಸ್ಟರ್ಡ್ ಆಯೋಜನೆ ಮಲ್ತನಂಚಿನ ಅಭಿನಂದನಾ ಕಾರ್ಯಕ್ರಮದ ಸಭಾಧ್ಯಕ್ಷತೆಯನ್ನು ವಹಿಸೋನಂಚಿನ ಎನ್ನ ಆತ್ಮೀಯರು ಬಂಟರ ಸಂಘದ ಅಧ್ಯಕ್ಷರಾಯನಂಚಿನ ಶಶಿಕುಮಾರ್ ರೈ ಬಾಲ್ಯೋಟ್ರೆ ಇನಿ ಅಭಿನಂದನೆ ಮಲ್ತದೆ ಮುಲ್ಪಡದೆ ಪೋಯಿನಂಚಿನ ಮಂಗಳೂರು ಮಾತೃ ಸಂಘ ಬಂಟರ ಸಂಘದ ಅಧ್ಯಕ್ಷರಾಯನ ಅಜಿತ್ ಕುಮಾರ್ ರೈಕುಲೆ ಹಿರಿಯರು ಎನ್ನ ಮಾರ್ಗದರ್ಶಕರು ನಾಯಕರು ಆಯ್ನಂಚಿನ ಕಾವು ಹೇಮನಾಥ್ ಶೆಟ್ರೆ ಹಿರಿಯರು ಆತ್ಮೀಯರು ಎನ್ನ ಮಾರ್ಗದರ್ಶಕರಾಯನಂಚಿನ ಸವನೂರು ಸೀತಾರಾಮ್ ರೈಕುಲೆ ಬಂಟರ ಸಂಘದ ತಾಲೂಕು ಸಂಚಾಲಕರಾಯನಂಚಿನ ದಯಾನಂದ ರೈಕುಲೆ ಹಿರಿಯರಾಯನಂಚಿನ ಮಾದೋಡಿ ಜಗನ್ನಾಥ್ ರೈಕುಲೆ ಹರಿಯಡ್ಕ ಲಕ್ಷ್ಮೀನಾರಾಯಣ ಶೆಟ್ರೆ ಹಿರಿಯರಾಯನಂಚಿನ ಬುಡಿಯರ್ ರಾಧಾಕೃಷ್ಣ ರೈಕುಲೆ ಎನ್ನ ಸಂಬಂಧಿ ಆಯ್ನಂಚಿನ ಬಂಟರ ಸಂಘದ ಪ್ರಧಾನ ಕಾರ್ಯದರ್ಶಿ ಆಯ್ನಂಚಿನ ಎನ್ನ ಬಯೋಡೇಟನ್ನು 2 ಗಂಟೆ ಓದನಂಚಿನ ಡಿಂಬರಿ ರಮೇಶ್ ರೈಕುಲೆ ಎನ್ನ ಪ್ರೀತಿದ ಮಿತ್ರರನ್ನ ಕೃಷ್ಣ ಪ್ರಸಾದ್ ಆಳ್ವರೆ ಶಶಿರಾಜ್ರೆ ಪವನ್ರೆ ಮಹಿಳಾ ಬಂಟರ ಸಂಘದ ಅಧ್ಯಕ್ಷೆ ಆಯ್ನಂಚಿನ ಸವಿತಾ ಭಂಡಾರ್ರೆ
ಎನ್ನ ಪ್ರೀತಿದ ಧರ್ಮಪತ್ನಿ ಐನಂಚಿನ ಸುಮಾ ಅಶೋಕ್ ರೈಕುಲೆ ವೇದಿಕೆದ ಮೆತ್ತಿತ್ತಿನಂಚಿನ ಮಾತ ಗಣ್ಯರೇ ವೇದಿಕೆದ ಎದುರಿಡಿತನ ಎನ್ನ ಪ್ರೀತಿದ ಬಂಟ ಬಂಧುಲೆ ಮಾಧ್ಯಮದ ಮಿತ್ರರೇ ಅಭಿನಂದನಾ ಭಾಷಣ ಅಂದು ಪಂಡೇರು ಅಭಿನಂದನಾ ಭಾಷಣ ಪಂಡ ಎಂಚಿನ ಎಂಕೆ ಗೊತ್ತಿಜಿ ದಯ ಪಂಡ ನೂತನಾದ ಶಾಸಕ ಅದು ಬತ್ತದು ಬಂಟ್ರೆ ಸಮಾಜ ಎಂಕೆ ಅಭಿನಂದನೆ ಮಲ್ತೇನೆ ಇನಿ ಕೃತಜ್ಞತೆ ಪನೋಡ ಧನ್ಯವಾದ ಪನೋಡ ಅದು ಆ ರೀತಿದ ಧನ್ಯವಾದ ಪನೋಡು ಪಣದೆಂಡ ಪಾತೆರ ಇಜ್ಜಿ ದಾಯ ಪಂಡ ಕೃತಜ್ಞತೆ ಪಂಡ ಒಂಜಿ 4 ಪದಟ್ಟು ಅವು ಅಲ್ಲೇ ಮುಗಿದು ಪೋವು ಇನಿ ಮೂಲು ಉಂತುದು ಕೇನುಜ ಏನು ಮೂಲು ಉಂತುದು ಪಾತೆರ್ರೆ ಶಾಸಕನ ನೆಲೆಟ್ಟು ಪಾತೆರ್ರೆ ಅವಕಾಶ ಕೊಡ್ತಾನೆ ದಂಡ ಅವು ಮಾತ ಸಮಾಜದೊಟ್ಟಿಗೂ ಸೇರಿದು ಅವು ಬಂಟ್ರೆ ಸಮಾಜ ಅಂದ ಏನು ಪಂಡ್ರೆ ನೀ ಇಷ್ಟಪಡಪೆ ದಾಯ ಪಂಡ ಬಂಟ್ರೆ ಸಮಾಜ ಇನಿ ಪನ್ನಗ ಪಂಡೆ ರಜಿತ್ ರೈಕುಲು ಪಂಡೇರು ಅಶೋಕ್ ರೈಕುಲು ಬಂಟ್ರೆ ಸಮಾಜಗೂ ಮಾತ್ರ ಶಾಸಕ ಆಯ್ತು ಒಂಜಿ ಪಕ್ಷದಕ್ಲೆಗೆ ಮಾತ್ರ ಶಾಸಕ ಆಯ್ತು ಮಾತೆರೆಗೆಲ್ಲ ಶಾಸಕ ಪನ್ಪನ ವಿಚಾರನು ಪಂಡೇರು ಇನಿ ಶಾಸಕ ಯಾವುದು ಅಂದ ಮಾತ ಸಮಾಜದಕ್ಕೆಲ್ಲ ಕೈ ಸೇರ್ಸದೇರು ಕೈ ಜೋಡಿಸದೇರು ಅಂಡ ಬಂಟ್ರೆ ಸಮಾಜ ಮಾತ್ರ ಈ ಸರ್ತಿ ಅಶೋಕ್ ರೈಗೆ ಪೂರ್ತಿಯಾದ ಆಶೀರ್ವಾದ ಮಲ್ತಿದ್ದೇರು ಬಂಡಂಗೆ ಎನ್ನ ಮನದಾಳದ ಮಾತು ಹೆಂಗೆ ಗೊತ್ತಿದ್ದ ಅಂಚಿನ ವಿಚಾರ ನಮ್ಮ ಎಪೋಲ ಪನ್ನಗ ಪಣ್ಣೊಂದಿತ್ತು ಬಂಟ್ರೆ ಸಮಾಜರು ಒರಿ ಮಿತ್ತು ಪೋಯಿಂದ ನಮ್ಮ ಡೆಂಜಿದ ಲೆಕ್ಕ ಬುಕೋರಿ ಆಯನ ಕಾರು ಒಯ್ಪಿ ಆಯನ ಮಿತ್ತು ಪೋಯಾರ ಬಿಡುಪುಜೇನು ಅಂದ ಈ ಸರ್ತಿ ನಮ್ಮ ಡೆಂಜಿದ ಲೆಕ್ಕ ಆತಿಜವು ನಮ್ಮ ಮಾತೆರ್ಲ ಒಟ್ಟಿಗೆ ಪೋತು ಅಶೋಕ್ ರೈ ಶಾಸಕ ಮಲ್ಪನ ಅಲ್ಪ ನಿಖಿಲು ಪೂರ ಇಂಕ ಆಶೀರ್ವಾದ ಮಲ್ತಿದ್ದಾರೆ ಅಂತ ಏನು ತೆರೆಯೋಂದೆ ಈ ಆಶೀರ್ವಾದನು ಏನು ಎಂಚ ಬೂಟೋಲಿ ಕೃತಜ್ಞತೆ ಪಂಡದ ಬೂಟೋಲಿಯ ನಾನು 5 ವರ್ಷ ಸಮಯ ಉಂಡು 5 ವರ್ಷದ ಬುಕ್ಕ ಕೂಡ ಚುನಾವಣೆ ಬರದೇ ಉಂಡು ಒಂಜಿ ಶಾಸಕ ನೆಲೆಟಿ ಇತ್ತಿನ ಏನನ್ನ 5 ವರ್ಷದ ದುಂಬುದ ಸಾಧಿನ ಇನಿ ಒಂಜಿ ದಿನ ಹೊಡೆದೇ ನಮ್ಮ ಆಲೋಚನೆ ಮಲ್ಪನ ಅವಶ್ಯಕತೆ ಉಂಡು ಬಂಟ್ರ ಸಮಾಜದವ್ರದ್ದು ಒಂಜಿ ನಿಖಿಲ್ಲ ಜವನೆ ಇನಿ ಶಾಸಕ ಯಾವುದು ಬರ್ತದೆ ಬಂಟ್ರ ಸಮಾಜಗತ್ತು ಮಾತಾ ಸಮಾಜವನ್ನ ತೂಂಡಂಚಿನ ಜವಾಬ್ದಾರಿ ಎನ್ನ ಮಿತ್ತುಂಡು ಆಂಡ ಪನ್ನಗ ಹಿರಿಯರ ನಕಲು ಉಲ್ಲೇಖ ಮಲ್ಪನ ಪಂಡೇರು ಮಾತಾ ಸಮಾಜವನ್ನ ಮಾತಾ ಜನಕುಲ್ನ ಒಟ್ಟಿಗೆ ಉಲೆತಂದು ಪೋಲೆ ಆಂಡ ಬಂಟ್ರನ ಮಿತ್ತದ ಪ್ರೀತಿನ ಬುಡೋಡ್ಚೇಂದು ಖಂಡಿತ ಆ ಪ್ರೀತಿನ ಏಪಲ ಬುಡ್ರೆಜ್ಜಿ ದೆಕ್ಕು ದುಂಬುಲ ಬುಡ್ತುಜಿ ನನ್ನ ದುಂಬುಗಳ ఆయన ಬುಡುಪುನಂಚಿನ ಪ್ರಶ್ನೆನೇ ಇಜ್ಜಿ ಇನಿ ಅಭಿನಂದನೆ ಕಾರ್ಯಕ್ರಮ ಭಾರಿ ಶೋ ಕೊಡು ಮಲ್ದೇರು ಏನೆಲ್ಲ ಸುಮಾರು ಬಂಟ್ರ ಸಮಾಜದ ಈ ಕಾರ್ಯಕ್ರಮ ಮುಗಿಡೆ ಬತ್ತೊಂದಿತ್ತೆ ಆಂಡ ವೇದಿಕೆ ಎದುರುಡು ಬಡ್ತಿ ಅಪ್ಪನ ತೂಪುಣ ಭಾರಿ ಅಪರೂಪದ ವಿಚಾರಗಳು ಇತ್ತು ಒಂಜಿ 2-3 ಕಾರ್ಯಕ್ರಮಡು ವೇದಿಕೆದ ಎದುರು ಹಿರಿಯರ್ಲ ಪಣ್ಣು ಇಂದೇರು ವೇದಿಕೆದ ಎದುರುಡು ಪುಲ್ಲಾಪಣೆ ಭಾರಿ ಕಮ್ಮಿ ಅಂಡ ಇನಿ ತೂಣಗ ಅವಳ ಅಶೋಕ್ ರೈಕುಲು ಒಂಜಿ ಅಭಿನಂದನೆಗೆ ನಿಖಲು ಈತ್ ಜನ ಬತ್ತಿದು ಮುಲ್ಪ ಒಟ್ಟಿಗೂ ಸೇರಿದು ನಿಖಲ ಅಮೂಲ್ಯವಾಯಿನ ಸಮಯನ ಈತ್ ಪೊಡ್ತು ಮುಟ್ಟ ಮುಲ್ಪ ಕೊಡ್ತಾರತ್ತ ನಿಖಲಿಗೆ ಮಾತೆರೆಗಳ ಏನು ತರೆ ತಗ್ಗಿಸದು ಒಂದಿಸ ಅವನು ಅಂಚಿನ ಒಂಜಿ ಕೆಲಸ ಮಲ್ಪೆ ಬೇತೆಂಡ ವಾ ರೀತಿದ ನಿಖಲ್ನ ಕೈತಲು ಬತ್ತಿ ಪಾತೆರ್ರೆಂಡ ಸಮಯ ಇಜ್ಜಿ ಆಂಡ ಸಮಯ ಇತ್ತಿಂದಲ್ಲ ನಿಖಲ ಪ್ರೀತಿಡು ಪಾತೆರದ ಅವು ಆತು ಅವಧಿಲ್ಲ ಇಜ್ಜಿ ಅಂಜು ಆಪಣಂಚಿನ ಕೆಲಸ ಆತು ಏನು ಬಾಯಿಡಿ ಮಾತ್ರ ನಿಖಲಿಗೆ ಪನುಲಿ ಏನು ನಿಖಲಿಗೆ ಮಾತೆರೆಗಳ ತಲೆ ತಗ್ಗಿಸದು ಒಂದಿಸವೆ ಇನಿ ಬಂಟ್ರ ಸಮಾಜ ಬಂಟ್ರ ಸಂಘ ಮಾತೆರ್ಲ ನಮ್ಮ ಪದಾಧಿಕಾರಿ ನಕಲು ಹಿರಿಯರ ನಕಲು ಪೂರ ಸೇರಿದು ಭಾರಿ ಪೊರ್ಲುಡು ಕಾಮನ ಕಾವು ಹೇಮನಾ ಶೆಟ್ರು ಮುರಾನಿರ್ದಿಂಚಿ ಎಂದ ಪಣ್ಣವಿಂತೇರು ಎಂಕಲ ಬಂಟ್ರ ಸಮಾಜಡು ನಿಖಿಲೆಗೆ ಅಭಿನಂದನೆ ಮಲ್ಪನ ಕೆಲಸ ಮಲ್ಪೋನು ಏನು ಮುರಾನಿ ಮುಟ್ಟ ಓಲ್ಲ ಚಾರಡು ಕುಳ್ಳುದು ಸನ್ಮಾನ ದೆತೊಂದು ಇಜ್ಜಾನು ಆಂಡ ಇನಿಲ ಬೊಡ್ಚಿ ಅಂಚನೆ ದೆತೊಂದು ಗೊಂದಿತ್ತೆ ಆಂಡ ಮೂಲು ಮಲ್ಲ ಒಂಜಿ ಈತು ಮಲ್ಲದ ಸನ್ಮಾನದ ವ್ಯವಸ್ಥೆ ಒಂಜಿ ಬುಟ್ಟಿಡು ಪೂರ ಕೊಣತ್ತಿದು ಮಾತ ಹಿರಿಯರ ನಕಲು ಇಪ್ಪನಾಗ ಎಂಗೆ ಸನ್ಮಾನಡದೆಲ್ಲ ಆಸೆ ಅಜ್ಜಿ ಸನ್ಮಾನ ದೆತೊಂದು ಆತು ಜವಾಬ್ದಾರಿ ಜಾಸ್ತಿ ಉಂಡು ಎಂದು ಎನ್ನ ಅರ್ಥ ಆಂಡ ಭಾರಿ ಪೊರ್ಲುದ ಸನ್ಮಾನ ಮಲ್ತಿನಾಡು ಭಾರಿ ಖುಷಿ ಆತನು ಏನು ತೆರೆಯೊಂದಿನ ಬಂಡ ಎನ್ನ ಜವಾಬ್ದಾರಿ ನನಾತ್ ಹೆಚ್ಚಾತಂಡು
ಐಟ್ ಬಂಟ್ರೆ ಸಂಘದ ಜವಾಬ್ದಾರಿ ಇಲ್ಲ ಒಂಜಿನ ಬನಪುನ ವಿಚಾರನು ಏನು ತೆರಿನಡ ಇಷ್ಟಪಡ್ಪೆ. ಇನಿ ಅಶೋಕ್ ರೈಕಲು ಬಂಟ್ರೆ ಸಮಾಜದ ಒರಿ ಶಾಸಕ ಆದ ಮಲ್ಪಣಿಕಲು ಪೂರ ಸೇರ್ದು ಮಾತೆರ್ಲ ಸೇರ್ದು ಆಯ್ಕೆ ಮಲ್ಪಣ ಅಂಚಿನ ಕೆಲಸ ಆತನ. ಬಂಟ್ರೆ ಸಮಾಜಗಳ ಸರಕಾರದ ಬೇತೆ ಬೇತೆ ಸಮಾಜದಕ್ಕಲು ಸರಕಾರದ್ದು ಬೇತೆ ಬೇತೆ ಪ್ರಯೋಜನ ಪಡೆಯನ್ನೇ ಏನು ಸುಮಾರು ಒಂದು 10-15 ವರ್ಷ ಹಿಡಿದು ತೂತೆ. ಇದು ಎನ್ನ ಮಿತಿಲ ಒಂಜಿ ಜವಾಬ್ದಾರಿ ಅಶೋಕ್ ರೈಲ್ನ ನಿಖಿಲ ಶಾಸಕರಾದ ಮಲ್ದಾರ್ ಸರಕಾರದ್ದು ಈ ಸಮಾಜಗೂ ಎಂಚಿನ ಪ್ರಯೋಜನ ದಿತ್ತು ನೋಡಿ ಬೇತೆ ಬೇತೆ ಸಮಾಜದಕ್ಕಲು ತೆಗೆದು ತುಂಬುದು ತೊಂದರೆ ಏನಾಯ್ತು ಬೇತೆ ಬೇತೆ ಉಲ್ಲೇಖ ಬೇರೆ ಹೋಗ್ಬದಿ ಅಂಚೆ ಸಮಾಜಗೂ ನಮ್ಮ ಸಮಾಜಗಳು ನಮ್ಮ ಸರಕಾರದ್ದು ಎಂಚಿನ ದೆತ್ತು ನೋಡಿ ಆ ನಿಟ್ಟಿಡು ನಮ್ಮ ಸಂಘಟನೆ ಕೆಲಸ ಮಲ್ತಂದಾಂಡ ಐಕೆ ಪೂರಕವಾದ ಇನಿ ಏನು ಒರಿ ಒಂಜಿ ಪಕ್ಷದ ಶಾಸಕ ಆದ ಮೂಲ ಇತ್ತಂದಾಂಡ್ಲ ಸುಮಾರು 4-5 ಜನ ಬೇತೆ ಬೇತೆ ಪಕ್ಷದ ಶಾಸಕರನ್ನಕ್ಕೆಲ್ಲ ಉಳ್ಳೇರು ಅಕ್ಕೆಲ್ಲ ಪೂರ ಸಹಕಾರ ದೆತ್ತೊಂದು ದೇಕ ದುಂಬುಲ ಬೇತೆ ಬೇತೆ ಪಕ್ಷಡು ಶಾಸಕರನ್ನಕ್ಕೆಲ್ಲ ಪೂರ ಇತ್ತೇರು ಬೇತೆ ಬೇತೆ ಪ್ರಯೋಜನ ನಮ್ಮ ಸಂಘಟನೆ ದೆತ್ತೊಂದಿಪ್ಪು ಏನು ಪುತ್ತೂರದ ದೃಷ್ಟಿಡಿ ಪರಂಪರೆದಾಂಡ ಸರಕಾರದ ಎಂಚಿನ ಪ್ರಯೋಜನಗಳು ಸಂಘಟನೆಗಳು ತಿಕ್ಕೊಂಡಾಂಡ ಖಂಡಿತ ಅವು ಸರಕಾರದ ಮಟ್ಟುಡ ಇನ್ನು ಕೊಂಡ್ರು ನಂಚಿನ ಪ್ರಾಮಾಣಿಕ ಪ್ರಯತ್ನ ಖಂಡಿತ ಈ ಅಶೋಕ್ ರೈ ಮಲ್ಪುವೇರು ಸಂಘಟನೆಗೆ ಈಗ ದುಂಬು ಬರಪನ ಅವಶ್ಯಕತೆ ಉಂಡು ಬರಪನ ವಿಚಾರವನ್ನು ಪನ್ಪೆ. ಅಶೋಕ್ ರೈ ಶಾಸಕರಾದ ಪನ್ನೀರು ಬಂಟ್ರೆ ಸಮಾಜದವರಿ ಶಾಸಕರಾದ ಒರಿಯೇ ರಡ್ಡು ಜಿಲ್ಲೆಗೆ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಡೆ ಎಂಕಲ ರಡ್ಡೇ ಜನ ಕಾಂಗ್ರೆಸ್ ಪಕ್ಷದ ಶಾಸಕರಾಕಂತನಕಲು ಐಟು ನಮ್ಮ ನಮ್ಮ ಬೇರೆ UT ಖಾದರ್ ಆರು ಸಭಾಧ್ಯಕ್ಷ ಏನಾಡ್ದಾರ ಆರಿಗೆ ಶಾಸಕನಲ್ಲಿಟ್ಟು ಒಬ್ಬ ಕೆಲಸ ಮಲ್ಪಾರ ಆ ಪೂಜಿ ಸಭಾಧ್ಯಕ್ಷರಾದ ಒಳ್ಳೆಯರು ಮಂಚ ಏನು ಒರಿಯೇ ರಡ್ಡು ಜಿಲ್ಲೆಗೆ ಶಾಸಕರಾದ ಸುಮಾರು ಆತು ಜನತ್ತ ಬೇತೆ ಬೇತೆ ಒತ್ತಡಡು ಕೆಲಸ ಪೂರ ಆವೊಂದುಂಡು ಐನಾಡಿಟ್ಟು ಸುಳ್ಯದ ಜವಾಬ್ದಾರಿಲ್ಲ ಹಿಂಗೆ ಹೆಚ್ಚಾದ ಕೊಡ್ತೇನೆ ಏನು ಪನ್ಪುಣ ಈತೆ ಅಶೋಕ್ ರೈ ಏಪಲ ಬಂಟ್ರೆ ಸಮಾಜನು ತಾರೆ ತೀರ್ಥ ಪಾಡ್ರೆ ಖಂಡಿತ ಬಿಡುಪುಜೆ ಭ್ರಷ್ಟಾಚಾರದ ವಿರೋಧ ಕೆಲಸ ಮಲ್ಪಡ ಕೆಲಸ ಮಲ್ಪೆ ಪಾಪದಕ್ಕಲಿಗೆ ಒವ್ವೊವು ವಿಚಾರ ಸೇರೋಡ ಪಾಪದಕ್ಕಲ್ನ ಒವ್ವೇ ಸಮಾಜದ ಆವಡು ವಾ ಸಮಾಜದಲ್ಲಿ ಆವಡು ಪಾಪದಕ್ಕಲ್ನ ಕಷ್ಟಕ್ಕೆ ಸ್ಪಂದನೆ ಮಲ್ಪಡ ಕೆಲಸ ಮಲ್ಪೆ ಆಗಲ್ನ ಒವ್ವೇ ತೊಂದರೆ ಇತ್ತನ ಈಗ ಸ್ಪಂದನೆ ಮಲ್ಪಡ ಕೆಲಸ ವ್ಯವಸ್ಥಿತ ರೀತಿಯಲ್ಲಿ ಶಾಸಕರನ್ನು ಇಟ್ಟು ಮಲ್ಪೆ ಬಂಟ್ರೆ ಸಮಾಜದ ಗೌರವನು ನನಾತ್ ಮಿತ್ತುಕೊಂಡ್ರ ಜನ ಕೆಲಸವನ್ನು ಮಲ್ಪೆ ಮಲ್ಪಡ ವಿಚಾರವನ್ನು ಪಣ್ಣೊಂದು ನಿಖಿಲ್ ಪೂರ ಆ ಚುನಾವಣೆದ ಸಮಯಡು ಏತ ಅಕ್ಕನ ಕ್ಲೀನಿ ಮಲ್ಪ ಕುಳಿದೇರು ಏನು ಒರ್ಜೋರ್ತಿನ ಪುದಾರ ಪಂಡದ ಕೆಲವುದಕ್ಕಲ್ಲ ಪುದಾರ ಹಿಂಗೆ ಗೊತ್ತಿಜ್ಜಿ ಬಣ್ಣ ಪುದಾರಡೇನು ಅಂತ ಪಿರವಲ್ಲೆ ಸುಮಾರು ಜನ ಅಕ್ಕನಕ್ಕಲು ಇಲ್ಲಾಗಬಹುದು ಪ್ರತಿ ನಮ್ಮ ಸಮಾಜದಕ್ಕಲ್ಲ ಇಲ್ಲಾಗಬಹುದು ಆ ಮತದಾನ ಕೆಲಸನ ಕೇನ್ನಂಚಿನ ಕೆಲಸವನ್ನು ಮಾಡ್ತದೆ ಇನಿ ಮಾತೆರ್ಲ ಸೇರಿದೆ ಆ ಅಶೋಕ್ ರೈ ನಮ್ಮ ಬಂಟ್ರ ಸಮಾಜದಾರು ಆರೇನೊಂದು ಶಾಸಕ ಆದ ಮಲ್ಪೋಡು ಬನ ನಿರ್ಧಾರ ನಿಖಿಲು ಪೂರ ದೆತ್ತೊಂದು ನಡೆದಾರ ಇನಿ ಶಾಸಕರ ನೆರಟಿಯನ್ನು ಇಡೆ ಬತ್ತದು ಉಂತದೆ 5 ವರ್ಷೋಡು ದಾದಾನ್ಲ ಎಲ್ಲಿಯ ನಿಖಿಲ್ನ ಸೇವೆ ಮಲ್ಪ್ಯಾರ ಅವಕಾಶ ಇತ್ತಂದಾಂಡ ಆ ನಿಖಿಲ್ನ ಋಣನ ಬೂಟು ನಂಚಿನ ಕೆಲಸ ಖಂಡಿತ ಮಲ್ಪೆ ಅಶೋಕ್ ರೈನ ಭೇಟಿ ಮಲ್ಪ್ಯಾರ ನಿಖಿಲ್ ಏರೆಗ್ಲ ಮಧ್ಯದಕ್ಕಲು ಆಡಂಬೇಡ ಕೇಳೊಂದಿಜ್ಜಿ ವ್ಯವಸ್ಥಿತವಾಯಿನ ಆಫೀಸ್ನ ನಾನು ಒಂಜಿ 10-15 ದಿನೊಟ್ಟು ಪ್ರತಿ ಬೇತೆ ಬೇತೆ ಡಿಪಾರ್ಟ್ಮೆಂಟ್ಗೆ ಒರಿಯನ್ನು ಜನದಿಲ್ಲ ಮೂಲಕ ಪಾಪದಾಗಿ ಆ ರೀತಿಯ ಸ್ಪಂದನತಿ ಕೂಡ ಒಂಜಿ ನಮ್ಮ ಬೇತೆ ಬೇತೆ ಡಿಪಾರ್ಟ್ಮೆಂಟ್ ಆರೋಗ್ಯದ ಇಲಾಖೆಗೆ ಒರಿ ఒక ತಾಲೂಕು ಆಫೀಸ್ದ ವಿಚಾರಕ್ಕೆ ಒರಿ ಅಂಚ ಬೇತೆ ಬೇತೆ ವಿಚಾರಗಳಿಗೆ ಬೇತೆ ಬೇತೆ ಜನನು ದಿ ನಮ್ಲಕ ಸಾರ್ವಜನಿಕರಿಗೆ ಸ್ಪಂದನೆ ಮಲ್ಪಣಂಚಿನ ಕೆಲಸಕ್ಕೂ ಕೂಡ ವ್ಯವಸ್ಥಿತ ರೀತಿಯಲ್ಲಿ ಮಲ್ಪಣಂಚಿನ ಪ್ರಯತ್ನ ಮಲ್ಪೆ ನಿಖಿಲ್ ಮಾತೆರ್ಲ ಹಿರಿಯ ಕರಣಗಳು ಉಳ್ಳೇರು ಗೊತ್ತಿದ್ದದೆ ಖಂಡಿತ ಅಶೋಕ್ ರೈ ಓ ತಪ್ಪುಲ್ಲ ಮಲ್ಪುಜೆ ಆಂಡ ಗೊತ್ತಿಜ್ಜಂದೆ ದಾಲ ತಪ್ಪು ಮಲ್ತಿಂದ ಆಂಡ ಐಕೆ ದಾಲ ನಿಖಿಲ್ ದೂರ ಸಮಯದಿ ಓಡ್ಚಿ ಖಂಡಿತ ಏನಂಡ ಬತ್ತೆ ಪಂಡಿನ ಅಲ್ಪ ನಿಖಿಲ್ನ ಹಿರಿಯಕರನ ಸಲಹೆ ಅವು ಎಡ್ಡೆ ಎತ್ತಿಂದ ಆಂಡ ಖಂಡಿತ ಇನ್ನು ದೆತ್ತೊಂದು ಏನು ತಿದ್ದೊಂದು ನಂಚಿನ ಕೆಲಸ ಮಲ್ಪೆ ಇನಿ ರಾಜಕೀಯಗೆ ಬತ್ತಿನದ ಇನ್ನು ಕೆಲವುದಕ್ಕಳು ಒಂದು ಆತು ಪ್ರಶ್ನೆ ಎಲ್ಲ ಇಪ್ಪು ಏನು ಸುಮಾರು ನಿಖಿಲೇ ಪೂರ ಗೊತ್ತಿಪ್ಪು ಒಂಜಿ 10-16 ವರ್ಷ ಹಿಡಿದು ಎನ್ನ ಟ್ರಸ್ಟದ ಮೂಲಕ ಸಮಾಜಡು ಬಡವೇರ್ನ ಸೇವೆ ಮಲ್ತೊಂದು ಬತ್ತಿದೆ ಏತ ಬಂಟ್ ಸಮಾಜದ ಜೋಕುಲೆಗೆ ವಿದ್ಯಾಭ್ಯಾಸಗೆ ಇಪ್ಪು ಬಂಟ್ ಸಮಾಜದ ಪಾಪದಕ್ಕಲ್ನ ಇಲ್ಲಿ ಪೂರ್ಣ ಸಮಯ ಇಡಿಪ್ಪು ಇಲ್ಲಿ ಇಜ್ಜಂದೆ ಕಷ್ಟೋಡು ಇತ್ತನಕಲ್ನ ಕೆಲವು ವಿಚಾರ ಇಪ್ಪನಾಗ ಆಕಲ್ನ ಇಲ್ಲಗೆ ಪೋದು ಸ್ಪಂದನೆ ಮಲ್ಪನ ಕೆಲಸ ನಮ್ಮ ಟ್ರಸ್ಟ್ದ ಮುಖಾಂತರ ಮಲ್ತೊಂದು ಬೈದೆ ಅಂಚ ನನ್ನ ರಾಜಕೀಯದಲ್ಲ ದುಡ್ಡು ಮಲ್ಪನ ದೃಷ್ಟಿಕೋನದಿ ಒಂದು ಏನು ರಾಜಕೀಯಕ್ಕೆ ಬತ್ತೈಜಿ
ಎನ್ನ ಸುಮಾರು ಉದ್ಯಮ ಎತ್ತನಲ್ಲ ಎನ್ನ ಬುಡದಿಗೆ ಐನು ಬಿಡ್ದು ಕೊಡ್ತೆ ನನ್ನ ಬೋಡು ನನ್ನ ನಿಖಿಲ ಐನು ದುಂಬು ಮಾಡಿಸುವಂತ ಬೋಡು ಜೋಕುಳಗಿಲ ಪಂಡದು ಉದ್ಯಮನು ಬುಡದಿನ ಕೈಗೆ ಕೊಡ್ದು ಸಮಾಜ ಸೇವೆ ಮಲ್ಪೋಡು ದುಡ್ಡು ಮಲ್ಪೋಡು ಪನ್ಪನ ದೃಷ್ಟಿಕೋನದಿ ಒಂದು ಖಂಡಿತ ರಾಜ್ಯಕ್ಕಾಗ ಬತ್ತೀಜಿ ಬಂಟ್ರ ಸಮಾಜದ ಪುದಾರ್ನೆ ಒಂಜು ದಿನ ಮಿತ್ತದೇರ್ತಿ ಬತ್ತುನ ಕೆಲಸವನ್ನು ಖಂಡಿತ ಈ ಅಶೋಕ್ ರೈ ಮಲ್ಪುವೆ ಪನ್ಪನ ಪಾತ್ರ ಪಂಡೊಂದು ಎನ್ನ ಬುಡದಿಲ್ಲ ಅಂಚನೆ ಆಲೇನಿತ್ತು ವೇದಿಕೆ ಕುಳ್ಳನಪ್ಪ ರಡ್ಡು ಪಾತ್ರ ಪಂಜನ ಇಲ್ಲಾಲ್ ಪೋತ್ ನೆರವಲ್ಲ ಈರು ಪೂರಾ ಪಂಡದ ಹೆಂಚಿನ ಮರ್ರಿ ಇಂಕದೆಲ್ಲ ಪಂಡನೆ ಇಜ್ಜತ್ತ ಇಡೀ ಎನ್ನ ಚುನಾವಣೆದ ಸಮಯಡು ಈ ಅಕ್ಕನಕ್ಲೇನು ಪೂರ ಸೇರ್ಸ ಒಂದು ಐಟಿ ವ್ಯವಸ್ಥಿತವಾಯಿನ ಜೋಡಣೆಯನ್ನು ಮಲ್ತೊಂದು ಎನ್ನ ಒಟ್ಟುಗು ಏಪಲ ಏತು ದುಡ್ಡು ಖರ್ಚು ಮಲ್ದಲ್ಲ ಅದೆಲ್ಲ ಕಿರಿಕಿರಿಜ್ಜಿ ಅಲ್ಲ ಇರು ಪೂರ ಖರ್ಚು ಮಲ್ಪೋರು ಅಕ್ಲೆ ಒಂತೆ ತೊಂದರೆ ಅವು ಒಂತೆ ದುಡ್ಡು ಇಲ್ಲದಕ್ಲೆ ಕೊರ್ಪುಣ ಅಂತ ಕಮ್ಮಿ ಸಮಾಜವು ಕೊರ್ಪುಣ ಅಂತ ಜಾಸ್ತಿ ಅಂಡ್ ಐಕೆ ಪೂರಕವಾದ ಒಟ್ಟಿಗೂ ಕೈ ಜೋಡಿಸೋದು ಎನ್ನ ಕುಟುಂಬದ ಎನ್ನ ಜೋಕುಳಿಪ್ಪು ರಡ್ಡು ರಿದಿರೈಲ ಬುಕ್ಕ ಶ್ರೀದಿ ಬುಕ್ಕ ಪ್ರದಿಲ್ ಒಟ್ಟಿಗೂ ಸೇರಿದು ಕೆಲಸ ಮಲ್ಪಣ ಅಂಚಿನ ಇಂಕ ಚುನಾವಣೆ ಸಮಯಡ್ಲ ಎನ್ನ ಮಾತ ಸಮಯಡ್ಲ ಒಟ್ಟಿಗೂ ಕೈ ಜೋಡಿಸ ನಂಚಿನ ಸುಮಾರು ಐಲ ಮೂಲು ಉಳ್ಳಾಲು ಅಕ್ಕನ ಪೂರ ಸಾಕಾರ ಎನ್ನ ಅಕ್ಕ ಉಳ್ಳಾಲು ಎನ್ನ ಅಕ್ಕನ ಮಗೆ ಉಳ್ಳಿ ಎನ್ನ ಅಕ್ಕನ ಮಗಳನ್ನ ಕಣ್ಣನೆ ಉಳ್ಳಿ ಮಕ್ಕಳು ಪೂರ ಸೇರಿದು ಒಟ್ಟಿಗೂ ಒಂಜಿ ಚುನಾವಣೆ ಮಲ್ಪಣ ಒಂಜಿ 10 ಜನ ಕೈತಲು ಶಕ್ತಿ ಕೊರ್ಪಣ ಅಂಚಿನ ಕೆಲಸ ಓಡು 10 ಜನನು ಜೋಡಣೆ ಮಲ್ಪಣ ಅಂಚಿನ ಕೆಲಸ ಓಡು ದೆಕ್ಕೆ ಮಾತೆಲ್ಲ ಆ ಜೋಡಣೆ ಮಲ್ಪಣ ಬಾಗ ಎಂಕಲ್ನ ವಿನಂತಿಗೆ ನಿಖಿಲು ಸ್ಪಂದನೆ ಕೊಡ್ದು ಅಕ್ಕನಕ್ಕಲು ಪೂರ ಸುಮಾರು ಜನ ಉಳ್ಳೇರು ಅಕ್ಕಲು ಪೂರ ಸ್ಪಂದನೆ ಕೊಡ್ದು ಯಜಮಾನ್ರ ನಕ್ಕುಳ್ಳೇರು ಅಕ್ಕನಕ್ಕಲೆ ಪಂಡನ ಯಾವೊಂದು ಪೂರ ಹಿರಿಯರ ನಕ್ಕಲ್ಲ ಪೂರ ಉಳ್ಳೇರು ಅಕ್ಕಲ್ಲ ಆಶೀರ್ವಾದ ಕೊಡ್ತೇರು ಇಲ್ಲಾಗ ಬತ್ತದು ವಾ ರೀತಿ ಕೆಲಸ ಮಲ್ಪಡು ವಾ ರೀತಿ ಚುನಾವಣೆಯನ್ನು ಎದುರಿಸೋಡು ಪಕ್ಷ ಭೇದ ಮರೆತದು ಬೇತೆ ಪಕ್ಷಗಳು ಇತ್ತಿನಕಲ್ಲ ಈ ಸರ್ತಿ ಅಶೋಕ್ ರೈಗೆ ಆಶೀರ್ವಾದ ಮಲ್ಪಡಂಚಿನ ಕೆಲಸ ನಿಖಲು ಮಲ್ತಾರೆ ಒಂದು ಪೂರ ನಿಖಲ್ನ ಕಾರಂದು ತೆರೆಯೋಳ್ನೆ ಎಂಕ್ಲೆ ಪೂರ ಆಶೀರ್ವಾದ ಮಲ್ತನ ನಿಖಲಿಗೆ ಏನೇ ತಲೆ ತಗ್ಗಿಸೋದು ವಂದಿಸೋದು ಇನಿ ಪೊರ್ಲುದ ಅಭಿನಂದನೆ ಮಲ್ತನ ಅಂಚಿನ ನಿಖಲಿಗೆ ಮಾತೆರೆಗಳ ಕೂಡ ಅವರ ಏನು ಕೃತಜ್ಞತೆ ಪಂಡೊಂದು ಬಂಟ್ರ ಸಂಘದ ಪಿರಾವು ಏಪುಲ ಈ ಅಶೋಕ್ ರೈ ಇಪ್ಪುವೆ ಪನಪುನ ಪಾತ್ರವನ್ನು ಕೊಡೋರ ಪಂಡೊಂದು ಎನ್ನ ಪಾತ್ರ ಮುಗಿಪುವೆ ಜೈ ಹಿಂದ್. ನಮ್ಮ ಈ ಕಾರ್ಯಕ್ರಮಡು ಅಶೋಕನ ಅಕ್ಕ ನಳಿನಿ ಶೆಟ್ಟಿ ಅರುವದೆ ನಿಹಾಲ್ ಶೆಟ್ಟಿ ರೀತೇಶ್ ಶೆಟ್ಟಿ ಪೂರ ಇಪ್ಪು ನಾವು ನಂಗೆ ಪೂರ ಅಭಿಮಾನದ ವಿಚಾರ ಅಂತ ಪಂಡೊಂದು ಯುವ ಬಂಟ್ರೆ ಸಂಘದಕ್ಲು ಒಂಜಿ ವಿಚಾರ ಪಂಡೊಂದೇರು ಪುತ್ತೂರು ಯುವ ಬಂಟ್ರೆ ಸಂಘದಕ್ಲು ಎಲ್ಲಂಜಿ ಜುಲೈ 23 ತುಳುನಾಡ ಬಂಟೆರೆ ಪರ್ಬ 2023 ಕಾರ್ಯಕ್ರಮ ಮಲ್ಪರಿಗೆ ಐತ ಲೋಗೋನು ಬಿಡುಗಡೆ ಮಲ್ಪಡಂಚಿನ ಕಾರ್ಯಕ್ರಮ ಐನ ಶಾಸಕರು ಈ ಪೊರ್ತುಡು ಮಲ್ತು ಕೊರಡು ಒಂದು ಪಂಡದು ವಿನಂತಿ ಮಲ್ತೊನ್ವೆ ನಮ್ಮ ಯುವ ಬಂಟ್ರೆ ಸಂಘದ ಅಧ್ಯಕ್ಷರು ಶಾಸಕರಿಗೆ ಸಾಲು ಪಾರ್ದು ಐದು ಬುಕ್ಕ ಆ ಲೋಗೋ ಬಿಡುಗಡೆದ ಒಂಜಿ ವಿಚಾರವನ್ನು ಮಲ್ತು ಬುಡಿಯರೊಳ್ಳೇರು ಎಲ್ಲಂಜಿ ಜುಲೈ 23 ನಡಪುನಂಚಿನ ತುಳುನಾಡ ಬಂಟೆರೆ ಪರ್ಬ 2023 ನೆತ್ತ ಲೋಗೋ ಬಿಡುಗಡೆ ನಿನ್ನೆ ಅಶೋಕ್ ರೈಕಲ್ ಮಲ್ಪಡು ಪಂಡದು ವಿನಂತಿ ಮಲ್ತೋನೆ ಭಾಗ್ಯೇಶ್ ರೈಕಲ್ಲ ಹರ್ಷಕುಮಾರ್ ರೈಕಲ್ಲ ಈ ಕಾರ್ಯಕ್ರಮದ ಸಂಚಾಲಕರಾದ ಕೆಲಸ ಮಲ್ಪೆರೊಳ್ಳೇರು ಭಾಗ್ಯೇಶಲ ಹರ್ಷಕುಮಾರ್ ರೈಕಲ್ಲ ಈ ಕಾರ್ಯಕ್ರಮದ ಸಂಚಾಲಕರಾದಿಪ್ಪರು ಇತ್ತೆ ಅಶೋಕ್ ಕುಮಾರ್ ರೈಕಲ್ ಹಿಡಿದು ತುಳುನಾಡ ಬಂಟೆರೆ ಪರ್ಬ 2023 ಲೋಗೋ ಬಿಡುಗಡೆ ಕಾರ್ಯಕ್ರಮನು ಬಾರಿ ಬೇಗ ಮುಗಿಪೇರೋಲ್ಲ ಇತ್ತೆ ರೂಪರೇಖೆ ಆಳುವ ಮೇರಿನ ವೇದಿಕೆಗೆ ಆಹ್ವಾನ ಮಲ್ತೊಂದುಲ್ಲೆ ಪ್ರತಿಭಾ ಪುರಸ್ಕಾರದ ವಿದ್ಯಾರ್ಥಿಗಳನ್ನ ಪ್ರತಿಭಾ ಪುರಸ್ಕಾರ ಪಡೆಪನಂಚಿನ ವಿದ್ಯಾರ್ಥಿಗಳನ್ನ ಪುದರ್ನ ಆರು ಲೆತ್ತು ಪನೆಯರೊಲ್ಲೆ ಇತ್ತೆ ತುಳುನಾಡ ಬಂಟೆರೆ ಪರ್ಬ 2023 ಲೋಗೋ ಬಿಡುಗಡೆ Remixed by DJ.
ಇತ್ತ ಪ್ರತಿಭಾ ಪುರಸ್ಕಾರದ ಜೋಕುಲ್ನ ಪುದರ್ ಲೆಪ್ಪನಗಾಕ್ಲು ಆತ್ಮೀಯವಾದ ವೇದಿಕೆ ಬರೋಡು ಪಂಡದು ವಿನಂತಿ ಮಲ್ತೊಂದಲ್ಲರು ರೂಪರೇಖಾ ಆಳ್ವ ಮೇರು 10ನೇ ಕ್ಲಾಸ್ ಜೋಕ್ಲೆನ ವಿದ್ಯಾರ್ಥಿಗಳನ್ನ ಪುದರ್ ಲೆತ್ತೊಂದುಲೆಯನ್ನ ಐನಾತು ಬೇಗ ವೇದಿಕೆಗೆ ಪ್ರತಿಭಾ ಪುರಸ್ಕಾರ ಅದು ಅಭಿನಂದನೆಗೆ ಅವಕಾಶ ಉಂಡು 5 ಒಕ್ಕ ಪೊರ್ಲುಡೆ ಒನಸ ಮಲ್ತೊಂಡ್ರು ನಮ್ಮ ಸುರು ಮಲ್ಪಲೆ ರೂಪರೇಖಾ ಸುರುಕಾದ ಅವನಿರೇ ಬೆತನಿ ಹೈಸ್ಕೂಲ್ ಪುತ್ತೂರು 599, ಸ್ಪರ್ಧಾ ಶೆಟ್ಟಿ ಶ್ರೀ ರಾಮಕುಂಜೇಶ್ವರ ಹೈಸ್ಕೂಲ್ ರಾಮಕುಂಜ 597 ಅಂಕ. ಲವನ್ ಪಿ ರೈ ಪ್ರಗತಿ ಎಜುಕೇಷನ್ ಟ್ರಸ್ಟ್ ಕಾಣಿಯೂರು. ಭುವನ್ ರೈ ಜೆಸಿ ಸ್ಕೂಲ್ ವಿಟ್ಲ. ಸುಶಾಂತ್ ಜಿ ರೈ ವಿವೇಕಾನಂದ ಹೈಸ್ಕೂಲ್ ಪುತ್ತೂರ್. ಪ್ರಣೀಲ್ ರೈ ಎಂ ವಿವೇಕಾನಂದ ಹೈಸ್ಕೂಲ್ ಪುತ್ತೂರ್. ಶ್ರುದನ್ ಆಳ್ವಾಕೆ ಬುಷ್ರಾ ಹೈಸ್ಕೂಲ್ ಕಾವು. ಸುಹಾನಿ ಶೆಟ್ಟಿ ಸೈಂಟ್ ಹೈಸ್ಕೂಲ್ ನೆಲ್ಯಾಡಿ. ಅನುಷ್ ರೈ ಸೈಂಟ್ ಫಿಲೋಮಿನಾ ಹೈಸ್ಕೂಲ್ ಪುತ್ತೂರ್. ಬಿ ಲಿಖಿತಾ ರೈ ವಿವೇಕಾನಂದ ಹೈಸ್ಕೂಲ್ ಪುತ್ತೂರ್. ಆಶಿತಾ ರೈ ಪ್ರಗತಿ ಹೈಸ್ಕೂಲ್ ಕಾಣಿಯೂರು. ಯತೀಕ್ಷಾ ವಿವೇಕಾನಂದ ಹೈಸ್ಕೂಲ್ ಪುತ್ತೂರ್. ಲಿಖಿತಾ ರೈ ಕರ್ನಾಟಕ ಪಬ್ಲಿಕ್ ಸ್ಕೂಲ್ ಕೆಯೂರ್. ತ್ರಿಷಾ ರೈ ಕೆಬಿ ಶ್ರೀ ಗಜಾನನ ಹೈಸ್ಕೂಲ್ ಈಶ್ವರ ಮಂಗಿಲ. ವಿಖ್ಯಾತ್ ವಿ ರೈ ಸಾಂದಿಪಾನಿ ಹೈಸ್ಕೂಲ್ ನೆರಿಮುಗೆರು. ಶ್ರೀ ರಕ್ಷಾ ಪಿ ಆರ್ ಶ್ರೀ ರಾಮಕುಂಜೇಶ್ವರ ಹೈಸ್ಕೂಲ್ ರಾಮಕುಂಜ. ಪಾಯಲ್ ಪಿ ಆಳ್ವ ವಿವೇಕಾನಂದ ಹೈಸ್ಕೂಲ್ ಪುತ್ತೂರ್. ಯಶಾ ರೈ ವಿವೇಕಾನಂದ ಹೈಸ್ಕೂಲ್ ಪುತ್ತೂರ್. ತ್ರಿಷಾ ರೈ ಪ್ರಿಯದರ್ಶಿನಿ ಇಂಗ್ಲಿಷ್ ಮೀಡಿಯಂ ಸ್ಕೂಲ್ ಬೆಟ್ಟಂಪಾಡಿ. ಸಜನ್ ರೈ ಪ್ರಿಯದರ್ಶಿನಿ ಸ್ಕೂಲ್ ಬೆಟ್ಟಂಪಾಡಿ. ಅಂಶಿ ಎ ಶೆಟ್ಟಿ ವಿವೇಕಾನಂದ ಹೈಸ್ಕೂಲ್ ಪುತ್ತೂರ್. ಆದ್ಯ ಆರ್ ರೈ ಸಾಂದಿಪಾನಿ ಹೈಸ್ಕೂಲ್ ನರಿಮುಗೇರು. ತ್ರಿಷಾ ರೈ ಪ್ರಗತಿ ಎಜುಕೇಷನ್ ಟ್ರಸ್ಟ್ ಕಾಣಿಯೂರು. ಅನಘಾ ಶೆಟ್ಟಿ ಬೆತ್ತನಿ ಇಂಗ್ಲಿಷ್ ಮೀಡಿಯಂ ಹೈಸ್ಕೂಲ್ ಪುತ್ತೂರ್. ವೈಷ್ಣವಿ ಸ್ಯಾನ್ ಜಾರ್ಜ್ ಹೈಸ್ಕೂಲ್ ನೆಲ್ಯಾಡಿ. ಸಾತ್ವಿಕ ರೈ ಎ ಜವಾಹರ್ ನವೋದಯ ವಿದ್ಯಾಲಯ ಮುಡಿಪು. ಸೃಜನ್ ರೈ ಪ್ರಗತಿ ಹೈಸ್ಕೂಲ್ ಕಾಣಿಯೂರು. ಪ್ರಶಸ್ತಿ ರೈ ವಿವೇಕಾನಂದ ಹೈಸ್ಕೂಲ್ ಪುತ್ತೂರು. 10th ದಾಂಡು ನನ್ನ PUC ಇತ್ತ PUC ಜೋಕ್ಲೆನ ಪುದರನ್ನ ಓದಲೆ ತಂದುಲ್ಲ. ಸ್ವಜನ್ ಆರ್ ಶೆಟ್ಟಿ ಮೂಡುಬಿದ್ರೆ ಮಂಗಳೂರು. ನಿಹಾರ್ ರೈ ಕೆ ವಿವೇಕಾನಂದ ಕಾಲೇಜ್ ಪುತ್ತೂರು. ಪೂರ್ವಿ ರೈ ಕೆ ಸ್ಯಾಂಟ್ ಫಿಲೋಮಿನಾ PU ಕಾಲೇಜ್ ಪುತ್ತೂರು. ಎಂ ಪ್ರಣವಿ ರೈ ವಿದ್ಯಾರಶ್ಮಿ ವಿದ್ಯಾಲಯ ಸವಣೂರು. ಯತಿನ್ ಶೆಟ್ಟಿ ಬಿ ವಿವೇಕಾನಂದ PU ಕಾಲೇಜ್ ಪುತ್ತೂರು. ಧನಿಷಾ ಪಿ ರೈ ಸ್ಯಾಂಟ್ ಫಿಲೋಮಿನಾ. ತನ್ವಿ ರೈ ಎನ್ ಸ್ಯಾಂಟ್ ಫಿಲೋಮಿನಾ ಕಾಲೇಜ್ ದರ್ಬೆ. ಮನ್ವಿತಾ ಆಳ್ವಾಸ್ PU ಕಾಲೇಜ್ ಮೂಡುಬಿದ್ರೆ. ಎಸ್ ಕೆ ಸಾಯಿ ಚಾಂದ್ ಶೆಟ್ಟಿ ಸತ್ಯಸಾಯಿ ಲೋಕಸೇವಾ PU ಕಾಲೇಜ್. ಅಶ್ವಿತಾ ರೈ ವಿವೇಕಾನಂದ ಕಾಲೇಜ್ ಪುತ್ತೂರ್. ಅಂಚಿತ್ ರೈ ಎಂ ಎಕ್ಸೆಲ್ PU ಕಾಲೇಜ್ ಗುರುವಾಯನ್ಕೆರೆ. ಆತ್ಮೀಯ ಎಸ್ ರೈ ಅಂಬಿಕಾ PU ಕಾಲೇಜ್ ಪುತ್ತೂರ್. ಕ್ಷಿತಿಜಿ ಎಸ್ ಶೆಟ್ಟಿ ಅಂಬಿಕಾ PU ಕಾಲೇಜ್ ಪುತ್ತೂರ್. ಮೋಕ್ಷಿತ್ ಎಸ್ ಶೆಟ್ಟಿ ವಿವೇಕಾನಂದ PU ಕಾಲೇಜ್ ಪುತ್ತೂರ್. ವೃಷಿಕಾ ರೈ ಬಿ ಅಂಬಿಕಾ PU ಕಾಲೇಜ್ ನೆಲ್ಲಿಕಟ್ಟೆ ಪುತ್ತೂರ್. ನಿಧಿ ರೈ ಚಿರಾಗ್ ಆರ್ ರೈ ವಿವೇಕಾನಂದ PU ಕಾಲೇಜ್ ಪುತ್ತೂರು. ಲತೇಶ್ ರೈ ಎಂ ವಿವೇಕಾನಂದ PU ಕಾಲೇಜ್ ಪುತ್ತೂರ್. ಭರತ್ ಕುಮಾರ್ ಶೆಟ್ಟಿ PUC ಉಪ್ಪಿನಂಗಡಿ. PG ಆಯುಷ್ ರೈ ವಿವೇಕಾನಂದ PU ಕಾಲೇಜ್ ಪುತ್ತೂರು. ಸುದೀಪ್ ರೈ ವಿವೇಕಾನಂದ PU ಕಾಲೇಜ್ ಪುತ್ತೂರ್. ಯಶಸ್ವಿನಿ ಎಂ ಗವರ್ಮೆಂಟ್ PU ಕಾಲೇಜ್ ಪುತ್ತೂರ್. ಖುಷಿ ರೈ ಶಮನ್ ಆರ್ ಶೆಟ್ಟಿ ಸ್ಯಾಂಟ್ ಫಿಲೋಮಿನಾ PU ಕಾಲೇಜ್ ಪುತ್ತೂರ್. ಭವಿಕ್ ರೈ ವಿವೇಕಾನಂದ PU ಕಾಲೇಜ್ ಪುತ್ತೂರು. ಪ್ರತಿಭಾ ಪುರಸ್ಕಾರ ಪಡೆಯನ ಜೋಕ್ಲಿಗೆ ಮಾತ ಅಭಿನಂದನೆ ಸಲ್ಲಿಸೊಂದುಲ್ಲೆ. ಇತ್ತೊಂದು ಬಾರಿ ಪೊರ್ಲುದ ಫೋಟೋ ತೆಪ್ಪೋಡು ಒಂದು ಅಕ್ಲ ಅಪ್ಪೆಮ್ಮೆ ಪಂತೇರೆ ಜೋಕ್ಲು ಬಾರಿ ಪೊರ್ಲುಡು ಉಂತಲೆ ಜೋಕ್ಲು ಎದುರ್ಲ ಬತ್ತದ ಕುಳೋಲಿ ಬಲೆ ಅಂಜೋಕ್ಲು ಪೂರ ಎದುರು ಬತ್ತಾರ ಬಾರಿ ಪೊರ್ಲುದ ಫೋಟೋ ತೆಪ್ಪುಗ ಶಾಸಕರನೊಟ್ಟಿಗೂ ನಮ್ಮ ಸಂಚಾಲಕರಾಯನ
ದಯಾನಂದ ರೈಕಲು, ನಮ್ಮ ಮಾಜಿ ಅಧ್ಯಕ್ಷರಾಯನ ಸೀತಾರಾಮ ರೈಕಲು, ಮುಡಿಯಾರ್ ರಾಧಾಕೃಷ್ಣ ರೈಕಲು, ಮಾತೃ ಸಂಘದ ಉಪಾಧ್ಯಕ್ಷರು ಹೇಮನಾಥ್ ಶೆಟ್ರು, ನಮ್ಮ ಪುತ್ತೂರು ಬಂಟರ ಸಂಘದ ಅಧ್ಯಕ್ಷರು ಶಶಿಕುಮಾರ್ ರೈಕಲ್ ಬಾಲಿಯೊಟ್ಟು, ಪದಾಧಿಕಾರಿ ನಕಲು ಯುವ ಬಂಟರ ಸಂಘದ ಅಧ್ಯಕ್ಷರು, ಮಹಿಳಾ ಬಂಟರ ಸಂಘದ ಅಧ್ಯಕ್ಷರ ಒಟ್ಟಿಗೂ ಜೋಕುಲ್ನ ಬಾರಿ ಪೊರ್ಲದೊಂಜಿ ಫಟೊಂದು ತೆಪ್ಪರಲ್ಲ ನಮ್ಮ ಶಾಸಕರು ಪೂರ ಕಾರ್ಯಕ್ರಮ ಬಿಡ್ದು ನಮ್ಮೊಟ್ಟಿಗೆ ಇತ್ತು. ನನಗೆ ಪೂರ ಬಾರಿ ಖುಷಿತ ವಿಚಾರ. ಐದು ಬುಕ್ಕ ಸುಮಾರು ಜನ ಅಭಿಮಾನಿಗಳ ಆರೆಗೆ ಮಾಲಾರ್ಪಣೆ ಮಾಡ್ಕೊಳ್ಳಿ. ಶರತ್ ರೈ ಪೊಲೆ ಹೇಮಳತಣ್ಣ ಪೂರ ಜನತಾ ಮೋನೆ ತೋಜೆ ಡೇಟ್ ಹೇಮಣತನ್ನ ಕೆಲವರ ಫೋಟೋ ತೋಜಿಗೆ ಜೋಕ್ಲು ಅಂತ ಎದುರು ಬರ್ಪೇರಾ ಆಣ್ ಜೋಕ್ಲು ಸರಿ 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 ತೋಜುನಿಗೆ ಅಂದ ಅಂದ ಯಾರು ಅತ್ತೆ ನಮ್ಮ ಸರಿ ತೋಜಿನ ಅಂಡ ಅತ್ತೆ ಸರಿ ಅಕ್ಕೆ ಜೋಕ್ಲ ಫೋಟೋ ಆಡು ಬುಕ್ಕ ಪೊಂಜನಕ್ಲ ಫೋಟೋ ತೆಪ್ಪೇರ ಜೋಕ್ ಚೂರು ಇಂಚು ಬೆಲೆ ನನ್ನ ದುಮ್ಮುಗು ಅನಿತಕ್ಕ ಕಾತೊಂದುಲ್ಲೇರು ಅರ್ನ ಮಹಿಳಾ ಕೋಆಪರೇಟಿವ್ ಸೊಸೈಟಿದ ಸದಸ್ಯತನ ಅಕ್ಲೇನು ಅಭಿನಂದನೆ ಮಲ್ತದ ಲೆತ್ತದ ಅಕ್ಲೆಗೆ ಸರ್ಟಿಫಿಕೇಟ್ ಕೊರ್ಪಣೆ ಕಾರ್ಯಕ್ರಮ ನಡಪೇರುಂಡು. ಕೃಷ್ಣಪ್ರಸಾದ್ ಆಲ್ವರೆಲ್ಲ ಬುಕ್ಕ ವೇದಿಕೆ ಲೆಪ್ಪುಯಾನೆ ಆರು ಏರ್ಪುರ ಅಭಿನಂದನೆ ಮಲ್ಪೆರೋಲ್ಲರು ಅಕ್ಲ ಪುದರ್ಲೆತ್ತದ ಧನ್ಯವಾದ ಸಮರ್ಪಣೆ ಮಲ್ಪೆರೋಲ್ಲರು ಇತ್ತೆ ಅನಿತಾ ಹೇಮನಾಥ್ ಶೆಟ್ರಿಗೆ ವೇದಿಕೆ. ಮಹಿಳಾ ಸಹಕಾರಿ ಬ್ಯಾಂಕ್ ಮಾತೃ ಸಂಘದ ಅಡಿಟ್ ಓಪನ್ ಆತಂಡು ಐನ ಮೆಂಬರ್ಶಿಪ್ ಪುತ್ತೂರು ತಾಲೂಕದ ಮೆಂಬರ್ ನಗ್ಲು ಶೇರ್ ಸರ್ಟಿಫಿಕೇಟ್ ಐನಗ್ಲಿಗ್ ಮುಲ್ ಓದುದು ಪನ್ಪ ಲೆಕ್ಕ ಪನ್ಲೆಕ್ಕನೆ ಬತ್ತದ ಶಾಸಕರನ್ನ ಕೈಟ್ ಸರ್ಟಿಫಿಕೇಟ್ ದೆತೊಂಡು ಪಂಡು ನಿಗ್ಲಿಡಕ್ಕೆ ಏನೊಂದಿಲ್ಲ. ಅಮಿತಾ ಶೆಟ್ಟಿ ವೈಫ್ ಆಫ್ ಸಂತೋಷ್ ಶೆಟ್ಟಿ, ಪ್ರತಿಮಾ ಯುರೈ, ಹೇಮಲತಾ ಆರ್ ಶೆಟ್ಟಿ, ನಮಿತಾ ಎಸ್ ಶೆಟ್ಟಿ, ವಾಣಿ ಎಸ್ ಶೆಟ್ಟಿ, ಭಾರತಿ ಎಸ್ ರೈ, ಶರ್ಮಿಳಾ ಜಿ ರೈ, ಆಶಾಲತಾ ಎನ್ ಶೆಟ್ಟಿ, ಶೀಲಾವತಿ, ವಿಜಯ, ಲತಾ, ಸುಚಿತ್ರಾ, ಪ್ರವೀಣಯಂ ಬತ್ತಿದ್ದೀರಾ, ರಶ್ಮಿ ರೈ, ಸ್ವಾತಿ, ಪ್ರತಿಮಾ, ಹರಿಣಾಕ್ಷಿ ಜೆ ಶೆಟ್ಟಿ, ಸವಿತಾ ಎ ರೈ, ಈ ಓಟೆ ಪೂಜಶ್ರೀ, ಸಮನ್ವಿ, ಮೋಕ್ಷಿತಾ ಶೆಟ್ಟಿ, ರಶ್ಮಿ, ಪದ್ಮಾ ಸಿ ಶೆಟ್ಟಿ, ಚಿತ್ರಾ ಎಸ್ ಶೆಟ್ಟಿ, ಪೂರ್ಣಿಮಾ ಎಸ್ ಶೆಟ್ಟಿ, ನಯನ, ಪರಮೇಶ್ವರಿ ಎಸ್ ಶೆಟ್ಟಿ, ತಾರಾ ಜೆ ಭಂಡಾರಿ, ಸವಿತಾ ಏರ್ಲು ಬತ್ತಿಜರ, ಯಶೋಧ ಎಲ್ ರೈ, ಗೀತಾ ಡಿ ರೈ, ಶಾಲಿನಿ,
ಅರುಣಾ ಡಿ ರೈ, ನೇಹಾ ರೈ, ಗೀತಾ ಎಸ್ ರೈ, ಸುಜಾತ, ಸುಮತಿ, ಸುಮತಿ, ಶಶಿಕಲಾ ಪಿ ಶೆಟ್ಟಿ, ಶಶಿಕಲಾ ಜೆ, ಶಶಿಕಲಾ, ರೂಪಾ ಎಂ ಟಿ, ಉದಯ ಚಂದ್ರಿಕಾ, ಪ್ರಫುಲ್ಲ, ಪುಷ್ಪಾ ಎಸ್ ಶೆಟ್ಟಿ, ಎಮ್ಮೆಲ್ ಕೊರ್ಲದೆ ಇತ್ತು ಒಂಜಿ ಎಮ್ಮೆಲ್ ಅನಿತಾ ಯಮನಾಥ್ ಶೆಟ್ರು ಬಾರಿ ಪೊರ್ಲುಡು ಪೂರ ಸದಸ್ಯರನ್ನ ಲೆತ್ತಿರು ವೇದಿಕೆಗೆ ಅಕ್ಲು ಪೂರ ಬತ್ತದ ವೇದಿಕೆದ ಸರ್ಟಿಫಿಕೇಟ್ ಕಲೆಕ್ಟ್ ಮಲ್ಪಡೋದು ಪಂಡದ ವಿನಂತಿ ಮಲ್ತೊಂದು ಸಾರ್ವಜನಿಕರಿಗೆ ಅಭಿನಂದನೆ ಮಲ್ಪಡಂಚಿನ ಹೊರತು ಈ ಕಾರ್ಯಕ್ರಮನು ಧನ್ಯವಾದದ ಒಟ್ಟುಗು KP ಕೃಷ್ಣಪ್ರಸಾದ್ ಆಳ್ವೇರು ನಡಪಾದು ಕೊರಡು ಒಂದು ಪಂಡದ ಅರಡ ಬಾರಿ ಅಭಿಮಾನಪೂರ್ವಕವಾದ ವಿನಂತಿ ಮಲ್ತೊಂದುಲ್ಲ. ಅಶೋಕ್ ಅಣ್ಣಗೆ ಅಭಿನಂದನೆ ಸಮಾರಂಭ ಏರುವಂಥ ಮಲ್ಪಿರ ದಯಮಲ್ತದೆ ಅಗ್ರಣ ಪುದರ ಕೊರಡು ಇತ್ತನೆ ಮಹಿಳಾ ಬಂಟರ ಸಂಘದ ಪರವಾತ್ ಅಭಿನಂದನೆ ಅಂಜನೆ ಪ್ರೌಢಶಾಲಾ ಶಿಕ್ಷಕರ ಸಂಘ ಪುತ್ತೂರು ಇಂದಿರ ತೀರ್ಥಲ ಸನ್ಮಾನ ಉಂಡು ಐಟ್ ನವೀನ್ ರೈಕಲ್ ಅಧ್ಯಕ್ಷರು ಅಂಜನೆ ರಾಮನ್ ರೈಕಲು ಜಿಲ್ಲಾ ಉಪಾಧ್ಯಕ್ಷರು ಅಂತಾರಾಷ್ಟ್ರೀಯ ಯೋಗದಾರು ಸುಧಾಕರ್ ರೈ ತಾಲೂಕು ಉಪಾಧ್ಯಕ್ಷರು ಶ್ರೀಮತಿ ಗಂಗಾವತಿ ಜಿಲ್ಲಾ ಕಾರ್ಯದರ್ಶಿ ಶ್ರೀಮತಿ ಶ್ಯಾಮಲಾ ರೈ ಪ್ರೌಢಶಾಲಾ ಶಿಕ್ಷಕಿ ನಮ್ಮ ಪ್ರೌಢಶಾಲಾ ಶಿಕ್ಷಕರ ಸಂಘದ ಪರವಾದ ಇತ್ತೆ ಅಭಿನಂದನೆ ಮನ್ಪೇರೊಳ್ಳಿರಿ ಅವತ್ತಂದೆ ಇತ್ತೆ ಪುತ್ತೂರು ಬಂಟರ ಸಂಘದ ಮಹಿಳಾ ಬಂಟರ ಸಂಘದ ಪರವಾತಲ ಅಶೋಕಣ್ಣಗೆ ಅಭಿನಂದನೆ ಮಾಡ್ತದಲ್ಲೇರು ದಯಮಲ್ತದು ಏರುವಂಥ ಅಭಿನಂದನೆ ಮನಪರಗಲ ಪುದರ್ ಕೊರಡು ಮಲ್ಲಿಕಾ ಪಕ್ಕಲೇರು ಅಭಿನಂದನೆ ಮಾಡ್ತದಲ್ಲೇರು ಪ್ರೌಢಶಾಲಾ ಸಂಘದ ಶಿಕ್ಷಕ ಸಂಘದ ಪದಾಧಿಕಾರಿಗಳು ಅಭಿನಂದನೆ ಮಾಡ್ತದಲ್ಲೇರು ನವೀನ್ ರೈಕಲ್ ಸುಧಾಕರ್ ರೈಕಲ್ ರಾಮನ ರೈಕಲ್ ಅಂಜನೆ ಶ್ಯಾಮಲ ರೈಕಲ್ ಶಿಕ್ಷಕ ಪ್ರೌಢಶಾಲಾ ಶಿಕ್ಷಕ ಸಂಘ ಥ್ಯಾಂಕ್ ಯು. ವಿದ್ಯಾರ್ಥಿ ವೇತನದ ಚೆಕ್ ಪಿದೈಟ್ ಕೊರೊಂದುಲ್ಲರೆ ದಯಮಲ್ತದೆ ಅಲ್ಪಡ್ತದೆ ಕಲೆಕ್ಟ್ ಮಾಡ್ಪಡು ಮೂಲ ಸಾಂಕೇತಿಕವಾದ ಮಲ್ತಾನೆ ಇತ್ತೆ ಅಭಿನಂದನಾ ಕಾರ್ಯಕ್ರಮ ಅವೊಂದುಂಡು ಅಶೋಕಣ್ಣನ ಪುತ್ತೂರದ ಶಾಸಕರಾಯನ ಒಂಜಿ ಪರವಾತ್ ಪುತ್ತೂರದ ಬಂಟರ ಸಂಘದ ಅಭಿನಂದನೆ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು ಅಶನ ಬಲ್ಲೆ ರಾಮಕೃಷ್ಣ ಶಾಲೆ ಇತ್ತೇನಾ ಪ್ರತಿಭಾ ಪುರಸ್ಕಾರದ ಮಾತ್ರ ಬಾಲಕೃಷ್ಣ ರೈಕಲ್ ನಿವೃತ್ತ ವಿಜಯ ಬ್ಯಾಂಕದ ಆನಾಜೆಯ ಕುಕ್ಕುಪನಿ ಗಣೇಶ ರೈಕಲನ ಮರ್ಮೆ ಪ್ರತಿಭಾ ಪುರಸ್ಕಾರಲದ ಕಾರ್ಯಕ್ರಮವನ್ನು ಮಲ್ತದ ನನ್ನ ಸ್ಕಾಲರ್ಶಿಪ್ದೆಲ್ಲ ಕೊರಿಯರ್ ಉಂಟು ಜೋಕ್ಲೇಪುರ ಕೊರ್ಪ ಐತೊಟ್ಟಿಗೂ ನಮ್ಮ ಅಭಿಮಾನದ ಸಂಸ್ಥೆ ಸುಮಾರು ಜನ ಜೋಕ್ಲೇನು
ವಿಜ್ಞಾನದ ವಿಭಾಗಡು ವಿದೇಶಗಳು ಎತ್ತೊಂದು ಪೋಯಿನಂಚಿನ ಸಂಸ್ಥೆ ಪುತ್ತೂರದ ಬಂಟ್ರನಕ್ಲು ಮೀಸೆಗೆ ಕೈಪಾರ್ದು ಪನ್ಪುಣಂಚಿನ ಸಂಸ್ಥೆ ಶ್ರೀ ರಾಮಕೃಷ್ಣ ಪ್ರೌಢಶಾಲೆ ಪುತ್ತೂರು ಕೊಮ್ಮೆಟ್ಟು ನೆತ್ತ ಸಂಚಾಲಕರು ನಮ್ಮ ಮಾತೃ ಸಂಘದ ಉಪಾಧ್ಯಕ್ಷರಾಯನ ಹೇಮನಾಥ್ ಶೆಟ್ಟಿ ಉಳ್ಳೇರು ಅಂಚನೆ ಅಧ್ಯಾಪಕ ವರ್ಗದಕ್ಳುಳ್ಳೇರು ಎಂಕ್ಲ ಪೂರ ಬತ್ತದು ಶಾಸಕರಿಗೆ ಅಭಿನಂದನೆ ಮಲ್ಪಣ ಎಂಕ್ಲ ಕರ್ತವ್ಯ ಅಂದ ಇನ್ನೊಂದು ಇತ್ತೆ ರಾಮಕೃಷ್ಣ ಈ ಶಾಲೆದ ಪರವಾದ ಅಭಿನಂದನೆ. ಈ ಕಾರ್ಯಕ್ರಮವನ್ನು ಪೂರ್ಲ ಮಲ್ತು ಕೊರಡನಾಂಡ ಹಲವಾರು ಜನಗಳು ಈ ಒಂದು ಕಾರ್ಯಕ್ರಮದ ಪ್ರಾಯೋಜಕರಾದ ಸಹಕಾರ ಮಲ್ತಾರೆ. ನೊಲಿಯಾಲು ಜಗನ್ನಾಥ್ ರೈ ಮಾದೋಡಿ ಹರಿಯಡ್ಕ ಚಿಕ್ಕಪ್ಪ ನಾಯ್ಕರು ಸಹಕಾರ ರತ್ನ ಸವನೂರು ಸೀತಾರಾಮ ರೈಕಲು ದಂಬೆಕಾನ ಸದಾಶಿವ ರೈಕಲು ಶ್ರೀಮತಿ ಶಕುಂತಲಾ ಶೆಟ್ರು ಕಾವು ಹೇಮನಾಥ ಶೆಟ್ರು ಕಡಮಜಾಲ್ ಸುಭಾಷ್ ರೈಕಲು ಜಯಪ್ರಕಾಶ್ ರೈ ನುರ್ಜಿಬೈಲು ಹರಿಯಡ್ಕ ಲಕ್ಷ್ಮೀನಾರಾಯಣ ಶೆಟ್ರು ದಯಾನಂದ ರೈ ಮನವಲಿಕೆ ಗುತ್ತು ರವೀಂದ್ರ ಶೆಟ್ಟಿ ನೊಲಿಯಾಲು ಪುರಂದರ್ ರೈ ಮಿತ್ರಂಬಾಡಿ ಗುಲಾಬಿ ಎನ್ ಶೆಟ್ಟಿ ಕಂಪ ಚಿಲ್ಮೆತ್ತಾರು ಜಗಜೀವನ್ ದಾಸ್ ರೈ ಜಯರಾಮ್ ರೈ ಮಿತ್ರಂಬಾಡಿ ಶಿವರಾಮ ಆಲ್ವಾ ಬಲ್ಲಮಜಲು ರವಿ ಶೆಟ್ಟಿ ಮುಡಂಬೈಲು ಉದಯ ರೈ ಮಾದೋಡಿ ಪ್ರಸನ್ನ ಶೆಟ್ಟಿ ಸಿಸಿಲಾರ್ ಸಾಮೆತಡ್ಕ ಚಂದ್ರ ಶೆಟ್ರು ಕೋಟಿ ಚೆನ್ನೈ ಜುಡುಕರ ಕಮಲ ಸಮಿತಿ ಜಯರಾಜ್ ಭಂಡಾರಿ ನೋನಾಲು ಡಿಮ್ರಿ ಸಂಜೀವ ಆಲ್ವಾ ಹಾರಾಡಿ ಸಂತೋಷ್ ಕುಮಾರ್ ರೈ ಇಲಂತಾಜೆ ಕುಮ್ರಾ ದುರ್ಗಾಪ್ರಸಾದ್ ರೈಕಲು ನಿಹಾಲ್ ಶೆಟ್ಟಿ ಸುಬ್ಬನ್ ರೈ ಖಂಡಿಗ ಜಯಕುಮಾರ್ ರೈ ಎಂಆರ್ ಸುಶಾಮ್ ಶೆಟ್ಟಿ ಸುಜಾತ ಫ್ಯಾಮಿಲಿ ರೆಸ್ಟೋರೆಂಟ್ ಜಯಪ್ರಕಾಶ್ ರೈ ಬಲ್ಲಮಜಲು ದೇರ್ಲ ಅಮ್ಮನ್ ರೈ ಪಾಪಜಾಲು ಅನಿತಾ ಹೇಮನ ಶೆಟ್ಟಿ ಕಾವು ಸಬಿತಾ ಭಂಡಾರಿ ಅಧ್ಯಕ್ಷರ ಮಹಿಳಾ ಬಂಟರ ಸಂಘ ಎಕೆ ಜಯರಾಮ್ ರೈ ಕೆಯ್ಯೂರು ದೀಪಕ್ ರೈ ತಾಲೂಕು ಆರೋಗ್ಯ ಅಧಿಕಾರಿ ಡಾಕ್ಟರ್ ಅಶೋಕ್ ಕುಮಾರ್ ರೈ ಕರುಣಾಕರ್ ರೈ ದೇರ್ಲ ಸುರೇಂದ್ರ ರೈ ಬಲ್ಲಮಜಲು ದಯಾನಂದ ರೈ ಕೊರ್ಮಂಡ ಬಾಬು ಶೆಟ್ಟಿ ವೀರಮಂಗಲ ಜಗನ್ಮೋಹನ್ ರೈ ಸುರಂಬೈಲು ವಸಂತಕುಮಾರ್ ರೈ ಕೊಳ್ತಿಗೆ ಎಂ ಬಿ ವಿಶ್ವನಾಥ್ ರೈಕುಲು ಕೃಷ್ಣಕುಮಾರ್ ರೈ ಕೆದಮಾಡಿ ಗುತ್ತು ಗಣೇಶ್ ರೈ ಮಿತ್ರಂಬಾಡಿ ಮಾಧವಿ ಬಿ ರೈ ನಿರ್ದೇಶಕರು ಸನತ್ ರೈ ಎಲ್ಲಾಡಿ ಗುತ್ತು ಮುರಳೀಧರ್ ರೈ ಮಠದ ಬಿಟ್ಟು ರಾಜೀವ್ ರೈ ಕುತ್ತಿಯಾಡಿ ಗುಡ್ಡಪ್ಪ ಶೆಟ್ಟಿ ನೆಲ್ಲಿಯಾಡಿ ಸಂತೋಷ್ ಭಂಡಾರ್ ಚಿಲ್ಮೆತ್ತಾರು ಶ್ರೀಧರ್ ರೈ ಹೊಸಮನೆ ಅರುಣ್ ಕುಮಾರ್ ರೈ ಆನಾಜೆ ಬೆಲ್ಲಿಪ್ಪಾಡಿ ಪ್ರಸಾದ್ ಕೌಶಲ್ ಶೆಟ್ರು ದಿನಕರ್ ರೈಕಲು ಶಶಿಕರಣ್ ರೈ ನೂಜಿಬಾಲ್ ಬೈಲು ಶಿವನಾಥ್ ರೈ ಮೇಗಿನಗುತ್ತು ಪ್ರಕಾಶ್ ರೈ ಸಾರಕರೆ ಸುಭಾಷ್ ಕುಮಾರ್ ಶೆಟ್ಟಿ ಅರ್ವಾರ ಶ್ರೀಮತಿ ಅಮಿತಾ ಶೆಟ್ಟಿ ಸಂತೋಷ್ ಶೆಟ್ಟಿ ಅಶ್ಮಿ ವಿಕ್ರಮ್ ಶೆಟ್ಟಿ ಅಂತರ ರಾಧಾಕೃಷ್ಣ ರೈ ಪರಾರಿಗುತ್ತು ವಾಣಿ ಎಸ್ ಶೆಟ್ಟಿ ನೆಲ್ಲಿಯಾಡಿ ಭರತ್ ರೈ ಪಾಲ್ತಾಡಿ ರೋಷನ್ ರೈ ಬನ್ನೂರು ದಿವ್ಯನಾಥ ಶೆಟ್ಟಿ ಕಾವು ಸುದೇಶ್ ಆರ್ ಶೆಟ್ಟಿ ಸೀತಾರಾಮ ಶೆಟ್ಟಿ ಕೆದಂಬಾಡಿಗುತ್ತು ನಿರಂಜನ್ ರೈ ಮಠದ ಬೆಟ್ಟು ರವಿರಾಜ್ ರೈ ಸಜಂಕಾಡಿ ಗಣೇಶ್ ರೈ ಮಡಪ್ಪಾಡಿ ಮೂಲೆ ದಿನೇಶ್ ರೈ ಮಡಪ್ಪಾಡಿ ಮೂಲೆ ಗಣೇಶ್ ಶೆಟ್ಟಿ ನೆಲ್ಲಿಕಟ್ಟೆ ರಾಧಾ ಬೀರಿ ಭಾಸ್ಕರ್ ರೈ ಮುಂಡಾಸು ಮನೆ ಪ್ರಭಾಕರ ಶೆಟ್ಟಿ ಮಚ್ಚಮಲೆ ರಾಜಕುಮಾರ್ ರೈ ಬೆದರಾಲ ಅಶೋಕ್ ಕುಮಾರ್ ರೈ ಅರಪಿನಿಗುತ್ತು ನಿತ್ಯಾನಂದ ಶೆಟ್ಟಿ ಮನವಲಿಕೆ ಮಿತ್ತಲಗೆ ಸೂರ್ಯನಾಥ ಆಲ್ವಾ ಕೂರೇಲು ಸದಾನಂದ ಶೆಟ್ಟಿ ಬಾಲಕೃಷ್ಣ ರೈ ಅರಂತರಳಕ ಶಿವಪ್ರಸಾದ್ ಶೆಟ್ಟಿ ಕಿನಾರ ಸೀತಾರಾಮ ಶೆಟ್ಟಿ ಹೆಗ್ಗಡೆ ಇತ್ತಲು ಆನಂದ ರೈ ಸುರಂಬೈಲು ಪದ್ಮನಾಭ ಶೆಟ್ಟಿ ಪದ್ಮ ಸೋಲಾರ್ ರವಿಚಂದ್ರ ರೈ ಕುಮ್ರ ರೀತೇಶ್ ಶೆಟ್ಟಿ ಉದ್ಯಮಿಲು ಸದಾಶಿವ ರೈ ಸುರಂಬೈಲು ಮಹಾಬಲ್ ರೈ ಹೊಲತಳಕ ಮಹೇಶ್ ರೈ ಅಂಗೋತಿಮಾರ್ ಸುರೇಶ್ ರೈ ಪಡಂಬೈಲು ಅಂಚನೆ ಅನೇಕ ಜನ ಈ ಒಂದು ಸಮಾರಂಭಕ್ಕೂ ಸಹಕಾರ ಕೊಡ್ತಾರೆ ಆಗಲೇ ಪೂರ ಹೃದಯಾಂತರಾಲದ ಸುಲ್ಮೇಲನ ಸಂದವಂದುಲ್ಲ ಇತ್ತೆ ರಾಮಕೃಷ್ಣ ಪ್ರೌಢಶಾಲೆ ಅಂಚನೆ ಮಾತೃ ಸಂಘದ ಪರವಾದ ನೂತನ ಶಾಸಕರಿಗೆ ಅಭಿನಂದನದ ಕಾರ್ಯಕ್ರಮ ಎಂಗ್ಲ ಮಾತೃ ಸಂಘದ ಪೂರ ನಿರ್ದೇಶಕರು ಜಯರಾಜ್ ಭಂಡಾರ್ಲು ಸೇರ್ದು ಪೂರ ಜನ ವೇದಿಕೆಗೆ ಬರೋದೊಂದು ವಿನಂತಿ ಮಲ್ತೊನ್ವೆ ಶಾಲೆದ ಪೂರ ಡೈರೆಕ್ಟರ್ನಕ್ಲ ವೇದಿಕೆಗೆ ಬರೋಡು ಅಧ್ಯಾಪಕ ವರ್ಗದಕ್ಲ ವೇದಿಕೆಗೆ ಬರೋಡು ಹೇಮನಾಥ್ ಶೆಟ್ಟಿ ಅಂಚನೆ ದಯಾನಂದ ಶೆಟ್ಟಿ ಮನವಲಿಕೆ ಸಹ ಸಂಚಾಲಕರಾಯನ ಜಯಪ್ರಕಾಶ್ ರೈ ನೂಜಿಬೈಲ್ ಅರ್ಲ ವೇದಿಕೆ ಬರೋಡು ಇತ್ತೆ ಶಾಸಕರಿಗೆ ಮಾತೃ ಸಂಘ ಬುಕ್ಕ ರಾಮಕೃಷ್ಣ ಪ್ರೌಢಶಾಲೆದಲ್ಲಿ ಕೂಡ ಅಭಿನಂದನೆ. ಮಾತೃ ಸಂಘ ಮಂಗಳೂರು ಅಂಚನೆ ರಾಮಕೃಷ್ಣ ಪ್ರೌಢಶಾಲೆದ ಪರವಾದ ನೂತನ ಶಾಸಕರೈನ ಅಶೋಕಣ್ಣಗೆ ಅಭಿನಂದನೆ ದಯಮಲ್ತದ ಒಲೆ.
ಸ್ಕಾಲರ್ಶಿಪ್ ದೇತೊನ್ನಂಚಿನ ಜೋಕುಲು ಪೂರ ವೇದಿಕೆದ ಎದುರುಡು ಎಂಗ್ಲ ಸಂಘದ ನಿರ್ವಾಹಕರಾಯಿನ ರವಿ ಉಲ್ಲೇರು ಆರಣ ಪೋದು ಸ್ಕಾಲರ್ಶಿಪ್ದ ಪೂರ ಜೋಕುಲು ಅಲ್ಲಿ ಪಡೆದು ಚೆಕ್ ದೇತೊಂದು ಪೋಡು ಪಂಡದು ವಿನಂತಿ ಮಲ್ತೋನ್ವ ಸ್ಕಾಲರ್ಶಿಪ್ದ ಚೆಕ್ ಅಣ್ಣ ರಾಮಕೃಷ್ಣ ಪ್ರೌಢಶಾಲೆದ ಸಂಚಾಲಕರು ನಮ್ಮ ಹೇಮನಾಥ್ ಶೆಟ್ಟಿ. ಅಶೋಕ್ ರೈಕ್ಲಿಗೆ ಶ್ರೀರಾಮಕೃಷ್ಣ ಪ್ರೌಢಶಾಲೆದ ಪುಗರ್ತೆ ಒಂದು ಮಾತ ಗೊತ್ತುಪ್ಪು. ಅಂತಾರಾಷ್ಟ್ರೀಯ ಮಟ್ಟಡು ಇನಿ ಪುದರ್ ಪಡೆಯಿನ ಒಂದು ವಿದ್ಯಾಸಂಸ್ಥೆ ಆದ ಅನೇಕ ಜನ ಶಿಕ್ಷಕರೈತೆ ಬೆಗರ ಸೀಂತದೆ ಬೆನ್ಪುನೇನ ನಮ್ಮ ತೂವೊಂದುಪ್ಪುವ. ಆ 10ನೇ ಕ್ಲಾಸೆಲ್ಲ ಭಾರಿ ಮಲ್ಲ ಫಲಿತಾಂಶವನ್ನು ಪಡೆಯುವ ಸಂಸ್ಥೆ ನಮ್ಮ ರಾಮಕೃಷ್ಣ ಪ್ರೌಢಶಾಲೆ. ಧೀಮಂತ ಶಿಕ್ಷಕರಿಪ್ಪುನ, ಧೀಮಂತ ಮಾರ್ಗದರ್ಶನಪ್ಪುನ, ಮೇಲ್ಮೇದ ವ್ಯಕ್ತಿತ್ವಪ್ಪುನ ಮಾರ್ಗದರ್ಶನಪ್ಪುನ ರಾಮಕೃಷ್ಣ ಪ್ರೌಢಶಾಲೆದ ಬರವಾದ ಮಾನಾದಿಗೆ ಮಲ್ತೊಂದುಲ್ಲೇರು. ಅಶೋಕ್ ಕುಮಾರ್ ರೈಕ್ಲು ರಾಮಕೃಷ್ಣದ ಕಲ್ಪನಾ ಒಂಜಿ 10 ಜನಕ್ಕೆ 15 ಜನಕ್ಕೆ ಸಹಾಯಧನ ಕೊರ್ನಂಚಿನ ಅಕ್ಲ ವರ್ಷದ ಶಾಲಾ ಶುಲ್ಕವನ್ನು ಕೊರ್ನಂಚಿನ ನನಗೆ ಭಾರಿ ಅಭಿಮಾನದ ವಿಚಾರ. ಆರೆಗೆ ಪ್ರೇಕ್ಷಕರ ಚಪ್ಪಾಳದ ಮೂಲಕ 10 ಜನ ರಾಮಕೃಷ್ಣ ಶಾಲೆಡ್ ಕಲ್ಪನಂಚಿನ ಜೋಕ್ಲೆಗೆ 15 ಜನ ಜೋಕ್ಲೆಗೆ ದುರ್ಗೆ ವಿದ್ಯಾರ್ಥಿ ವೇತನದೊಂಜಿ ಪಿದೈ ಕೊರೊಂದುಳ್ಳೇರ ದಾದ ಅಂದ್ರೆ ಜನಕಲಿಗೆ ಗೊತ್ತಿದ್ದು ವಿದ್ಯಾರ್ಥಿ ವೇತನದ ಏರೆಗೆ ಪೂರ ಈ ಶಾಲಾ ಶುಲ್ಕ ಕಟ್ಟಿರೆ ಅವಕಾಶ ಮಲ್ತು ಕೊಡ್ತೀರ ಅಕ್ಲ ಪುದರ್ನ ಎಂಕ್ಲ ಮುಖ್ಯ ಗುರುಕುಲು ಓದ್ದು ಪನ್ ಪೇರಾಕ್ಲಿ ಇತ್ತೆರ್ನ ವೇದಿಕೆ ಬತ್ತದ ಶಾಸಕರಡ ಒಂಜಿ ಪೂನು ಗೇತ ನೋಡೋದು ಪಂಡದ ವಿನಂತಿ ಮಲ್ತೊಂದುಲ್ಲೆ. ಶ್ರೀರಾಮಕೃಷ್ಣ ಪ್ರೌಢಶಾಲೆದ ಸುಮಾರು 15 ಜೋಕಲೆಗೆ ಅಕ್ಲನ ಶಾಲಾ ಶುಲ್ಕ ಕೊರದು ಅಕ್ಲಿನ ವಿದ್ಯಾರ್ಥಿ ಜೀವನಗೂ ಸಹಕಾರ ಕೊರನಂಚಿನಂತಹ ನಮ್ಮ ಸನ್ಮಾನ್ಯ ಶಾಸಕರು ವೇದಿಕೆಟುಳ್ಳೇರು ಮಾತ ಜೋಕುಲು ಅಕಲ್ನ ಪೋಷಕರ ವೇದಿಕೆಗೆ ಬರೋಡು ಜೋಕುಲು ಶಾಸಕರನ್ನ ಕೈಟ್ಟು ಒಂಜಿ ಪೂ ದೇತೊಂತು ಆಶೀರ್ವಾದ ದೇತೋ ನೋಡೊಂದು ಕೇನೊಂದುಲ್ಲೆ. ಖುಷಿತ್ ರೈ, ಲವಣ್ ರೈ, ಚಿರಾಗ್ ಎಸ್ ರೈ, ಸೃಷ್ಟಿ ರೈ, ಆಶೀಶ್, ಸಂಭ್ರಮ್ ರೈ, ನಿಶಾಂತ್ ರೈ, ಸಮರ್ಥ ಎಸ್ ರೈ, ಧೃತಿ ರೈ, ಕ್ಷಿತಿ, ವಿಜೇತಾ ರೈ, ಮೋಕ್ಷಿತಾರ್ ಶೆಟ್ಟಿ, ಪ್ರಕೃತಿ ವೀರೈ, ಶ್ರವಣ್ ರೈ, ಭವಿತ್ ರೈ. ವಿದ್ಯಾರ್ಥಿ ವೇತನದ ಇನಿ ನಮ್ಮ ಕೊರಿಯರ್ ಸಾಂಕೇತಿಕವಾದ ಕೊಡ್ತಾ ಒರಿನೇನು ಪಿದೈ ಕುಲ್ಲೊಂದುಳ್ಳೇರು ಬಂಟ ಸಿರಿತ ಬ್ಯಾಂಕ್ ದಕ್ಕಲು ದಯಮಲ್ತ ಅಲ್ಪದ ಕೆತ್ತನೊಳಿ ನಿಖಿಲ ಪುದರಿತ್ತ ನಾಡ ಆ ವಿದ್ಯಾರ್ಥಿ ವೇತನ ಅಲ್ಪ ಕೊರ್ಪರಮ ದಯಮಲ್ತ ನಿಖಿಲ ಗಮನ ಉಡುಪಾಡು. ಅಶೋಕ್ ರೈಕ್ನ ವ್ಯಕ್ತಿತ್ವ ಹಂಚಿನವು ರಾಜಕೀಯ ರಹಿತವಾದಿ ನಮ್ಮ ಅಭಿನಂದನೆ ಮಲ್ಪಣೆ ಮೂಲ ಒವೇ ಪಕ್ಷದ ವಿಚಾರ ಇದ್ದಿ ಒಟ್ಟಾರೆ ಬಂಟರ್ನ ಅಕಲು ಸೇರೊಂದು ಸಮಾಜದ ಕೀರ್ತಿ ಪತಾಕಿನ ರಾಪಾಯಿನ ಅಶೋಕ್ ರೈಕ್ಲಿಗೆ ಸನ್ಮಾನ ಮೂಲ ಒವೇ ರೀತಿಯ ರಾಜಕೀಯ ರಹಿತವಾದಿ ಈ ಸನ್ಮಾನ ಕಾರ್ಯಕ್ರಮ.
ಹೌದು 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 ಜಯ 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 ಜಗದಂಬ. ಹಲೋ ಹಲೋ ಧನ್ಯವಾದ ಸಮರ್ಪಣೆ ತಯಾರುಂಡು ಐದು ತುಂಬು ಈ ಕಾರ್ಯಕ್ರಮನು ಬಾರಿ ಪೊರ್ಲುಡು ಕಾರ್ಯಕ್ರಮ ನಿರೂಪಣೆ ಸಂಯೋಜನದ ಮೂಲಕ ನಡಪಡಿದುಕೊರ್ನಾರು ಕುಂಬ್ರ ದುರ್ಗಾಪ್ರಸಾದ್ ರೇಖಲು ಆರು ಈ ಬಂಟ ಸಂಘದ ಉವೇ ಒಂಜು ಕಾರ್ಯಕ್ರಮಲ್ಲ ಅಚ್ಚುಕಟ್ಟಾದ ನೆರವೇರಿಸೋಡಂಡ ಕುಂಬ್ರ ದುರ್ಗಾಪ್ರಸಾದ್ ರೈ ಕಾರಣ ಅಂಚನೆ ಒಕ್ಕೊಂಜಿ ಜನ ನಿರಂಜನ್ ರೈ ಮಠದ ಬಿಟ್ಟು ಆಗಲೇ ರಡ್ಡು ಜಲ್ಲ ಬಾರಿ ಪೊರ್ಲುಡು ಈ ಕಾರ್ಯಕ್ರಮನು ಅಭಿನಂದನಾ ಕಾರ್ಯಕ್ರಮನು ಸಂಯೋಜನೆ ಮಾಡ್ತದೆ ಕಾರ್ಯಕ್ರಮ ನಿರ್ವಹಣೆ ಮಾಡ್ತೀರಿ ನಮ್ಮ ಇನ್ನಿದ್ದ ಗುರುಕಾರ್ ಶಶಿಕುಮಾರ್ ಬಾಲಿಯೊಟ್ಟು ಮೇರೆಡ್ದು ಆಗಲಿಗೆ ಶಾಲದ ಮಾನದಿಗೆ ಕುರುಡು ದಯಮಲ್ತದು ಕುಂಬ್ರ ದುರ್ಗಾಪ್ರಸಾದ್ ರೈ ಅಂಜನೆ ನಿರಂಜನ್ ರೈ ಮಠದ ಬಿಟ್ಟು ವೇದಿಕೆ ಬರ್ತದೆ ನಮ್ಮ ಗುರುಕಾರ್ಯಡ ಶಾಲದ ಮರ್ಯಾದೆ ದೆದರೋಡೋದಕ್ಕೆ ಅನ್ನೋದಿಲ್ಲ. ನಮ್ಮ ಕಾರ್ಯಕ್ರಮಗೂ ಎರ್ತೂರು ರಾಜೀವ ಶೆಟ್ಟಿ ಒಂಜಿ ಚಲನಚಿತ್ರ ನಟೆ ಅದು ಕಂಬಳ ಕ್ಷೇತ್ರಡು ಮಲ್ಲ ಪುಗರ್ತಿನ ಪಡೆ ಮಲ್ತೊನ್ನ ಅಶೋಕ್ ರೈಕಲ್ನ ಉರಿ ಹಿತೈಷಿ ಆದೊಪ್ಪುನ ಎರ್ತೂರು ರಾಜೀವ್ ಶೆಟ್ಟಿ ಬಂಟವಾಳ ದಿನ ಬೈದ ಅರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಎರ್ತೂರು ರಾಜೀವ್ ಶೆಟ್ಟಿಗೆ ಸ್ವಾಗತ. ಸುದ್ದಿದ ಭಾರೀ ಪೊರ್ಲುದ ಲೈವ್ ಒಂದುಂಡು ಬುಲ್ಪುರ್ದೆ ಪ್ರಾರಂಭ ಆತಂಡು ಸಾಂಸ್ಕೃತಿಕ ಕಾರ್ಯಕ್ರಮದೊಟ್ಟಿಗೆ ಅಭಿನಂದನಾ ಕಾರ್ಯಕ್ರಮನ ಭಾರಿ ಪೊರ್ಲುದ ಮೇಲೈಸದ ಕೊರ್ನ ಸುದ್ದಿ ಮಾಧ್ಯಮದಕ್ಲಿಗೆ ಭಾರಿ ಪೊರ್ಲುಡು ಈ ನನ ಪಿಲ ಇಲ್ಲಲ ಕೊಲ್ಲುದಿಲ್ಲ ಒಂಜಿ ಈತು 1,000 ಲಕ್ಷ ಜನ ತೂಪುಲೇಕ ಮಲ್ತನ ಒಂದು ನೆನೆಪುಡು ಒರಿಪುಲೇಕ ಮಲ್ತನ ಸುದ್ದಿ ಮಾಧ್ಯಮದಕ್ಲಿಗೆ ಬಂಟರ ಸಂಘ ಪುತ್ತೂರು ತಾಲೂಕುದ ಪರವಾದ ಪ್ರೀತಿಪೂರ್ವಕವಾದ ಒಂದಲ್ಲಿ ಸಲ್ಲಿಕೆ ಮಲ್ತೊಂದಿಲ್ಲ. ಮಾಧ್ಯಮದ ಅನೇಕ ಮಿತ್ರರನ್ನಕ್ಲಿ ಬರ್ತದೆ ನಮ್ಮೊಟ್ಟಿಗೆ ಜೊತೆ ಆದ ಈ ಕಾರ್ಯಕ್ರಮದ ಯಶಸ್ಸಿಗೆ ಜೊತೆ ಆತೇರಿ ಅಕ್ಲಿಗಿಲ್ಲ ಬಂಟರ ಸಂಘ ಸಮಾಜ ಬಾಂಧವ್ಯನ ಪರವಾದ ಸೋಲೊಯ್ತದೆ ಸೋಲ್ಮೆ ಸಂದೈತ ಮಲ್ತೊಂದುಲ್ಲ ಬೇತೆ ಬೇತೆ ಸಂಘ ಸಂಸ್ಥೆ ದಕ್ಕಲು ಅರ್ತಿ ಪಿರ್ತಿದೆ ಬರ್ತದೆ ಅಶೋಕ ರೈಕಲಿಗೆ ಮಾನದಿಗೆ ಮಲ್ತೊಂದುಲ್ಲ ಮಕ್ಕಳಿಗೆ ಮಾತಿರೆಗಿಲ್ಲ ಈ ಕಾರ್ಯಕ್ರಮ ಪಾಲು ಪಡೆ ನನಗೆ ಮಾತಿರೆಗಿಲ್ಲ ಒಂಜೇ ಪಾತೆರಡು ಬಂಟರ ಸಂಘದ ಪರವಾದ ಮಾತೃ ಸಂಘದ ಪರವಾದ ಮಹಿಳಾ ಬಂಟರ ಸಂಘದ ಪರವಾದ ಯುವ ಬಂಟರ ಸಂಘದ ಪರವಾದ ಸೊಲ್ಮೇನು ಸಂದೈತ ಮಲ್ತೊಂದುಲ್ಲ. ಅಶೋಕ ರೈಕಲ್ನ ಮುಟ್ಟ ಪೋಂಡ ಆರ್ನ ಉಡಲ್ದೊಲೈದ ಪ್ರೀತಿ ತೆರೆಯು ಆರ್ನವರ ಮನಸ್ಸದ ಮಮಕಾರ ತೆರೆಯು ಆ ಪ್ರೀತಿ ಮಲ್ತೊಂದು ಜನಕುಲಿನ ಜನಾನುರಾಗಿ ಆದ ನನ್ನ ಒಂತೆ ಸಮಯಡೆ ಮಾತರೆಗಳ ಬೋಡಿತ್ತನಾರಾದ ಈ ಕ್ಷೇತ್ರ ಒಂಜಿ ಪುಗರ್ತಿನ ಪಡೆಪುನ ಅಶೋಕ ರೈಕಲೆಗೆ ನಾವು ಆತ ಸೇರಿದ ಮಾನಾದಿಗೆ ಮಲ್ಪುಣ ನಂಕೆ ಪೆರಮೆಯನ್ನು ಪಡ್ಡೊಂದು
ಮಾತಿರೆಗಳ ಈ ಸಂದರ್ಭಡು ಸೋಲೋಯ್ತದು ಸೊಲ್ಮೆ ಸಂದೈತ ಮಲ್ತೊಂದುಲ್ಲ. ದಯಮಲ್ತದ ಕುಮ್ರ ದುರ್ಗಾಪ್ರಸಾದ್ ರೈ ಕೇಳು ಅಂಚನೆ ನಿರಂಜನ್ ರೈ ಮಠದ ಬೆಟ್ಟು ರಂಜಣ್ಣ ಕುಮ್ರ ದುರ್ಗಾಪ್ರಸಾದ್ ರೈ ಅಂಜನೆ ನಿರಂಜನ್ ರೈ ಮಠದ ಬೆಟ್ಟು ದಯವಂತದ ವೇದಿಕೆ ಬರಡು ಶಾಲದ ಮಾನತಿಗೆ ಅಧ್ಯಕ್ಷರಡ ಶಾಸಕರನ್ನ ಕುಟುಂಬ ಮೇಲಣ ಕುಟುಂಬದ ಒಟ್ಟಿಗೆ ಶಾಸಕರು हर साल ಶಶಿಕುಮಾರ ಬಾಲಿಯೊಟ್ಟು ದಯಮಲ್ತದ ರಮೇಶ್ ರೈ ಡಿಮ್ರಿ ಕಾರ್ಯಕ್ರಮ ನಿರೂಪಣೆ ಮಲ್ತನ ಕುಮ್ರ ದುರ್ಗಾಪ್ರಸಾದ್ ರೈ ಇಕ್ಲೆಗ್ ಅಂಚನೆ ನಿರಂಜನ್ ರೈ ಮಠದ ಮೆಟ್ಟುಗು ಶಾಲದ ಮಾನದಿಗೆ ನಂಗೆ ಭಾರಿ ಖುಷಿತ ವಿಚಾರದಾದ ಪಂಡ ನಮ್ಮ ವೇದಿಕೆದ ಎದುರುಡು ನಮ್ಮ ಸಮಾಜದಕ್ಲ ಅತ್ತಂದೆ ಒರಿನ ಸಮಾಜದಕ್ಲ ಭಾರಿ ಆತ್ಮೀಯವಾದ ಬತ್ತು ಸೇರೋಣ ನಂಗೆ ಭಾರಿ ಖುಷಿ ಕೊಡ್ತಂಡು ಸುಮಾರು ಜನ ಉಳ್ಳೇರಿ ಐಟೆ ನಮ್ಮ ಲಯನ್ಸ್ದ ಪಾವನ್ ರಾಮೇರು ಉಳ್ಳೇರಿ ಆರ್ನ ತಂಡದಕ್ಲು ಉಳ್ಳೇರಿ ಅಕ್ಲೇನು ಪೂರ ಭಾರಿ ಅಭಿಮಾನಪೂರ್ವಕವಾದ ಈ ಕಾರ್ಯಕ್ರಮ ಗುರುತಿಸ ಹೊಂದಿಲ್ಲ. ಹಿರಿಯರು ಹರಿಯಡ್ಕ ಚಿಕ್ಕಪ್ಪ ನಾಯ್ಕರ್ಲ ನಮ್ಮೊಟ್ಟಿಗೆ ಕಾರ್ಯಕ್ರಮದ ಪ್ರಾರಂಭದ್ದು ಇತ್ತ ಮುಟ್ಟ ನಮ್ಮೊಟ್ಟಿಗೆ ಪುನಃ ಹಿರಿಯರು ಆರ್ಯರ್ದಲ ಅಶೋಕ್ ರೈಕಲಿಗೆ ಅಭಿನಂದನೆ ಮಲ್ಪುನ ರೈಕಲೆ ಹಿರಿಯರು ಬಾಲೆಡ ಒಂಜಿ ಪೊರ್ಲುದ ಅಭಿನಂದನೆ ಪಡೆಪುನ ಜೋಕುಲ ಮನಸ್ಸು ಅವು ದೇವರ ಮನಸ್ಸಿಗೆ ಆ ಜೋಕುಲ ದೇವರ ಮನಸ್ಸು ಜೋಕುಲ ಹಿಡ್ದು ಅಭಿನಂದನೆ ಪಡೆಯೋಣ ಹರಿಯಡ್ಕ ಚಿಕ್ಕಪ್ಪ ನಾಯ್ಕರು ಪೊರ್ಲುದ ಆಶೀರ್ವಾದದ ಶುಭಾಶಯ. ಹರಿಯಡ್ಕ ಲಕ್ಷ್ಮೀನಾರಾಯಣ ಶೆಟ್ಟಿ ಮಾಜಿ ಅಧ್ಯಕ್ಷರಿದ್ದಲ ಮಾನದಿಗೆ ಇಂಚಿಪ್ಪ ಕಾಂತಾರ ಸಿನಿಮಾ ನಿಕ್ಲು ತೂದಿಪ್ಪರು ಅವು ಪ್ರಪಂಚದಾದ್ಯಂತ ಪುದರ ಪಡೆ ನಂಗೆ ಪೂರ ಎಗ್ಗಲ್ಮೆದ ವಿಚಾರ ಕಾಂತಾರ ಸಿನಿಮಾ ಆಯ್ತಾ ವರ ನಟೆ ರಾಜೀವ್ ಶೆಟ್ಟಿ ಎಡ್ತೂರು ನಮ್ಮೊಟ್ಟಿಗುಳ್ಳೇರು ಆರೇನು ಬಾರಿ ಅಭಿಮಾನಪೂರ್ವಕವಾದ ಈ ಕಾರ್ಯಕ್ರಮ ಗುರುತಿಸ ಹೊಂದಿಲ್ಲ. ದಕ್ಷಿಣ ಕನ್ನಡದ ಕಮಲದ ಪುದರ್ ಪೋಯಿನ ತೀರ್ಪುಗಾರರು ಕಾಂತಾರ ಸಿನಿಮಾದ ನಟೆ ರಾಜೀವ್ ಶೆಟ್ಟಿ
ಎಡ್ತೋರು ಕೃಷ್ಣ ಪ್ರಸಾದ್ ಆಳ್ವೇರ್ನ ಕುಟುಂಬ ಅಭಿಮಾನದ ಅಭಿನಂದನೆ ಭಾರಿ ಮಲ್ಪದು ಪ್ರೀತಿಪೂರ್ವಕವಾದ ವೇದಿಕೆಯಲ್ಲಿ ತೊಂದಲೇರು ಎಂಗ್ಲ ಮಾತೃ ಸಂಘದ ಉಪಾಧ್ಯಕ್ಷರು ರಾಜೀವ್ ಶೆಟ್ಟಿ ಬರೋಡೋರ ಕಾಂತಾರದ ಡಯಲಾಗ್ ಪನ್ನೆರ ತೀರ್ನೇ ಡಬಲೆ ಶಾಸಕರು ಹಿಡ್ದು ಹೇಮನಾ ಶೆಟ್ಟಿ ಪೂಕೋರ್ ಪೇರೆ ದುರ್ಗಾಪ್ರಸಾದ್ ರೈಕಲೆ ಆದ ಕಾಂತಾರದ ದುಂಬು ಒಂಜಿ ಕಾಸರಗೋಡು ಹಿರಿಯ ಪ್ರಾಥಮಿಕ ಶಾಲೆ ಹಿರಿಯ ಪ್ರಾಥಮಿಕ ಶಾಲೆ ಇಟ್ಲ ಅಭಿನಯ ಮಲ್ತನಾರು ರಾಮಣ್ಣ ರೈ ಪಂಪಡ ಪಾರ್ಟ್ ಅಂದು ಐಟ್ ಪಂಡತೆ ರಾಮಣ್ಣ ರೈಯ ಮೇಲೆ ನೈಗೇನೋ ಕ್ರಶ್ ಅಂತ ಅಂದು ಈ ರಾಮಣ್ಣ ರೈಕ್ಲತ್ತು ಕಾಸರಗೋಡು ಬಯ್ಯಗಳು ಒಳ್ಳೇರು ನಮ್ಮೊಟ್ಟಿಗೆ ಇಡೀ ದಿನ ಒಳ್ಳೇರು ಸರಿ ಇನಿ ಬಲೆ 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 ಎಂಕಲ ವಸಂತ ರೈ ದುಗ್ಗಳ ಅಂಜನ ಶ್ರೀಧರಣ್ಣಿ ಎಂಕಲೆ ಬಂಟ ಸಂಘಗೂ ದುಂಬುಡ್ದು ಎಂಕಲೆ ಮಾರ್ಗದರ್ಶನ ಕೊರೊಂದಿತ್ತಿನ ರಡ್ಡು ಮೇರು ವ್ಯಕ್ತಿತ್ವ ದಕ್ಕಲೆ ವಸಂತ ರೈ ದುಗ್ಗಲ ಅಲ್ತ ಕೊಲ್ತಿಗೆ ಸಹಕಾರಿ ಬ್ಯಾಂಕ್ದ ಅಧ್ಯಕ್ಷರು ರಾಮಕೃಷ್ಣ ಪ್ರೌಢಶಾಲೆದ ಮಾಜಿ ಮುಖ್ಯೋಪಾಧ್ಯಾಯರು ಶ್ರೀಧರ್ ರೈಕುಲು ನಮ್ಮೊಟ್ಟಿಗೆ ಉಲ್ಲೇರು ಅಂಜನಿ ಮುಕ್ಲೇನ ಈ ಸಂದರ್ಭಡು ಎಂಕ್ಲ ವಕೀಲರ ಸಂಘದ ಮಾಜಿ ಕಾರ್ಯದರ್ಶಿಲು ಹಿರಿಯ ವಕೀಲರಾಯನ ಜಗನ್ನಾಥ ರೈ ಗೆಣಸನ ಕುಮೇರ್ ಆರು ಉಳ್ಳೇರು ಆರ್ಲಾ ಶಾಸಕರಿಗೆ ಅಭಿನಂದನೆ ಮಲ್ಪೆರಲಿ ಇತ್ತೆ ಕಾರ್ಯಕ್ರಮ ನಿರ್ವಹಣೆ ಮಾಡ್ತಾನ ಕುಮ್ರ ದುರ್ಗಾಪ್ರಸಾದ್ ರೇಖಲೆಗೆ ಶಾಲದ ಮರ್ಯಾದೆ ಮಾತೃ ಸಂಘದ ಉಪಾಧ್ಯಕ್ಷರಾಯನ ಕಾವು ಹೇಮನ ಶೆಟ್ಟಿ ಕಾರ್ಯಕ್ರಮನು ಪೊಲಪು ಮಲ್ತು ತಕೊಂಡು ನಂಜಿನ ಕುಮ್ರ ದುರ್ಗಾಪ್ರಸಾದ್ ರೇಖಲಿ ಕಮಲದ ಬುಕ್ಕೊಂಜಿ ಉದ್ಘೇಶಕ್ಕೆ ತೀರ್ಪುಗಾರರಾಯಿನ ನಿರಂಜನ್ ರೈಕ್ಲ ಮಟ್ಟಂತ ಬಿಟ್ಟು ಬಾರಿ ಪೊರ್ಲದ ಕಾರ್ಯಕ್ರಮ ಸಂಯೋಜನೆ ಎಂಕ್ಲೊಟ್ಟಿಗೆ ಸಹಕಾರ ಕೊಡ್ತೀರಿ ಅಶೋಕ್ ರೈಕ್ಲ ಒಡನಾಡಿಲ್ಲ ಅಂದು ಆರೆಗೆ ನಮ್ಮ ಸಂಘದ ಉಪಾಧ್ಯಕ್ಷರಾಯಿನ ಹೇಮನಾ ಶೆಟ್ಟಿ ಸಾಲ್ ಪತ್ತದು ಅಂತಿದ್ದೀರಿ ನನ್ನ ಬರಂದ ಕುಳ್ಳಿಯರ್ನ ಬಾರಿ ಬಂಗ ಬಲೆ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ನಿರೂಪಕಿ ಶ್ರೀಯುತ ನಿರಂಜನ್ ರೈ ಮಠಂದ ಬಿಟ್ಟು ಮೇರೆ ಸನ್ಮಾನದ ಶಾಲೆ ಕಾವು ಹೇಮನಾ ಶೆಟ್ಟಿ ಸನ್ಮಾನ್ ನಿರಂಜನ್ ರೈಕ್ಲಿಗೆ ಸನ್ಮಾನದ ಶಾಲೆ ಪಾಡೋಡು ಬಂದು ವಿನಂತಿ ಸೌಂದಲ್ಲ ಅರಿಯಡ್ಕ ಮನೆತನದ ಹಿರಿಯರು ಅರಿಯಡ್ಕ ಸುಬ್ಬಯ್ಯ ರೈಕ್ಲು ಅರಿಯಡ್ಕ ಸುಬ್ಬಯ್ಯ ರೈಕಲು ನಮ್ಮೊಟ್ಟಿಗೆ ಬತ್ರ ನಂಗೆ ಬಾರಿ ಖುಷಿ ಕೊಡ್ತೀನಿ ಆ ರೀತಿ ಅಭಿಮಾನಪೂರ್ವಕವಾದ ಅಭಿನಂದನೆಯನ್ನು ಶಾಸಕರಿಗೆ ಕೋರೊಂದುಲ್ಲೆ ನಮ್ಮ ಸುದ್ದಿ ಮೀಡಿಯಾದಕ್ಕೆಲ್ಲ ಲೈವ್ ಸುಮಾರು 16,000 ಜನ ತುಯರಿಗೆ ಪ್ರಪಂಚಡು ಇಣಿತ ನಮ್ಮ ಕಾರ್ಯಕ್ರಮನು ನನಾತ್ ತುಯರಲ್ಲಿರು ಎಲ್ಲೆಲ್ಲ ಲೈವ್ ಬರ್ಪುಂಡವು ಸುದ್ದಿ ಮೀಡಿಯಾದಕ್ಲೆ ಬಾರಿ ಪೊರ್ಲುಡು ಇಣಿತ ಕಾರ್ಯಕ್ರಮನು ಪ್ರಚಾರ ಮಲ್ತರವು ಎಂಗ್ಲೆ ಬಾರಿ ಖುಷಿ ಕೊಡ್ತೀನಿ ಅವರಿಗೆ ಅಭಿನಂದನೆ ಕಾರ್ಯಕ್ರಮದ
ಕಡೆಗೆ ಸಭೆಟ್ ಸೇರ್ನ ಸಭೆಟ್ ಬತ್ತನ ಭಿನ್ನರೆಗೆ ಸೇರ್ನ ಅತಿಥಿಲೆಗೆ ಪೂರ ಆತ್ಮೀಯವಾಯಿನ ಧನ್ಯವಾದನು ಕೊರಿಯರೆ ಕೃಷ್ಣ ಪ್ರಸಾದ್ ಆಳ್ವೇರು ಎಂಗ್ಲ ಬಂಟ್ರೆ ಸಂಘದ ಕೋಶಾಧಿಕಾರಿಲೇನೆ ಬಾರಿ ಪ್ರೀತಿಡು ವೇದಿಕೆಯಲ್ಲೇ ತೊಂದರ್ಲೆ. ಹಲೋ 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 ಬಂಟರ ಸಂಘ ಪುತ್ತೂರು ತಾಲೂಕು ಅಂಚನೆ ಮಹಿಳಾ ಬಂಟರ ಸಂಘ ಯುವ ಬಂಟರ ಸಂಘ ವಿದ್ಯಾರ್ಥಿ ಬಂಟರ ಸಂಘದ ಸಹಯೋಗಟ್ಟು ನಡಪಣಂಜಿನ ನೂತನ ಶಾಸಕರನ್ನ ಈ ಒಂಜಿ ಸನ್ಮಾನ ಸಮಾರಂಭದ ಅಧ್ಯಕ್ಷತೆ ವಹಿಸದು ಈ ಕಾರ್ಯಕ್ರಮಕ್ಕೂ ಮುರಾಡದಕ್ಕೂ ಬಾರಿ ಪೊರ್ಲು ರೀತಿಡು ಒಂಜಿ ಬೇಲೆ ಮಲ್ತದು ಫಾದರ್ಸ್ದ ಚಲನಟ್ ಈ ಕಾರ್ಯಕ್ರಮನು ಯಶಸ್ವಿ ಮಲ್ಪಡದಾಂಡ ಅವನ್ ಜವೇತೋ ಒಂಜಿ ಶ್ರಮ ಉಂಡು ಅವು ಸಭಾಧ್ಯಕ್ಷತೆ ವಹಿಸೈನ ಶಶಿಕುಮಾರ್ ರೈ ಬಾಲಿಯೊಟ್ಟು ಅಧ್ಯಕ್ಷರು ಬಂಟರ ಸಂಘ ಪುತ್ತೂರು ಆರೆಗೆ ಪುತ್ತೂರದ ಬಂಟರ ಸಂಘದ ಪರವಾದ ಹೃತ್ಪೂರ್ವಕವಾಯಿನ ಧನ್ಯವಾದ ಸಮರ್ಪಣೆ. ಅವೇ ರೀತಿ ಇನ್ನಿತ್ತ ಈ ಒಂಜಿ ಸನ್ಮಾನ ಪಡೆಯಿನಾರು ಅಶೋಕ ರೈಕಲು ಸರ್ವ ಜನಾಂಗದ ಶಾಂತಿಯ ತೋಟದ ಈ ಒಂಜಿ ಕರ್ನಾಟಕದ ಪರಶುರಾಮ ಸೃಷ್ಟಿದ ದಕ್ಷಿಣ ಕನ್ನಡ ಜಿಲ್ಲೆದ ಪುತ್ತೂರದ ಬಡವೇರಿನ ಬಂಧುವಾದ ತಾಲೂಕದ ಪೂರ ಜನಾಂಗದ ಸರ್ವತೋಮುಖ ಅಭಿವೃದ್ಧಿಗಾಗಿ ಪಣ ತೊಡೆದು ಮುನ್ನುಡಿ ಪಾಡ್ನಾರು ಯೋಚನೆ ಪಾಡ್ನಾರು ಅಶೋಕ ರೈಕಲು ಆರೊಂಜಿ ಬಂಟ ಸಮಾಜದ ಒಂಜಿ ಮೇರು ವ್ಯಕ್ತಿತ್ವನು ಪಡೆಯೋಣ್ಯರ ಇನಿ ಸನ್ಮಾನಕ್ಕೆ ಅರ್ಹರ ತುಳ್ಳೇರು ಈ ಸನ್ಮಾನ ಪಡೆಯಿನ ಅಶೋಕ್ ಕುಮಾರ್ ರೈಕಲೆಗಳ ಹೃತ್ಪೂರ್ವಕವಾಯಿನ ಧನ್ಯವಾದ ಸಮರ್ಪಣೆ ಮಾಡ್ತದಲ್ಲ. ಅವೇ ರೀತಿ ಇನ್ನಿತ್ತ ಕಾರ್ಯಕ್ರಮದ ದೀಪ ಪ್ರಜ್ವಲನೆ ಮಲ್ತನಾರು ಜಾಗತಿಕ ಬಂಟರ ಸಂಘದ ಅಧ್ಯಕ್ಷರು ಹರೀಶ್ ಶೆಟ್ಟಿ ಆರು ಬರಡಿತರು ಐನ ನಮ್ಮ ಇನ್ನಿತ್ತ ಕಾರ್ಯಕ್ರಮದ ಮಾತೃ ಸಂಘದ ಅಧ್ಯಕ್ಷರಾಯಿನ ಅಜಿತ್ ಕುಮಾರ್ ಮಾಲಾಡಿ ಮಲ್ತರು ಆರೆಗಳ ಹೃತ್ಪೂರ್ವಕವಾಯಿನ ಧನ್ಯವಾದ. ಅವೇ ರೀತಿ ವಿದ್ಯಾರ್ಥಿ ವೇತನ ಮಲ್ತರಂಜನ ನಮ್ಮ ಮಾಜಿ ಅಧ್ಯಕ್ಷರು ಸವಣೂರು ಸೀತಾರಾಮ ರೈಕಲೆಗಳ ಹೃತ್ಪೂರ್ವಕವಾಯಿನ ಉಡಲದಿಂಚಿನ ಸೊಲ್ಮೆ ಸಂದ ಹೊಂದುಲ್ಲ. ಅವೇ ರೀತಿ ಪ್ರತಿಭಾ ಪುರಸ್ಕಾರ ನಡಪತ್ಕೊರ್ನ ನಮ್ಮ ಸಂಚಾಲಕರಾಯಿನ ದಯಾನಂದ ರೈ ಮನವಲಿಕೆ ಅಂಬೇರೆಗಳ ಹೃತ್ಪೂರ್ವಕವಾಯಿನ ಸೊಲ್ಮೆ ಸಂದ ಹೊಂದುಲ್ಲ. ಅವೇ ರೀತಿ ಇನ್ನಿತ್ತ ಗೌರವ ಉಪಸ್ಥಿತಿಯಾದ ಈತನ ಮಾಜಿ ಅಧ್ಯಕ್ಷರಾಯಿನ ಎನ್ ಜಗನ್ನಾಥ ರೈ ಮಾದೋಡಿ, ಮಾಜಿ ಅಧ್ಯಕ್ಷರಾಯಿನ ಹರಿಯಡ್ಕ ಲಕ್ಷ್ಮೀನಾರಾಯಣ ಶೆಟ್ಟರಿಗೆ, ನಿಕಟಪೂರ್ವ ಅಧ್ಯಕ್ಷರಾಯಿನ ಬೂಡಿಯಾರು ರಾಧಾಕೃಷ್ಣ ರೈಕ್ಲೆಗೆ ಒಂಜೇ ಪಾತ್ರಡು ಉಡಲ್ದಿಂಜಿನ ಸೊಲ್ಮೆ ಸಂದ ಹೊಂದುಲ್ಲ. ಅವೇ ರೀತಿ ಈ ಕಾರ್ಯಕ್ರಮಕ್ಕೂ ವೇದಿಕೆ ಹಿಡಿತನ ನಮ್ಮ ಮಹಿಳಾ ಬಂಟರ ಸಂಘದ ಅಧ್ಯಕ್ಷರಾಯಿನ ಅವಂತೆ ಅವೇ ರೀತಿ ಯುವ ಬಂಟರ ಸಂಘದ ಅಧ್ಯಕ್ಷರು, ಅವೇ ರೀತಿ ವಿದ್ಯಾರ್ಥಿ ಬಂಟರ ಸಂಘದ ಅಧ್ಯಕ್ಷರಿಗೆ ಈ ಸಭೆಯನ್ನು ಪೊರ್ಲು ಮಂತುಕೊರ್ನೆಗೆ ಹೃತ್ಪೂರ್ವಕವಾಯಿನ ಸೊಲ್ಮೆ ಸಂದ ಹೊಂದುಲ್ಲ. ಅವೇ ರೀತಿ ಈ ಕಾರ್ಯಕ್ರಮಕ್ಕೂ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಮಲ್ತನಾಗಲು ನಮ್ಮ ಈ ಒಂಜಿ LCDಗೆ ಸುದ್ದಿಗೆ ಈ ಒಂದು ಕಾರ್ಯಕ್ರಮ ಪ್ರಯೋಜಕರಾತ ಸಹಕಾರ ಮಲ್ತನ ಅವೇತೋ ಬಂಟ ಬಾಂಧವರಿಗೆ ನಮ್ಮ ಕಾರ್ಯಕ್ರಮಕ್ಕೂ ಪೊಲಪ ಮಂತುಕೊರ್ನೆಗೆ ಹೃತ್ಪೂರ್ವಕವಾಯಿನ ಸೊಲ್ಮೆ ಸಂದ ಹೊಂದುಲ್ಲ. ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಎಕಡೆ ಪಲ್ಲೆಕಣೆ ಬೇತೆ ಬೇತೆ ಸಮಾಜದಕ್ಕೆ ಬತ್ತ ನಂಗೆ ಪೂರ ಗೌರವ ಕೊಲ್ತಿಗೆ ಪಂಚಾಯತಿದ ಮಾಜಿ ಅಧ್ಯಕ್ಷರು ಪ್ರಮೋದ್ ಕೊಲ್ತಿಗೆ ಪಂಚಾಯತ್ ಮಾಜಿ ಅಧ್ಯಕ್ಷರು ಪ್ರಮೋದ್ ಆರ್ ವೇದಿಕೆ ಬರಡೋರ ನಮ್ಮ ಮಾತೃ ಸಂಘದ ಉಪಾಧ್ಯಕ್ಷರಾರೆ ಕೊಂಚ ಸಾಲ ಪಾರ್ದು ಗೌರವ ಕೊರ್ಪೇರು. ಸಭೆಟ್ ಏರಾಲ್ನ ನಮ್ಮ ಬೇತೆ ಸಮಾಜದ ಬಂಧುಲು ನಮ್ಮೊಟ್ಟಿಗೆ ಬತ್ತ ಸೇರೋನಕ್ಲಿತ್ತಿನ ದಯ ಮಲ್ತದು ಅಕ್ಲಿ ವೇದಿಕೆ ಬರೋಡು ಪಂಡದು ವಿನಂತಿ ಮಲ್ತೋನ್ವೆ ಕಣ್ತಪ್ಪುಡು ನಿಕ್ಲಿನೊಲ್ಲ ತುಯರ್ ಆತಿಜಿಂಡ